Hi, hi, hi. Hello, hello, hello. Mic check, mic check, mic check, mic check. ಬನ್ರಿ ಬನ್ರಿ. ಸಂಗಮೇಶ್ ಬಂದರು. ಹಾಯ್ ಸಂಗಮೇಶ್, ಗುಡ್ ಈವ್ನಿಂಗ್. ಹೇಗಿದ್ದೀರಾ? ಚಹಾ ಕುಡಿ ಊಟ ಆಯ್ತಾ? ಸೌಖ್ಯವೇ? ಪ್ಲೀಸ್ ಒಂದು ಲೈಕ್ ಕೊಡಿ. ನಿಮ್ಮದು ಇವತ್ತು first like, first message hi ಅಂತ. ಹೇಗಿದ್ದೀರಿ ಸಂಗಮೇಶ್ ಅಣ್ಣ? ಸರಿತಾ ನವೀನ್ ಬರ್ತೀರಿ. ಹಾಯ್ ಸರಿತಾ, ಎಂಚಲ್ಲಲು? ಸೌಖ್ಯನಾ? ದೇಶ ಪ್ರೇಮಿ ಲೋಕೇಶ್ ಬತ್ತೀರು. ಹಾಯ್ ಲೋಕೇಶ್ ಅಣ್ಣ, ಎಂಚ ಉಳ್ಳರು? ಸೌಖ್ಯನೆ? ವನಸಾಂಡೆ ದಾದೆ ಕಜಿಪು. ಪ್ರಜ್ವಿತ್ ಬತ್ತೀರು. ಹಾಯ್ ಪ್ರಜ್ವಿತ್ ಅಣ್ಣ, ಎಂಚ ಉಳ್ಳರು? ಸೌಖ್ಯನೆ? ವನಸಾಂಡೆ ದಾದೆ ಕಜಿಪು. ಬ್ರೋ ಕೂ ಬಣೊಂದುಲ್ಲೆರು. ಹಾಯ್ ದೇಶ ಪ್ರೇಮಿ ಲೋಕೇಶ್ ಬ್ರೋ, ಎಂಚ ಉಳ್ಳರು? ಸೌಖ್ಯನೆ? ಬೊಕ್ಕ ತ್ರಿಷಾ ಕುಲಾಲ್ ಬತ್ತಲು. Hi, good evening Trisha. Please like ಕೊರ್ಲೆ ಮಾತೆಲ್ಲ. ಲೈಕ್ ಕೊರೊಂದಕುಲು ಲೈಕ್ ಕೊರ್ಲೆ. ಅಂಚನೆ ಏರ್ ಮಾತ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀರಾ? ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಲಿ. ಲೈಕ್ ಕೊಡದವರು ಲೈಕ್ ಕೊಡಿ ಪ್ಲೀಸ್. ಮತ್ತು ಯಾರೆಲ್ಲ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಒಂದು ಸಲ ಸಬ್ಸ್ಕ್ರೈಬ್ ಮಾಡಿಕೊಂಡು ಬನ್ನಿ. ಸೊ ನಿಮ್ಮದು ತುಂಬ ಉಪಕಾರ ಆಗ್ತದೆ. ಸಂಗಮೇಶ್, ಮಳೆ ತುಂಬ ಇದೆ ಸರ್ ಬಣಂದ್ರೆ. ಹೌದಾ? Okay okay okay. ಎಂಚ ಉಳ್ಳಾರು ಸರ್ ಕೇನಂದ್ರೆ ಯಾ ಬ್ರೋ ಬಣಂದುಲ್ಲೇರು. ಯಾನು ಹುಷಾರಿಲ್ಲ ಸರ್. ಈರ್ ಎಂಚ ಉಳ್ಳಾರು? ಬೊಕ್ಕ ಊಟ ಇನ್ನೂ ಇಲ್ಲ ಸರ್ ಬಣಂದುಲ್ಲೇರು. ಇನ್ನೂ ಆಗಲಿಲ್ವ ನಿಮ್ಮದು ಊಟ? ಓ, ಈರ ಬಣಂದುಲ್ಲೇರು. ಪ್ರಜ್ವಿತ್, ಪ್ರಜ್ವಿತ್, welcome ಅವೇ. ಬೊಕ್ಕ ಎಂಚ ಉಳ್ಳಾರು? ಆಂಡೆ ಬ್ರೋ, ಬೇಲೆ ಬ್ರೋ, ಇರ್ನ ಕಲ್ತದ ಬ್ರೋ, ಆಂಡ ಓದು ಬ್ರೋ ಆಂಡೆ. ಸರಿತಾ ನವೀನ್, ಈ ಕಡೆನೂ ತುಂಬ ಮಳೆ ಇವತ್ತು ಬಣಂದುಲ್ಲೇರು. ಹೌದಾ? Okay okay. ದೇಶಪ್ರೇಮಿ ಮನಸಾಂಡ್ ಬ್ರೋ, ಇರ್ನ ಆಂಡೆ. ಎನ್ನಲ ಆಂಡ್ ಲೊಕೇಶನ್ನ? ತುರೆ ಉಪ್ಪುಗರಿ ಬೊಕ್ಕ ರೈಸ್ ಆಂಡೆ ಮನಸ್ಗೆ ಅನ್ನೋದಿಲ್ಲ ಅಂದಂದು. ತುರೆ ಉಪ್ಪುಗರಿ is the special for me. ತುರೆ ಉಪ್ಪುಗರಿ. ಲೈಕ್ ಕೊಡೋದವರು ಲೈಕ್ ಕೊರಲಿ, ಲೈಕ್ ಕೊಡೋದವರು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡೋದವರು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಇದ್ದೀರಾ? ಮನಸ್ಸು ಆಂಡ್ ಬ್ರೋ, ಇರ್ನಾಂಡೆ. ಓಕೆ, ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಇದ್ದೀರಿ, ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಹೋಗಿ ಸಬ್ಸ್ಕ್ರೈಬ್ ಮಾಡಿ. ಒಂದು ವಿಡಿಯೋ ನೋಡಿ, ಕಾಮೆಂಟ್ ಹಾಕಿ, ನಾನು ಅಲ್ಲಿ ನಿಮಗೆ ರಿಪ್ಲೈ ಮಾಡ್ತೇನೆ. Thank you. Satish ಬತ್ತೀರು. ಹಾಯ್ ಸತೀಶ್, ಎಂಚ ಉಳ್ಳರು? Welcome to live. First time ಬತ್ತಾರಾ ಅಂದಿರ್ ತೋಜು ನೆಂಕ್. ಸೊ ಒಂಜಿ ಲೈಕ್ ಕೊರ್ಲಿ. ಅಂಚನೆ ಚಾನೆಲ್ ಪೋದು ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ. Thank you so much. ಬೊಕ್ಕ ವನಸ್ಪುರ ಆಂಡೆ ಇರ್ನ ಒಲ್ಪದಾರು? ತುಳುವ ಕನ್ನಡನೆ? ರಾಜೇಂದ್ರ ಕುಮಾರ್ ವರ್ಮಾ ಬತ್ತೇರು. क्या हुआ छोटू, कुछ तो बोलो बनंदुल्लेರು. राजेंद्र वर्मा जी, कैसे हैं आप? Thank you for coming. Live में आने के लिए बहुत खुश हो गया. एक लाइक दीजिए, ऐसे ही चैनल को सब्सक्राइब कीजिए, सपोर्ट कीजिए राजेंद्र ब्रो. ಪ್ರಮೋದ್ ಕುಲಾಲ್ ಹಾಯ್ ಪನಂದುಲ್ಲೇರು. ಪ್ರಜ್ವಿತ್ ಕುಲಾಲ್, ಈರ್ ಈ ಇರ್ನ ಪಿರವು ದಾದೆ ಉಂಡು ಅಂದ್ ಡೋಡೋ ಉಂಡು, ದಾದೆ ಉಂಡುಂದ. ಹಾಯ್ ನವೀನನ್ನ ಪನಂದು ಸರಿತಾ ನಾಯ್ಕ್ ಬತ್ತೀರು. ಹಾಯ್ ಸರಿತಾ ನಾಯ್ಕ್, ಎಂಚ ಉಲ್ಲರು? ಸೌಖ್ಯನೆ? ಮನಸಾಂಡೆ ದಾದೆ ಕಜಿಪು. ಲೈಕ್ ಕೊರಂದಕು ಲೈಕ್ ಕೊರ್ಲಿ. ಎಂಚ ಉಳ್ಳರು ಮಾತೆಲ್ಲ ಒಂದು ಪ್ರಮೋದ್ ಭಾವಿಕ್ ಏನಂದುಲ್ಲೆರು. ಮಾತೆಲ್ಲ ಹುಷಾರುಲ್ಲೆರು ಅಂತ ತೋಜುಡು. ಎನ್ನ ಪಿರವುಡು ದಾಲ ಅಜ್ಜಿ, ಒಂಜಿ ಕಬಾಟ್ ಉಂಡು ಆತೆ, ಬೊಕ್ಕ ಕುರ್ಸು ಉಂಡು, ಒಂದು ಮಂಡೆ ಕುರ್ಸುದ. ಮೈಲಾರಿ ಬತ್ತೀರು, ಏನು ಮಾಡಿದ್ರಣ್ಣ ಇವತ್ತು ಒಂದು ಕೇಂದ್ರರು? ಮೈಲಾರಿಯನ್ನ ನಾನು ಇವತ್ತು ಪಲ್ಯ ಮಾಡಿದೆ. ತುರೆ ಸೋರೆಕಾಯಿ ಗೊತ್ತುಂಟಾ? ಸೋರೆಕಾಯಿ ರೌಂಡ್ ಇದ್ದು ಅದು. ಪವಿ ಪ್ರಜ್ವಿತ್ ಗೋಪಾಲ್ ಹೆಜ್ಜೆರಿಗೆ ತೂಕ ಬರ್ವೇರು ಬರ್ವೇರು ತೂಕ ಅರ್ನೊಂಜಿ ಅವಸ್ಥೆ ಮಾರೆ ಪೊಕ್ಕಡೆ ಜಿನದ ಆರೆ ರಡ್ಡ ಐಡಿ ಬಂತದ್ದು ಪೊಕ್ಕಡೆ ಡ್ರಾಮಾ ಮನ್ಪುನು ಮಾರೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಪ್ಲೀಸ್ ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಸತೀಶಣ್ಣನ ಊರೋಲು ಬೊಕ್ಕ ದಾದ ಮಂತೊಂದುಲ್ಲರು ಒಣಸಾಂಡೆ ದಾದಂಡಲ ಫಲ್ನಿ ಎಂಕ್ಲೆ ಗೊತ್ತಾಪುಡು ಅಂಚ. ಬೊಕ್ಕ ಏರ್ ಒಂಜಿ ರಡ್ಡು ಜನ ಲೈಕ್ ಕೊಡ್ತುಜೆರ್ ಮಾರ, ಏರ್ ಅದುಪ್ಪು? ಮೈಲಾರಿ ಅವರೇ ಲೈಕ್ ಕೊಟ್ರಾ? ಒಂದು ಎರಡು ಲೈಕ್ ಬಾಕಿ ಉಂಟು, ಯಾರ್ದಂತ ಗೊತ್ತಿಲ್ಲ. ಪ್ರಜ್ವಿತನ ಕೊಟ್ರಾ? ಮೈಲಾರಿ ಹೌದಣ್ಣ, ನೀವೇ ಅಡುಗೆ ಮಾಡಿಕೊಂಡು ಊಟ ಮಾಡಿದ? ಹೌದೌದು, ನಾನೇ ಮಾಡುದೆಲ್ಲ. ಬ್ಯಾಚುಲರ್ ಅಲ್ವಾ? ಬ್ಯಾಚುಲರ್ ಫ್ಯಾಮಿಲಿ ಊರಲ್ಲಿದೆ, ಬ್ಯಾಚುಲರ್ ದುಬೈಯಲ್ಲಿದೆ. ಒಂದು ಫೋನ್ ಬರ್ತಾ ಉಂಟು, ಒಂದು ನಿಮಿಷ. ಸತ್ಯ ಏನು ಮಾಡಿದ್ರಿ ಅಣ್ಣ ಇವತ್ತು? ಓಕೆ ಅಣ್ಣ, ಹೌದಣ್ಣ, ನೀವೇ ಅಡುಗೆ ಮಾಡೋದು ಊಟ? ಹೌದೌದು, ನಾನೇ ಅಡುಗೆ ಮಾಡೋದು ಊಟ ಮಾಡೋದು. ಯಾರೆಲ್ಲ ಇದ್ದೀರಾ ಪ್ಲೀಸ್ ಒಂದು ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಇಲ್ವಾ ಹೋಗಿ, ತೊಂದರೆ ಇಲ್ಲ, ಲೈಕ್ ಕೊಡೋದೇ ಹೋಗಬೇಡಿ. ಬಂದವರೊಂದು ಲೈಕ್ ಕೊಡಿ ಆಯಿತಾ? ಸರಿತಾ ನಾಯ್ಕ ಲೈಕ್ ಕೊರಿ ನವೀನ ಮನದಲ್ಲಿ. Thank you ಅಕ್ಕ. ನಿಕುಲ್ ಪೂರ ಕೊರ್ಪರಿ, ಅವು ಹೆಂಗೆ ಗೊತ್ತುಂಟು ನಿಕುಲ್ ಪೂರ ಕೊರ್ಪಾರಿ ಒಂದು ಹೊಸತು ಬತ್ತಿನಕ್ಲೆ ಇವರ ಗೊತ್ತು ಪೂಜೆ ಐಕೆ ಅನ್ ಪನ್ಪಿನಿ ಗಡಿ ಗಡಿ. ಕೆಲವರು ನೆನಪು ಪೂಜಿ, ಕೆಲವರು ಕೊರ್ದು ಪೂಜೆರು ಅಂಚ. Thank you so much. ಎಲ್ಲರೂ ಲೈಕ್ ಕೊಟ್ಟಿದ್ರೆ ನನಗೆ ಖುಷಿ ಆಯಿತು. ಪ್ರಜ್ವಿತನ ಲೈಕ್ ಕೊಟ್ರಾ ಇಲ್ವಾ ಅಂತ ಗೊತ್ತಿಲ್ಲ. ನೋ ಪ್ರಾಬ್ಲಮ್, ಮತ್ತೆ ಬಂದು ಕೊಡ್ತಾರಾ ಅಂತ. ಯಾರ್ಯಾರು ಕೊಡಲಿಲ್ಲ ಕೊಡಿ. ಪ್ರಜ್ವಿತ್ ಎನ್ನ ಏರ್ನೇ ಫೋನ್ ಕಾಲ್ ಅಂದ್ ಬಂಡೆ ಅವು ಸೈಟ್ದ ಪೂರ ಬರ್ಪುಂಡಿ ಒಂಜೊಂಜಿ ಕಾಲ್. ಆ್ಯಕ್ಚುಲಿ ಎನ್ನ ಬ್ರದರ್ ಇತ್ತೆ ಊರು ಪೋತೆರ್, ಅಂಚ ಒಂತೆ ಕಾಲ್ ಜಾಸ್ತಿ ಬರ್ಪುಂಡು. ಅರ್ನ ಕಾಲ್ ಪೂರ ಎಂಕ್ ಬರ್ಪುಂಡು. ಚೆಲುವರಾಜು ಬತ್ತೀರು, ಹಾಯ್ ಚೆಲುವರಾಜನ್ನ, ಹೇಗಿದ್ದೀರಿ? Welcome to live. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನೆಲ್ಗೆ ಹೋಗಿ ವಿಸಿಟ್ ಮಾಡಿ, ಒಂದು ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ. ಮತ್ತು ಯಾವ ಊರು ನಿಮ್ಮದು? ಊಟ ಆಯಿತಾ? ಹೇಗಿದ್ದೀರಿ? ಎಲ್ಲ ಸ್ವಲ್ಪ ತಿಳಿಸಿ, ಮಾತಾಡುವ. ಊಟ ಆಯಿತಾ ಸರ್ ಕೇಳ್ತಾ ಇದ್ದಾರೆ. ಇಲ್ಲ, ನಮ್ಮದು ಆಯಿತು ಸರ್, ನಮ್ಮದಾಯಿತು. ರೈಸ್ ಮತ್ತು ಪಲ್ಯ ತಿಂದೇವೆ. ನೀವೇನು ತಿಂದಿರಿ? ನೀವೇನು ಊಟ ಮಾಡಿದ್ದೀರಿ? ಆಂಡೆ ಮನಸ್ಸು ಸರಿತಕ್ಕ ಅಂದ್ರೆ ಸರಿತ ನವೀನ್ ಕೇಳಿದೆ. ಕಶಿ ಹೋಮ್ ಕಿಚನ್ ಬತ್ತೀರು, ಕಶಿ ಹೋಮ್ ಕಿಚನ್. ತುಳು ಮಾತಾಡ್ತೀರಾ ನೀವು? ಹೌದು ಮೇಡಮ್, ನಾವು ತುಳು ಮಾತಾಡ್ತೇವೆ, ಕನ್ನಡ ಮಾತಾಡ್ತೇವೆ, ಹಿಂದಿ ಮಾತಾಡ್ತೇವೆ, ಬೇಕಾದರೆ ಸ್ವಲ್ಪ ಸ್ವಲ್ಪ ಇಂಗ್ಲೀಷ್ ಮಾತಾಡ್ತೇವೆ. ಸರಿತಾ ನವೀನ್ ದಾದ ಸ್ಪೆಷಲ್ ಇನ್ನಿಕ್ಕೆ ಏನಂದೊಲ್ಲೇರು. ಚೆಲುವರಾಜು ಅವರು ಲೈಕ್ ಡನ್. ನಮ್ಮದು ಕುಣಿಗಲ್ ಅಂತಿದ್ದಾರೆ. ಹೌದಾ, ನಿಮ್ಮದು ಕುಣಿಗಲ್ವಾ? Okay okay okay. Pavitra K Cheluvaraju ಗೋಪಾಲನೆ ತೋಜುಡು ಒಂದು ಪನೊಂದುಲ್ಲೇರು. ಗೊತ್ತುಜೆ ಪಾಪ. Kashi home kitchen, nice to meet here ಪನೊಂದುಲ್ಲೇರು. Thank you so much Kashi home. What's your name? Cheluvaraju ಊಟ ಇನ್ನೂ ಎಲ್ಲ ಮಾಡಬೇಕು ಸರ್ ಪನೊಂದುಲ್ಲೆ. ಹೌದಾ? Okay okay sir, okay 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 okay, no problem sir. ನೀವು ಊಟ ಮಾಡಿ, ಮತ್ತು ನಮ್ಮ ಚಾನೆಲ್ಗೊಂದು ಲೈಕ್ ಕೊಡಿ, ಹಾಗೆಯೇ ಒಂದು ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತು ನಿಮ್ಮದು ಚಾನೆಲ್ ಉಂಟಾ ಸರ್? ಚೆಲುವರಾಜುರವರ ಚಾನೆಲ್ ಉಂಟಾ ನಿಮ್ಮದು? ಚಾನೆಲ್ ಇದ್ದರೆ ಡೈರೆಕ್ಟಾಗಿ ಸಬ್ಸ್ಕ್ರೈಬ್ ಆಗಬೇಡಿ ಆಯಿತಾ? ಹೋಗಿ ಒಂದು ವಿಡಿಯೋ ನೋಡಿ, ಕಾಮೆಂಟ್ ಹಾಕಿ, ಮತ್ತೆ ಸಬ್ಸ್ಕ್ರೈಬ್ ಮಾಡಿ. ನಾನು ನಿಮಗೆ ರಿಟರ್ನ್ ಮಾಡ್ತೇನೆ ಆಯಿತಾ? ಸರಿತಾ ನಾಯ್ಕ ಸರಿತಾ ಸಿಸ್ ಹಾಯ್ ಪನೊಂದುಲ್ಲೇರು. ಕಶಿ ಹೋಮ್ ಕಿಚನ್ ದೀಪ್ತಿ ಪನೊಂದುಲ್ಲೇರು. Okay, welcome to live Deepti. ಆಪ್ಕ ತೋ ಚಾನೆಲ್ ಹೋಗ ಶಾಯದ್, ಇರ್ನ ಚಾನೆಲ್ ಉಂಡತೆ. ದೀಪ್ತಿ ಎಂತ ಇಂಗ್ಲೀಷ್ ಮಾತೇನತ? You have channel right? So please go my YouTube channel and watch the video, at least one watch one video, then maybe then you can put the comment. Okay, so I will subscribe return. Okay, thank you so much. Cheluvaraju sub done sir ಪನೊಂದುಲ್ಲೇರು. Okay, thank you sir. ಒಂದು ಕಾಮೆಂಟ್ ಹಾಕಿ ಆಯಿತಾ? ಮತ್ತು ನೀವು ಚಾನೆಲ್ ಇದ್ದರೆ ಅದು ಸಬ್ಬು ಸಡನ್ಲಿ ಮಾಡಿದರೆ ಅದು ನಿಲ್ಲಲ್ಲ, ಹೋಗ್ತದೆ. ಇಲ್ಲಿಂದ ಬಿಲಾಂಗ್ ಮಾಡ್ತಿರೋದು ನೀವು ಸರ್? ಹಾಂ, ನಿಮ್ಮ ಕನ್ನಡ ಬರ್ತದಾ? ಓಕೆ, ಕನ್ನಡದವರಾದರೆ ಕನ್ನಡದಲ್ಲೇ ಮಾತಾಡೋದು. ನಾವು ಕಷ್ಟದಲ್ಲಿ ಇಂಗ್ಲೀಷ್ ಯಾಕೆ ಮಾತಾಡೋದು? ಕನ್ನಡದವರು ನಾವು ಮ್ಯಾಂಗ್ಳೂರು ಸರ್. ಮೇಡಮ್ ದೀಪ್ತಿ ಅಕ್ಕ, ನಾವು ಮ್ಯಾಂಗ್ಳೂರು. ನಿಮ್ದೆಲ್ಲಿ? ನಾನು ಕನ್ನಡದವಳು. Okay okay. ಕನ್ನಡ ನಾಡಿನ ಮಕ್ಕಳು ನಾವೆಲ್ಲ. ಓಕೆ, ಮತ್ತು ಕಶಿ Om Kishan from Vijayapura, still staying in Mangalore. Oh, okay okay, no problem. Then you are our guest, Mangalorean guest. Okay, please like our live and please go to our channel and watch the video and please put comment over there, then we can return our subscription to you. Kavoor, okay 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 okay. Sarita Nayak, hi Sarita sis ಪನೊಂದುಲ್ಲೆರ್. Sure sir ಪನೊಂದುಲ್ಲೆರ್. Kashivam kitchen, I am still student, just call sis bro. Okay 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 Deepti sis, don't worry, I will call sis. Okay, Prajwith K, ನನ್ನ ಪ್ಲೇಸ್ ಗೊತ್ತುಂಟಲ್ಲ ಅಂದ್ ಪನೊಂದುಲ್ಲೆರ್. ನಿಮ್ಮ ಪ್ಲೇಸ್ ಮರೆತೋಗಿದೆ ಈಗ. ನೀವು ಕಾಸರಗೋಡು ಅಂತ ಹೇಳಿದ್ರಲ್ಲ? ಹಾಂ, okay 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 okay, Kasaragod ನೆನ್ಪುಂಟು ನೆನ್ಪುಂಟು. ಹೊರರ ಮರಪುಂಡು ಅವೇ. ಓಕೆ, welcome to live ಎಲ್ಲರಿಗೂ. ಹೇಗಿದ್ದೀರಿ ಎಲ್ಲರೂ? ಇವತ್ತಿನ ದಿವಸ ಹೇಗಿತ್ತು ನಿಮಗೆಲ್ಲ? ಊಟ ಆಯ್ತಾ ನಿಮ್ಮದು ಎಲ್ಲ? ಸ್ವಲ್ಪ ಸ್ವಲ್ಪ ಮಾತಾಡಿ, ಏನಾದರೂ ಕಾಮೆಂಟ್ ಮಾಡಿದ್ದೀನಿ ಬ್ರೋ ಬಣ್ಣದಲ್ಲಿ. ಓಕೆ, thank you sis. ನಾನು ರಿಟರ್ನ್ ಮಾಡ್ತೇನೆ ನಿಮಗೆ. ಒಂದು ಅಲ್ಲ, ಎರಡು ಮೂರು I ಡಿಯಿಂದ ರಿಟರ್ನ್ ಮಾಡ್ತೇನೆ, ತೊಂದರೆ ಇಲ್ಲ, ಆಯಿತಾ? ನಿಮ್ಗೆ ಆಲ್ರೆಡಿ 2.88K ಇದ್ದಾರಲ್ಲ, 2000 ಜನ ಇದ್ದಾರೆ, ತೊಂದರೆ ಇಲ್ಲ. ಕಂಗ್ರ್ಯಾಚುಲೇಷನ್. ಜಾಯಿನ್ ಕುಡ್ಲ ಆಗಿದ್ದೀನಿ ಹೊಣದಲ್ಲಿ. ಓಕೆ ಓಕೆ, ಜಾಯಿನ್ ಕುಡ್ಲ ಆಗಿದ್ದೀನಿ. ಓಕೆ ಓಕೆ ಓಕೆ, ಜಾಯಿನ್ ಕೂಡ ಆಗಿದ್ದೀನಿ. ಹಾಂ, ಓಕೆ ಓಕೆ. ಸಂಪತ್ತನ್ನ ಹಾಯ್, ನವೀನನ್ನ ರೀಚ್ ಉಳ್ಳರಿ, ಎಂಚ ಉಳ್ಳರಿ ಎಂದು ಕೇಳದುಲ್ಲರು. ಸಂಪತ್ತನ್ನ welcome to live. ಯಾನ್ ಹುಷಾರುಳ್ಳೆ, ಈರೆಂಚ ಉಳ್ಳರು? ಬೊಕ್ಕ ವನಸಾಂಡೆ ದಾದೆ ಕಜಿಪು. Kashi Om, okay, thank you bro ಪಣೊಂದುಲ್ಲೆರ್. Okay Kashi, Deepti Deepti sis, ಮೋನೆ ಚಾನಲ್ ಇದೆ ಬ್ರೋ ನಂದು. ಓಕೆ ಓಕೆ, ಮತ್ತೆ ತೊಂದರೆ ಇಲ್ಲ ನಿಮಗೆ. ನಮ್ಮದೆಲ್ಲ ಮೋನು ಆಗಲಿಲ್ಲ, ಅದಕ್ಕೆ ಎಷ್ಟು ಕಷ್ಟಪಡ್ತಾ ಇದ್ದೇವೆ ನಾವು. ಬೇರೆ I D ಇದ್ದರೆ ಅದರಲ್ಲಿ ಸಹ ಸಪೋರ್ಟ್ ಮಾಡಿ ಸ್ವಲ್ಪ, ಆಯಿತಾ? ಪ್ರವೀಣ್ ಎಸ್ ಎಮ್, ಓ ಮಾರಾಯರೆ, ಹೇಗಿದ್ದೀರಾ ಅಂತ ಕೇಳಿದ್ರೆ, ನಾನು ಸೌಖ್ಯ ಪ್ರವೀಣಣ್ಣ, ನೀವು ಹೇಗಿದ್ದೀರಿ? ಊಟ ಆಯಿತಾ ನಿಮ್ಮದು? ಮತ್ತು ಲೈಕ್ ಕೊಡದಿದ್ರು ಲೈಕ್ ಕೊಡಿ. ಇವತ್ತಿನ ದಿವಸ ಹೇಗಿತ್ತು? ನಂದು ಊಟ ಆಯಿತು ಸರ್, ನಂದು ಊಟ ಆಯಿತು. ನಾನು ಇದು ಮಾಡಿದೆ, ನಮ್ಮ ಸೋರೆಕಾಯಿ ಪಲ್ಯ ಮಾಡಿದ್ದೆ, ಅದು ತಿಂದೆ. ಸಂಪತ್ತನ್ನೇ ಶಾಂತಕ್ಕ ಬೈಜ್ಯರಕ್ಕೆ ಏನಂದಿಲ್ಲ? ಶಾಂತಕ್ಕ ಬೈಜ್ಯರಿ ಬರುವೇರು ತೂಕ ವರ ವರ ಚೂ ಚಿರ್ತು ಮಾರ್ಕೆಟ್ ಮೀನು ಪೋಯಡ್ಡ ಬನ್ನ ಲೇಟ್ ಆಂಡವ ಲಂಚ. ಸಂಪತ್ತನ್ನಿ ಮೋನು ಆಯ್ಬೊಕ್ಕ ಎಂಕ ತಿಕ್ಕು ಜರ ಇರಿ ಮಾತ್ರೆಗಳ ತಿಕ್ಕುಗೈ. ದಿನೋಲ ಲೈವ್ ಮಂತೊಂದು ಎಪ್ಪುಗ ನಮ್ಮ ಮೋನು ಆಯ್ಬೊಕ್ಕಲ್ಲ ದಾದ ಎರಡು ದಿನೋಲ ಆಯ್ಜಿನ 2 ದಿನ ಕೊರಂಡ ಮನ್ಪುಗ ಅಣ್ಣ. ಎಂಕ ದಿನೋಲ ಇಷ್ಟುಂಡು ಟೈಮ್ ಇತ್ತು ತೊಂದರೆ ಅಜ್ಜಿ. ಒಂಜಿ ಪಾತೆರ್ ಪಾತೆರ್ ನಂಗೆ ಒಂಜಿ ಫ್ಯಾಮಿಲಿದಲ್ಲ ಕಾಪುಂಡು ಅಂಚ. ಕಶಿ ಓಮ್ ಕಿಚನ್, ಕಷ್ಟಪಟ್ಟರೆ ಫಲ ಸಿಗೋದು ಅನ್ನ, ಖಂಡಿತ ಸಪೋರ್ಟ್ ಮಾಡ್ತೀನಿ ಕನ್ನಡದವರಿಗೆ. Okay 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 Deepti, Deepti sis, okay, thank you so much ನಿಮ್ಮ ಈ ಒಂದು ಮಾತಿಗೋಸ್ಕರ. ಕನ್ನಡದವರಿಗೆ ಖಂಡಿತ ಸೂಪರ್ ಮಾಡ್ತಿ ಸಪೋರ್ಟ್ ಮಾಡ್ತೀನಿ. Okay okay, sure, thank you so much. ಓ ಅಂಚಂಡ ಪ್ರವೀಣ್ ಅನ್ನೆ ಗ್ಯಾರಂಟಿ ಗೋಪಾಲ ಅತ್ತತಿ. ಪ್ರವೀಣ್ ಅನ್ನೆ ದುಂಬುರು ದಿಂಚ ಬರೋದಿಲ್ಲ ಅರೆ, ದುಂಬುರು ದಿಂಚ ಬರೋದಿಲ್ಲ. ಈಚೆ ಗೋಪಾಲ್ ಬರ್ಪೇರು ತುಲೆ ಪೋಡಿಚ್ಚು ಬರ್ಪೇರು. ಅರೆಗೆ 400 ಸಬ್ಸ್ಕ್ರೈಬರ್ ಉಳ್ಳೇರು ನಮ್ಮ ಪ್ರವೀಣ್ ಅನ್ನಾಗ. ಮೋನು ಆಯ್ಬೊಕ್ಕ ಎಂಕ ತಿಕ್ಕು ಜರ. ಓಕೆ, ಓದಿಯನು ಪ್ರಜ್ಗು. ಓಕೆ, ಸುಜಾತ ಕನ್ನಡ ಬ್ಲಾಗ್ ಬರ್ತೀರಾ? ಆಯ್ ಅಕ್ಕ, ಹೇಗಿದ್ದೀರಿ ಸುಜಾತಕ್ಕ? ಸಂಪತ್ತನ್ನ ತೆಲ್ತೊಂದುಲ್ಲೇರಿ, ಲೈಕ್ ಕೊಟ್ಟೆ ಬಂದ್ರೆ. Thank you so much, ನೀವು ಬಂದದ್ದೇ ಖುಷಿಯಾಗಿದೆ. ಲೈಕ್ ಕೊಟ್ಟಿದ್ದೀರಾ ಮತ್ತು thank you so much. Welcome to live. ಮತ್ತು ಹೇಗಿದ್ದೀರಿ? ಊಟ ಊಟ ಈಗ ಎಂತ ಗೊತ್ತಿಲ್ಲ, ನಿಮ್ಮ ಚಹಾ ಆಯಿತಾ ಅಂತ. ಅಲ್ಲಿ ಎಷ್ಟು ಗಂಟೆ ಆಯ್ತು ಈಗ? ಅಮೇರಿಕಾ, America time in America 11:14 ಆಯ್ತಲ್ಲ, ಇನ್ನು ಊಟದ ಸಮಯ. ಈಗ ನೀವು ಪ್ರಿಪೇರ್ ಮಾಡ್ತಾ ಇದ್ದೀರಾ ಅಂತ ಕಾಣ್ತದಲ್ಲ ಸಂಪತ್ತ. ಸುಜಾತ ಕನ್ನಡ ಬ್ಲಾಗ್ ಲೈಕ್ ಕೊಟ್ಟೆ ಬಂದಿದ್ದಾರೆ. ಸಂಪತ್ತನ್ನೇ ಹಾಯ್ ಬಂದಿದ್ದಾರೆ. ಬೊಕ್ಕೊಂಜೇರು ಬತ್ತೀನಿ ಮಾರೆ. ಹಾಂ, ಸುಜಾತ ಕನ್ನಡ ಸಂಪತ್ತನ್ನೇ ಹಾಯ್ ಬಂದಿದ್ದಾರೆ. ಪ್ರವೀಣ್ ಎಸ್ ಎಮ್, ಗಲ್ಫಲ್ಲಿ ಮಲೆ ಇದೆಯಾ ಅಂತ ಕೇಳಿಲ್ಲ. ಇಜ್ಜಿ, ಗಲ್ಫಡ್ ಮಲೆ ಇಜ್ಜಿ, ಮುಲ್ಪ ಸೆಕೆ ಮಾತ್ರೆ. ಬೆವರಿ ಬೆವರಿ ಮಳೆ ನೀರು ಹೋಗ್ತಾ ಉಂಟು, ಹನಿ ನೀರು, ಹನಿ ನೀರಾವರಿ ಪದ್ಧತಿಯಾಗಿ. ಸುಜಾತಕ್ಕ ಇಲ್ಲಿ 10 ಗಂಟೆ, ಹೌದಾ? ಓಕೆ, ನನಗೆ ಇಂಟರ್ನೆಟಲ್ಲಿ 10:14 ತೋರಿಸು, 11:14 ಏನೋ ತೋರಿಸಿತು. ಅದೇನೋ ಚೇಂಜಸ್ ಇರ್ಬೋದು. ಓಕೆ ಓಕೆ. ಸಂಪತ್ತನ್ನ ರಕ್ಷಣೆ ಓಲಿರಿ ಏನು ಕೇಳಿದ್ರೆ ಅಂದಿ ಗೊತ್ತುಜಿ. ಐವದಲ್ಲ ಕೋರಿ ಒಂದು ವನಸ್ ಬಂತದಲ್ಲ ದಾದ ಗೊತ್ತುಜಿ. ಸುಜಾತಕ್ಕ ಹಾಯ್ ಸಂಪತ್ ಪನೊಂದುಲ್ಲೆರ್. ಸಂಪತ್ತನ್ನ ಸುಜಾತಕ್ಕ ಹಾಯ್ ಪನೊಂದುಲ್ಲೆರ್ ಇರೆಗ್. ಸುಜಾತಕ್ಕಗ್ ಏರ್ ಮಾತ ಸಪೋರ್ಟ್ ಮಲ್ತಿಜೆರಾ, ಪ್ಲೀಸ್ ಸಪೋರ್ಟ್ ಮಲ್ಪುಲೆ. ಯಾರೆಲ್ಲ ಇದ್ದೀರಾ? ಇನಿ ಪೊರ್ಲ ಆತಾರ್ ಪನೊಂದುಲ್ಲೆರ್. ದಾದೆ ಸೇಮ್ ಒವ್ವೇ ಮೋನೆ ದಿನೋಲ, ಖಾಲಿ ಮೀದ್ ತರೆ ಮರ್ಚುನ ಆತೆ ಒಂಚೂರು. ಪರದೆ ಸುಜಾತಕ್ಕ, ನೀವು ಗಂಟೆ ಬ್ಯಾಟರಿ ಚೇಂಜ್ ಮಾಡಿ. ಇಂಡಿಯಾದಲ್ಲಿ 8:45. ಇಜ್ಜೆ ಪ್ರಜ್ವಿತ್ ಆರು ಒಂದೆಟುಲ್ಲೇರಿ, ಅಮೇರಿಕಡುಲ್ಲೇರಿ. ಸುಜಾತ ಕನ್ನಡ ಪ್ರಜ್ವಿತನ್ನ ಅವರು ಅಮೇರಿಕಾದಲ್ಲಿದ್ದಾರೆ, ಆಯಿತಾ? ನನಗೂ ಸಪೋರ್ಟ್ ಮಾಡಿ ಪನೊಂದುಲ್ಲೆರ್. ಸುಜಾತಕ್ಕನಿಗೆ ಎಲ್ಲರೂ ಸಪೋರ್ಟ್ ಮಾಡಿ. ನಾನು ಅವರನ್ನು ಇದನ್ನು ಪಿನ್ ಮಾಡ್ತೇನೆ. ಸುಜಾತಕ್ಕನವರಿಗೆ ಎಲ್ಲ ಸಪೋರ್ಟ್ ಮಾಡಿ. ಅವ್ರು ಯಾವಾಗಲೂ ನನಗೆ ಸಪೋರ್ಟ್ ಮಾಡ್ತಾ ಇರ್ತಾರೆ, ಆಯಿತಾ? ನಿಮಗೆ ನೀರು ಎಲ್ಲಿಂದ? ಅದು ಬಾಟ್ಲಿ ನಾವು ಪರ್ಚೇಸ್ ಮಾಡೋದು. ನೀತಾ ಕಿಚನ್ ಬಂದರು. ನೀತಾ ಕಿಚನ್, ಹೇಗಿದ್ದೀರಿ? ಲೈಕ್ ಕೊಟ್ಟೆ ಪನೊಂದುಲ್ಲೆರ್, thank you. Hi, ಹೇಗಿದ್ದೀರಿ? Welcome to live. Naveen, ನನ್ನ ವಿಡಿಯೋ ನೋಡಿ ಪನೊಂದುಲ್ಲೆರ್. ಸುಜಾತಕ್ಕ, ನಾನು ಇಷ್ಟು ಬ್ಯುಸಿ ಇದ್ದೇನೆ ಅಂದರೆ ನನ್ನ ಯೂಟ್ಯೂಬ್ ನಾನು ನೋಡಿದ್ದು ಈಗ ಸಂಜೆ. ಬೆಳಿಗ್ಗೆಯಿಂದ ಸಂಜೆವರೆಗೆ ತುಂಬ ಕೆಲಸ ಇತ್ತು. ಸೊ ಒಂದು ಇನ್ನೊಂದು 10 ದಿವಸ ನಂತರ ಅವರು ನನ್ನ ಅಣ್ಣ ಬರ್ತಾರೆ, ನಂತರ ಸ್ವಲ್ಪ ಫ್ರೀ ಆಗ್ತೇನೆ. ಆಗ ನಾನು ನೋಡ್ತೇನೆ ಸಂಜೆ, ಆಯಿತಾ? ಈಗ ಸ್ವಲ್ಪ ಫ್ರೀ ಇಲ್ಲ ಅಷ್ಟೇ. ಬೇಕಾದರೆ ನಾನು ಒಂದು ಕೆಲಸ ಮಾಡ್ತೇನೆ. ನನ್ನ ಇನ್ನೊಂದು ಐಡಿ ಉಂಟು, ಅದರಲ್ಲಿ ನಾನು ಚಾಲು ಇಡ್ತೇನೆ, ಆಯಿತಾ? ನೋಡುವ. ನೆನಪೇ ಬರೋದಿಲ್ಲ. ಹಗಲಲ್ಲಿ ಡ್ಯೂಟಿ ಇರುವಾಗ ಹೊರಗೆ ಎಲ್ಲ ಹೋಗ್ತಾ ಇರ್ತೇನೆ, ಸೊ ಅದಕ್ಕೋಸ್ಕರ. ಶ್ರೇಯ ಆರ್ಮಿ ಕುಟುಂಬ ಬರ್ತೀರಿ, ನಮಸ್ತೆ ಪನೊಂದುಲ್ಲೆರ್. ನಮಸ್ತೆ ಶ್ರೇಯಕ್ಕ, ಹೇಗಿದ್ದೀರಿ? ಊಟ ಆಯ್ತಾ? Thank you for coming for live. Please ಒಂದು ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಮಗರಣಿ ಪಬಿ ಬರ್ತೀರ, ಹಾಯ್ ನವೀನ್ ಜಿ पंडेर, welcome मगरनी. मैंने आया था थोड़ा, खाना खाने का टाइम आपका लाइव देखा, लेकिन ज़्यादा टाइम रुकने का नहीं हो गया, क्योंकि मेरा ये था क्या, ड्यूटी था ना. So just lunch time में थोड़ा देख लिया था, लाइक भी दिया था. So so sorry, okay. Neeta kitchen hi ಪನೊಂದುಲ್ಲೆರ್. ನಮ್ಮ ಪಾರಿವಾಳ ಬತ್ತೀರ, ಹಾಯ್ ಪಾರಿವಾಳ. ನವೀನ್ ಬ್ರೋ, ಹೇಗಿದ್ದೀರಾ? ಚೆನ್ನಾಗಿದ್ದೀರಾ? ಊಟ ಆಯ್ತಾ? ಲೈಕ್ ಕೊರಿಯ ಬಂಡೇರು. ಶ್ರೇಯಕ್ಕ ಎಂಚ ಉಳ್ಳಾರು ಕೇಳಿದ್ರೆ, ಯಾನ್ ಸೌಖ್ಯ ಶ್ರೇಯಕ್ಕ, ಈರೆಂಚ ಉಳ್ಳಾರು? ಮಗರಣಿ ನೈಸ್ ಪನೊಂದುಲ್ಲೆರ್. ನೀತಾ ಕಿಚನ್ ಎನ್ನ ಬ್ಲೂ ದೆತ್ತರ ಅಂದು. ಇಜ್ಜಿ, ಬ್ಲೂ ಕೊರ್ನಿ ನೀರೆಗ್. ಒಂದು ನಿಮಿಷ ಪಾಡುವೆ. ನೀತಾ kitchen no longer standard, okay. Neeta kitchen standard moderator. Neeta standard moder 4 years, okay. ಈಗ ಬರ್ತಾ ಇತ್ತ ಬರ್ಪುಂಡು ಅವೇ ನೀತಕ್ಕ. ಸುಜಾತ ಹಾಯ್ ಪಾರಿವಾಳ ಪನೊಂದುಲ್ಲೆರ್. ಲೈಕ್ ಡನ್ ಪನೊಂದುಲ್ಲೆರ್, thank you. Shreya super ಪನೊಂದುಲ್ಲೆರ್. ನೀತಾ kitchen hi ಸಂಪು ಪನೊಂದುಲ್ಲೆರ್. ಬೊಕ್ಕ ಸಂಪತನ್ನಿ ನೀತಕ್ಕನ ಕೊನೊದು ಮಾರ್ಕೆಟ್ ಬುಂಡ ಮೀನು ಮಾರ ಪನೊಂದುಲ್ಲೆರ್. ನಾರಾಯಣ್ ಬೊಕ್, ಓ ನಾರಾಯಣ್ ಬಾಬಾ ಬತ್ತೇರ್ ಮಾರೆ, ಬಾರಿ ಅಪರೂಪ. ನಾರಾಯಣ್ ಬಾಬಾ ನಮಸ್ತೆ, ಎಂಚೊಲ್ಲರ್? ಸೌಖ್ಯನೇ? मगरनी नवीन जी, कैसे हो आप? ठीक हो? हाँ, मैं ठीक, मैं ठीक है. आप कैसे हो? आप ठीक है? कैसा था लाइव आज का? कितना व्यूज मिल गया? नीता किचन हाय ಶ್ರೇಯಕ್ಕ ಪನೊಂದುಲ್ಲೆರ್. ಶ್ರೇಯ ಆರ್ಮಿ ಕುಟುಂಬ ಹಾಯ್ ನೀತ, ಎಂಚ ಉಳ್ಳಾರ್ ಕೇಂದ್ಲೇರು. ಮಗರ್ನಿ ಪಬಿ ಹಾಯ್ ಸಂಪತ್ ಜಿ ಪನೊಂದುಲ್ಲೆರ್. ಶ್ರೇಯಕ್ಕ ಸೂಪರ್ ಪಂಡೇರು. ಸಂಪತ್ ಪಬಿ ಆಯ್ ಹೋ ಪನೊಂದುಲ್ಲೆರ್. ಸೂಪರ್ ಸೂಪರ್ ಬಂದು ಶ್ರೇಯಕ್ಕ ಸಪೋರ್ಟ್ ಮಂತೊಂದುಲ್ಲೆರ್. ಯಾರೇ ಸಪೋರ್ಟ್ ಮಾಡಿದರೆ ವಾಪಸ್ ಕೊಡ್ತೀನಿ ಪನೊಂದುಲ್ಲೆರ್ ಸುಜಾತಕ್ಕ. ಎಲ್ಲರೂ ಸಪೋರ್ಟ್ ಮಾಡಿ ಸುಜಾತಕ್ಕನಿಗೆ. ವಾಪಸ್ ಕೊಡಲಿ ಬಿಡಲಿ, ನೀವು ಸಪೋರ್ಟ್ ಮಾಡಿ, ಆಯಿತಾ? ಶ್ರೇಯಕ್ಕ ಸೂಪರ್ ಸಪೋರ್ಟ್ ಮಾಡಿದ್ರು. ಒಂದು ರಿಕ್ವೆಸ್ಟು, ನಮ್ಮ ಸುಜಾತಕ್ಕನವರು ವಿಡಿಯೋ ಎಲ್ಲ ಹಾಕ್ತಾ ಇದ್ದಾರೆ ಮತ್ತು ವ್ಲಾಗ್ ಮಾಡ್ತಾರೆ. ಅಮೇರಿಕಾದಲ್ಲಿದ್ದಾರೆ, ಕನ್ನಡ ಕರ್ನಾಟಕದವರು. ಸೊ ಅವರಿಗೆ ಸಪೋರ್ಟ್ ಮಾಡಿ. ನೀತಾ ಕಿಚನ್ ಅವರು ನಿಮಗೆ ಸಪೋರ್ಟ್ ಮಾಡ್ತಾರೆ. ನೀತಾ kitchen super super ಬಂದಿರು. It's okay, कोई बात नहीं नवीन जी पंडिर. Okay, thank you मगरानी पबी अंडरस्टैंड करने के लिए. ಶ್ರೇಯ ಸೂಪರ್ ಸೂಪರ್ ಪನೊಂದುಲ್ಲೆರ್. ಸಂಪತ್ತನ್ನ ಪಬಿ ಟೀಕ್ ಆಯಿಗ ಆಯನ ಅನ್ನೊಂದುಲ್ಲೆರ್. ಎನ್ನ ಕನತ್ ಈರು ಈರು ಬತ್ತದಾರು ಅಂದು, ಎನ್ನ ಕನಟ್ ಈರು ಬತ್ತದ. ಯಾನ್ ಈರು 3 ಗಂಟೆ 4 ಗಂಟೆ ಎನ್ನಟಿಗೆ ಮುಲ್ ಪಾತೆರೊಂದಿತ್ತಾರ ತಂಚೋಲ ಕನ್ನಡ ಬತ್ತೇನ ಅಂದು. ಇಂಚ ಪಾತೆರೊಂದಿತ್ತೇನ ಕನ್ನಟ್ಲ. ಶ್ರೇಯಕ್ಕ ಹಾಯ್ ಪನೊಂದುಲ್ಲೆರ್. ನೀತಕ್ಕ ಸೂಪರ್ ಸಪೋರ್ಟ್ ಮಂತೊಂದುಲ್ಲೆರ್. ಸಂಪತ್ ಜಿ, कहाँ हो गया आपको ಪನೊಂದುಲ್ಲೆರ್. क्या हो गया आपको ಒಂದು. ಬೊಕ್ಕ ನೀತ ಕಿಚನ್ ಮಂಗ ಸಂಪು ಪನೊಂದುಲ್ಲೆರ್. S L P Pavan ಬತ್ತೀರ್. ಹಾಯ್ ಪವನ್ ಅಣ್ಣ, ಎಂಚೊಲ್ಲರ್? ಸೌಖ್ಯನೆ? ಪಣಸಾಂಡೆ ದಾದೆ ಕಜಿಪು? ಊಟ ಆಯ್ತಾ? ಎಂತ ಕಜಿಪು, ಎಂತ ಪದಾರ್ಥ? ನೀತಾ ಕಿಚನ್ ಹಾಯ್. ನಾರಾಯಣ್ ಪನ್ನೊಂದುಲ್ಲೇರು. ನಾರಾಯಣ ಹಾಯ್. ಸಂಪತ್ ಪನ್ನೊಂದುಲ್ಲೇರು. ನಮಸ್ತೆ ಕೋ ಕ್ಯಾ ಬೋಲ್ತೆ ಹೋ ಆಪ್? ನಮಸ್ಕಾರ, ನಮಸ್ಕಾರ ಅಂದರೆ ಆಯಿತು, ನಮಸ್ಕಾರ. ಸೂಪರ್ ಸೂಪರ್ ಪನ್ನೊಂದುಲ್ಲೇರು. ಸಂಪತ್ತನ್ನಿ ಪಬ್ಬು ಮೇರಾ ಹೋಗ ಆಪ್ಕ ಹೂವು ಕ್ಯಾ ಕೇಂದ್ರೆ. ಟುಡೇ ಡಿನ್ನರ್ ಸ್ಪೆಷಲ್ ಅನ್ನ ಅಂದ್ಕೊಂಡೇರು. ವೇರ್ are you ಅಣ್ಣ ಅಂದ್ಕೊಂಡೇರು. I mean my room bro. Dinner done already. ಸೋರೆಕಾಯಿ, ಸೋರೆಕಾಯಿ ಮತ್ತು ಹಾಂ ಇದು ಕನ್ನಡದ ರತ್ತ ಅಂದತ. ಸೋರೆಕಾಯಿ and rice, sambar, sambar. Super voice ಅನ್ನ ಪನ್ನೊಂದುಲ್ಲೇರು. Thank you so much. Super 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 ಪನ್ನೊಂದುಲ್ಲೇರು. ಮಗ್ರಾಣಿ ದಾನೆ ಪ್ಲೀಸ್ ರೈಟ್ ಆನ್ ಪನ್ನೊಂದುಲ್ಲೇರು. ಮಗ್ರಾಣಿ ದಾನೆ ಪ್ಲೀಸ್ ರಿಟರ್ನ್ ಪನ್ನೊಂದುಲ್ಲೇರು. ಹಾಂ, ಅಂದಂದು ಆರೆ ನೇಪಾಳದಾರವೇ. ಅರೆ ಹಿಂದಿ ಪಾತೆರಡು. ಹಾಂ, ಇಂಗ್ಲೀಷ್ ಲಾಪುಂಡು. ಓಕೆ ಓಕೆ. ನಮಸ್ತೆ ಮಾತೆರೆಗ್ಲ ಪನ್ನೊಂದುಲ್ಲೇರು. ಓಕೆ, ದೂರ ಬೋದಿತ್ತಾರೀರು. ಹಾಯ್ ಪನ್ನೊಂದುಲ್ಲೇರು. ಪವನ್ ಸೂಪರ್ ಸಪೋರ್ಟ್ ಮಂತೊಂದುಲ್ಲೇರು. ಪವಿತ್ರ ಪ್ರಜ್ವಿತ್ ಹಾಂ ಕನ್ನಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಂಚ ಪೂರ ಪನೊಂದಿತ್ತ. ಅಯ್ಯೋ ದೇವರೇ, ಅಂದೆ ಯಾನ್ ಪನೊಂದಿತ್ತೇನಾ? Okay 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 okay. Super super. Neetha kitchen ಬಲೆ ಸಂಪು. ನೀತಾ ಕಿಚನ್ ಸೈಡ್ ಹಾಯ್ ಪನೊಂದುಲ್ಲೇರು. ಕಾರ್ತಿಕ್ ಪುತ್ತೂರು ಬತ್ತೇರು. ನಮಸ್ತೆ ಕಾರ್ತಿಕ್ ಅಣ್ಣ, ಎಂಚಲ್ಲರು? ಸೌಖ್ಯನೆ? ಬೊಕ್ಕದಾದೆ ವಿಶೇಷಪುರ? ಸಂಪತ್ತನೆ ನೀತ ಎಂಕ್ ಕನ್ಫ್ಯೂಸ್ ಮಲ್ತಾರು. ಎಕಡು ಕೈಡ್ ಕಾಯಿಡ್ ಅಂದ್ ಪಂಡೇರು. ಕಾಯಿಡ ಕೈದ್ ಓ ಅಂದೆ. ಕಾರ್ತಿಕ್ ಪುತ್ತೂರು ಸ್ಯಾಡ್ ಉಲ್ಲೇರು. ಕಾರ್ತಿಕ್ ಪುತ್ತೂರು ಈರ್ ದಾಲ ಪಾತೆರು ಜರ್. ಜಸ್ಟ್ ಒಂಜಿ ಸಿಂಬಲ್ ಕಡಪುರ ಎಂಕುಲು ಎಂಚಿನ ಅರ್ಥ ಮಂತೊಂದು ಆಪುಜಿ ಎಂಕ್ ಸತ್ಯ. ಇರ್ ಸಪೋರ್ಟ್ ಮಂತೊಂದುಲ್ಲರು. ಆಂಡಲ ಇರ್ನ ಪ್ರಾಬ್ಲಮ್ ದಾದ ಒಂಜಿ ಪಂಡಾಡ್ ಎಂಕ್ಲೆಗ್ಲ ಒಂಜಿ ಅರ್ಥ ಆಪುಂಡು ದಾದ ಪ್ರಾಬ್ಲಮ್ ಇರ್ನ ಪಂಡದು. ಇರ್ ದಾಲ ಪನಂದೆ ಯಾನ್ ಎಂಚಿನ ಅಂದ್ ಪನ್ಪಿನಿ? ದಾದ ಪಾತೆರು ನಮ? ಓ ಪ್ರಜ್ವಿತ್ ಅಪಗ ಒರಾನೆ ನಿದ್ರೆಡ್ ಲಕ್ಕೆ ಬೊಕ್ಕ they ದೇವೆರೆನು ನೆನಪು ಮಲ್ತೆ. ದಾದೆ ಯಾನ್ ಕೊಲೆ ಬಾಯ್ದಿನ? ನೀತಾ ಕಿಚನ್ ಈರ್ ಬರ್ಪುಜರ ಲೈವ್ಗ್ ನವೀನ್ ಅಣ್ಣ ಅಂದಕೇನಂದ್ರೆ. ನೀತಕ್ಕ ಎಂಕ್ ಇತ್ತೆ ಪುರ್ಸೊತೆ ಇಜ್ಜಿ, ಬರ್ರೆ ಟೈಮ್ ಇಜ್ಜಿ ಚೂರ್ಲ. ಆದಿತ್ಯವಾರ ಮಾತ್ರ ಟೈಮ್ ತಿಕ್ಕುನ ಎಂಕ್. ಯಾನ್ ಇರೆಗ್ ಮುರಣಿಯರ ಪಂದಿತ್ತತೆ. ಆದಿತ್ಯವಾರ ಬೈದೆ, ಮುರಣಿಲ ಬೈದೆ ನೀರ್ನ ಲೈವ್ಗ್. ಸಂಪತ್ತನ್ನಿ ಕಾರ್ತಿಕ್ ಕ್ಯಾ ಬಾತ್ ಹೇ ಪನೊಂದುಲ್ಲೆರ್. ಸಾಂಗ್ ಪಲ್ನೆ ಇಂದ್ ಪನೊಂದುಲ್ಲೆರ್. ಸಾಂಗ್ ಪನ್ಕನ? ಓಕೆ. ಸಂತಸ ಅರಳುವ ಸಮಯ, ಮರೆಯೋಣ ಚಿಂತೆಯ, ಇದು ರಮ್ಯ ಚೈತ್ರ ಕಾಲ, ಇದು ರಮ್ಯ ಚೈತ್ರ ಕಾಲ. ಸುಂದರ ನುಡಿದು ಗೆಳತಿ, ಸಂಗಾತಿಯಾಗುವ ಶೃಂಗಾರ ಕಾವ್ಯ ರಮ್ಯ, ಶೃಂಗಾರ ಕಾವ್ಯ ರಮ್ಯ. ಮಂಜಿನೆಡೆಯಲಿ ಮುಂಜಾನೆ ಬನ್ನ, ಹೃದಯದೊಳಗೆ ಸಂತೋಷ ತಾನ. ಮಂಜಿನೆಡೆಯಲಿ ಮುಂಜಾನೆ ಬನ್ನ, ಹೃದಯದೊಳಗೆ ಸಂತೋಷ ತಾನ. ಬಿರಿದ ಹೂವು ನಗುವ ತಾನ, ಬಿರಿದ ಹೂವು ನಗುವ ತಾನ, ಮಿನುಗು ರಂಗು ಭೂಮಿ ಬಾನ. ಆ ಇದು ರಮ್ಯ ಚೈತ್ರ ಕಾಲ, ಇದು ರಮ್ಯ ಚೈತ್ರ ಕಾಲ. ಸುಂದರ ನುಡಿಯಿದು ಗೆಳತಿ, ಸಂಗಾತಿಯಾಗುವ ಶೃಂಗಾರ ಕಾವ್ಯ ರಮ್ಯ, ಶೃಂಗಾರ ಕಾವ್ಯ ರಮ್ಯ. ಚಿಂತೆ ಇರುವ ಮನದಲ್ಲಿ ಮೌನ ದೂರ ಸರಿಸಿ ಮರೆಯಾಗಿಸೋಣ. ಚಿಂತೆ ಇರುವ ಮನದಲ್ಲಿ ಮೌನ ದೂರ ಸರಿಸಿ ಮರೆಯಾಗಿಸೋಣ. ನಲಿವು ನೋವು ಬರಲಿಯೇನು, ನಲಿವು ನೋವು ಬರಲಿಯೇನು, ಬಾಳು ನಮ್ಮ ಮಧುರಗಾನ, ಶೃಂಗಾರ ಕಾವ್ಯ ರಮ್ಯ, ಶೃಂಗಾರ ಕಾವ್ಯ ರಮ್ಯ. Thank you. ಮಲ್ಲ ಉಂಡಿ ಪದ್ಯ ಯಾವ ಅಂದ್ ಫಸ್ಟ್ ಟೈಮ್ ಟ್ರೈ ಮಾಡ್ತೀನಿ ನಾನು. ಗೊತ್ತು ಜಂಚಾಣಂದು. ಓಕೆ, ಎಕ್ಕಡು ಕಾಯ್ಡಾಂಡು. ಓಕೆ, ಅವು ಆಂಡು. ಪ್ರಜ್ವಿತ್ಗೆ ದಾಚ್ ಎತ್ತೆದ ಸಾಂಗ್ ಪಲ್ನೆ ಪಣ. ಇತ್ತೆದ ಸಾಂಗ್ ಗೊತ್ತುಜ್ಜಿ ಎಂಕ್. ಕಾರ್ತಿಕ್ ಈರು ಐಟ್ ಗೂರುವಾರು ಬೈಜಾರ್ ಅಂದ್ ಪಂಡೇರು. ನೀತ ಕಿಚನ್ ಎನ್ನ ಸಾಂಗ್ ಕಣೆರೆ ಕೇಂದ್ರ ಇರ್ನ ಸಾಂಗ್ ಕೇಂದ್ರ ಖುಷಿ ಆಪುಂಡು. ಓ ಅಂದೆ, thank you ಅಕ್ಕ. ಸಂಪತ್ತನ್ನೆ ನೀತಾ ಮಕ್ಕರ್ ಮನ್ಪುಡಿ ಇರೆಗ್ ಸಾಂಗ್ ಅಂದೆ ಮಲ್ಲೆಚ್ಚಪ್ಪ ಆರ ಮಕ್ಕರ್ ಮನ್ ಎಂಗ್ ಯಾನ್ ಸತ್ಯನೇ ಎನ್ನುನು ಮಾತೆರ್ ಪಾತೆರ್ನಲ್ಲ. ಹೆಂಗ್ ಗೊತ್ತು ಜಕುಲು ಮಕ್ಕರ್ ಪನ್ಪುನ ದಾದ ಅಂದ್. ಒರವರೆ ಯಾನೆ ಪನ್ಪೆ ನಿಕುಲು ಮಕ್ಕರ್ ಪನ್ಪುನತ್ತ ಅಂದ್. ನೀತ ಕಿಚನ್ ತುಂತುರು ಸಾಂಗ್ ಪನ್ನೆ, ಅವು ಗೊತ್ತುಜ್ಜಿ. ನೀತ ಕಿಚನ್ ಮಂಗ ಸಂಪು ಯಾನ್ ಅಂಚ ಪನ್ಪುಜಿ ಪಂಡೇರು. ನಾರಾಯಣ ಕುಲಾಲ್ ವಾ ವಾ ಪಂಡೇರು. ಸಂಪತ್ತನ್ನೆ ನೀತ ಸಾಂಗ್ ಪನ್ಪುಜೇರಿ ಪನೊಂದುಲ್ಲೆರ್ ಅಂದೆ. ನೀತಾ ಕಿಚನ್ thank you. Supporting ಉಲ್ಲೇರು ಪೂರ, thank you so much. ಶಾಂತಕ್ಕ ಬತ್ತೀರು. ಶಾಂತಕ್ಕ, welcome to live. Like ಕೊಡ್ತಿದ್ದೀರ, ಲೈಕ್ ಕೊರ್ಲಿ. Thank you so much. ಈರು ಲೇಟ್ ಬತ್ತಿನಕ್ಕೆ ಮೇರು ಕೇಂಡೇರು ನಮ್ಮ ಏರ್ ಗೊತ್ತುಂಡೆ. ಸಂಪತ್ತನೆ ಕೇಂಡೇರು ದಾನೆ ಬೈಜೀರು. ಶಾಂತಕ್ಕ ಪಂಡೆ ಬರುವೇರು ಮಾರ್ಕೆಟ್ ಮೀನು ಪೋತಾರೆ ದಾನ ಅಂದ್. ನೀತಗೆ ಚೆನ್ ತುಂತುರು ಸಾಂಗ್ ಪಲ್ನೆ ಪ್ಲೀಸ್ ಪನೊಂದುಲ್ಲೆ. ತುಂತುರು ಯಾನ್ ಕಲ್ಪು ಗೊತ್ತು ಜೆಂಕ್. ತುಂತುರು ಓ ಪದ್ಯ ಒಂದೇ ಗೊತ್ತು ಜೆಂಕ್, ಯಾನ್ ಕಲ್ಪು ಅವೇ. ಬೊಕ್ಕ ಆಂಡೆ ವನಸ್ ಅನ್ನ ದಾದೆ ಕಜಿಪು ಎಂಕ್ ವನಸಾಂಡೆ ಕಜಿಪು ತುರೆ ಉಪ್ಪು ಕರಿ. ಸಂಪತ್ತನೆ ಶಾನು ನಡೂಟು ನೂರು ನೀ ತುಲೆವರ ಅಂಡೆ. ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ, ಸಪೋರ್ಟ್ ಮಾಡಿ ಬಂದು ಸಪೋರ್ಟ್ ಮಸಂತಾರೆ. ಶಾಂತಕ ಸೂಪರ್ ಸಾಂಗ್ ಪಡೋದಿಲ್ಲ. ಶಾನ್ ಎಂಚಿನ ಉಂಡು ಸಾಂಗ್ ಎಂಚ ಶಾನ್ ಎಂಚ ಉಂಡು ಸಾಂಗ್ ಬಂಡೇರು. ನೀತ ಕಿಚನ್ ಸೂಪರ್ ಬಂಡೇರು. Thank you so much ನಿಕಲ ಸಪೋರ್ಟುಗು. ನೀತಕ್ಕ ಓಲು ಬೋದಿತ್ತಾರೆ, ಶಾಂತಕ್ಕ ಓಲು ಬೋದಿತ್ತಾರೆ ಅಂದ್ ಕೇಂಡೇರು. ಎಡ್ಡೆ ಉಂಡು ಸಂಪು ಬಂಡೇರು. ಶಾಂತಕ್ಕ ಪ್ರೀತಿ ಸಿಸ್ನ ಲೈವ್ ಸ್ಟಾರ್ಟ್ ಆತಂಡು ಅಂಚ ಅವ್ಲಿತ್ತೆ ಬಂಡೇರು. ಓ ಅಂದೆ, ಓಕೆ ಓಕೆ. ಬಾವೆ ಬಾವೆ ಬತ್ತೇರು ಸಾಂಗ್ ಪನ್ಲೆ. ಅಪ್ಪೋ ಉಪ್ಪುನ ಗೊತ್ತಿಜ್ಜಪ್ಪ ಎಂಕ್ ದಾಲ ಗೊತ್ತಿಜ್ಜಿ. ನೀತ ಕಿಚನ್ ಪೊಕ್ಕಡಿ ಯಾನ್ ಪಂತಿಜಿ ಬಂಡೇರು. ಓ ಅಂದೆ. ಧನಂಜಯ ಬತ್ತೀರ. ಹಾಯ್ ಧನಂಜಯ್, welcome to live. ಎಂಚೊಲ್ಲರು ಸೌಖ್ಯನಾ? ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ಧನಂಜಯ ಮುಲ್ಯ ಸಂಪತ್ ಬ್ರೋ ಪಣಂದ್ರೆ. ಪ್ರಜ್ವಿತ್ ಗೋಪಾಲನಿ ಟಾಯ್ಲೆಟ್ಗೆ ಪೋತೇರಾ ಅಂದ್ ಪಣಂದುಲ್ಲೆರ್. ಹಾಯ್ ಶಾಂತಕ್ಕ ಪಣಂದುಲ್ಲೆರ್. ಸಂಪತ್ತನ್ನೆ ನೀತ ಪನಿಯ ಕೇನೊಡ್ಚಿ ಇರು ಸೊ ಅರೆಗ್ ದಾಲ ಗೊತ್ತುಜಿ ಪಣಂದುಲ್ಲೆರ್. ನೀತ ಪನ್ಯ ಕೇನೊಡ್ಚಿ ಪನ್ನ ಕೇನೊಡ್ಚಿ ಈರು ಅರೆಗ್ ದಾಲ ಗೊತ್ತುಜಿ ಪಣಂದುಲ್ಲೆ. ಓ ಅಂದ. ಆಯ್ ಸರಿತಾ ಸಿಸ್ ಪಣಂದುಲ್ಲೆರ್. ಹಾಯ್ ಶಾಂತ ಸಿಸ್ ಪಣಂದುಲ್ಲೆರ್. ಹಾಯ್ ಸರಿತಾ ಪಣಂದುಲ್ಲೆರ್. ನೀತ ಕಿಚನ್ ಹಾಯ್ ಪಣಂದುಲ್ಲೆರ್. ಆತೆಲ್ಲ ಬತ್ತದು. Thank you. Support ಮಂತೊಂದುಲ್ಲಾರು. ಎಲ್ಲರೂ ಲೈಕ್ ಕೊಟ್ಟಿದ್ದೀರಿ. ಲೈಕ್ ಕೊಡದವರು ಇನ್ನೂ ಬಾಕಿ ಇದ್ರೆ ಲೈಕ್ ಕೊಡಿ, ಹಾಗೆಯೇ ಸಪೋರ್ಟ್ ಮಾಡಿ. ಧನ್ಯವಾದಗಳು ನಿಮಗೆಲ್ಲರಿಗೂ. ಸೊ ಧನಂಜಯ ಮೂಲ್ಯ ಆಯ್ ನಾರಾಯಣ್ ಬ್ರೋ ಪಣಂದುಲ್ಲೆರ್. ನೀತಾ ಕಿಚನ್ ಮೊರಣಿ ಒಂಜಿ ಸಾಂಗ್ ಪಂಡರತ್ತೆ ಅವು ಪನ್ನಿ ಪ್ಲೀಸ್. ಓ ಸಾಂಗ್ ಎಂಕ ಅವು ನೆನಪಂತ ಡಿರೆಡ್ ಆಯ್ತು. ಓ ಪಂತೀನಿ ನಾನು ತುಳುವ ಕನ್ನಡನೇ. ಸುಮಾ ಹೆಚ್ಚು ಬತ್ತೀರಿ. ಸುಮಕ್ಕ ಸಾರಿ, ಇರ್ನ ಇನಿ ಬಯ್ಯಡ್ ಒಂಚೂರು ಇರ್ನ ಲೈವ್ಗೆ ಬರಂತೆ ಇನಿ ಬರ್ರೆ ಆಯ್ತು. ಚೂರು ಫುಲ್ ಬಿಸಿ ಇತ್ತಾನು, ಬೇಜಾರು ಮನ್ಪೋಚವೆ. Welcome to live. ಈರು ಲೈಕ್ ಕೊಡದೆ ಉಲೈ ಬರ್ಪಾರಂದು ಗೊತ್ತುಂಡು ಅಣ್ಣ. ಇನಿ ಕೊಡ್ತು ಜರ ಗೊತ್ತುಜಿ. ಹಾಂ, Courier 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 courier. Okay okay okay. ಅವು ನೆಟ್ವರ್ಕ್ ಕಮ್ಮಿ ತೋಚ್ಪಾಡು, ಬೊಕ್ಕೊಂಜೋಡು ಜಾಸ್ತಿ ತೋಚ್ಪಾಡು. ಓಕೆ ಸಂಪತ್ತನ್ನಿ ಶಾಂತಕ್ಕ ಕೇಳ್ನೆ ಈರು ಈರು ಆರು ಸಾಂಗ್ ಪನ್ಪೇರು ಪನೊಂದುಲ್ಲೆರ್. ಸಂಪತ್ತನ್ನಿ ಮೂಜಿ ಮೋನೆ ಮೂಜಿ ಮೋನೆ ಪನೋಡ. ಓಕೆ, ಬೋರ್ಡಂಡ ಪನ್ಕ ತೊಂದರೆಜ್ಜಿ. ಕನ್ನಡ ಭಕ್ತಿಗೀತೆ ಸಾಂಗ್ ಎದ್ದೇಳು ಮಂಜುನಾಥನೇ ಅತ್ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಅತ್ ದಾದ ಸ್ಪೆಷಲ್ ಕೇಳೊಂದುಲ್ಲೆ. ಎಂಕ್ ತುರೆ ಉಪ್ಪುಗರಿ. ಸಂಪತ್ ಹಾಯ್ ಪನೊಂದುಲ್ಲೆರ್. ಸುಮಕ್ಕ ಕನ್ನಡ ಭಕ್ತಿಗೀತೆ ಅನ್ನು ಒಂಜಿ ಎದ್ದೇಳು ಪನ್ಪೆ ಅತ್. ಸಂಸು ಕಬಕ ಬತ್ತೀರು. ಹಾಯ್ ನಮಸ್ಕಾರ ಪಂಡೇರು. ನಮಸ್ಕಾರ ಶಂಶನ್ನ, ಎಂಚೊಲ್ಲರು? Welcome to live. ಒಂಜಿ ಲೈಕ್ ಕೊರ್ಲೆ. ಕೊರಿಯರ್ ತೋಜುಂಡು. ಓಕೆ, ನೀತಾ ಕಿಚನ್ ಹಾಯ್ ಪನೊಂದುಲ್ಲೆರ್. ಎಂಚ್ ವನಸಾಂಡೆ ಸಂಸನ್ನ ದಾದೆ ಕಜಿಪು ಅತ್ತ ನನಾವಡೆ. ಸಂಪತನೆ ಮೂಜಿ ಮೋನೆ ತೋಜೊಂದುಂಡು ಆಜಿ ಕಣ್ಣು ತೂವೊಂದುಂಡು ಸಾಂಗ್ ಬೋಡೆ. ಓಕೆ ಓಕೆ, ಇರೆಗ್ ಈರ್ ಕೇಂದ್ರ ನಾನು ಪಂಡಿಜಿನ ದಾದ ಪನೋಡ್ಬಕ್ಕ ನಾಡುವೆ ಉಂತಲೆ ಒಂಜಿ ನಿಮಿಷ. ಅವೊಂಚೂರು ಬಂಗದ ಸಾಂಗಿ ಐಕ್ಯಾನ ಒಂಚೂರು ಪಿರಬೂರುನು ಗೊತ್ತಾಂಡೆ. ಬಂಗ ಬಣ್ಣ ಎಂಚ ಗೊತ್ತುಂಡೆ. ಐಕ್ ಒಂಜಿ ಐತ ಲಿರಿಕ್ಸ್ ತಿಕ್ಕುಜಿ ನಂಕ್. ಒಂದೆಟ್ ಸ್ಮೂಲ್ ಎಡ್ ಉಂಡ ಗೊತ್ತುಚಿ. ಅವು ಅತ್ತ ಅವು ಪಕ್ಕಿಲ ಮೂಜಿ ಉಂಡು. ಮೂಜಿ ಮೋನೆ ತೋಜೊಂದುಂಡು, ಆಜಿ ಕಣ್ಣು ತೂವೊಂದುಂಡು, ಬತ್ತನ ಪುಲಗೆ. Hey traders, welcome back to the Trading View channel. In this video, we're going to be introducing sorry ಅಣ್ಣೆ, ಯಾನ್ ಪನ್ನೆ ಕೇನುವೇರು ಬೊಕ್ಕ ಇರು ಈರು ಈರು ಮೇಯ್ನ್ ಅತ್ತೆ ಎಂಗ್ಲ ಚಾನೆಲ್ದ ಸಿ ಓತ್ತ ಇರು. ಆಂಡ ಪದ್ಯ ದಾದೆ ಗೊತ್ತುಂಡೆ ಆಯ್ತಾ? ಲಿರಿಕ್ಸ್ ಬರೆತಿನ ಇಜ್ಜಿ, ಜಸ್ಟ್ ಯಾನ್ ವೀಡಿಯೋ ತೂದು ಪನ್ಪಿನ. ಅಪಗ ಒಂತ ಉಂತೊಡಪ್ಪ ನಾವು ಬರ್ರೆ ಟೈಮ್ ತಾಗುಂಡತೆ. ಐಕ್ ಲಿರಿಕ್ಸ್ ತಿಕ್ಕೊಂದುಜ್ಜಿ ಆಯ್ತಾ? ದಾದ ಗೊತ್ತುಜ್ಜಿ. ನನವಲ್ಲ ಯಾನೆ ಬರೆದು ಏರನ್ನ ಬರೆದು ಕೊರ್ಪುನಕುಲು ಇತ್ತಡ ಎಂಕ್ ಬರೆದು ಕಡಪುಲೆ ಪ್ಲೀಸ್, thanks. Narayana ಬಾವ, ಟೈಮ್ ಇತ್ತಂಡ ಒಂಜಿ ಮೂಜಿ ಮೋನೆ ತೋಜೊಂಡುದ ಒಂಜಿ ಇಂದು ಬರೆದು ಕಡಪುಲೆ ಅವೆ ಎಂಕ್. ಈ ಸಂಪತನ ಏಪಲ ಕೇನೊಂದುಲ್ಲೇರು ಅಲ್ಲ, ಬತ್ತಿನಲ್ಲ ಪೋಂಡು ಓಡೇನ. ಹಾಯ್ ಪ್ರಮೋದ್ ಬ್ರೋ ಪನೊಂದುಲ್ಲೆ. ಮಲ್ಲೆಜ್ಜಿ ಬೊಕ್ಕ ಪನ್ಲೆ ಪನೊಂದುಲ್ಲೆರ್. ಇಜ್ಜಿಜ್ಜಿ, ಪನ್ಪೆ ಪನ್ಪೆ. ಈರೆ ಬೇಜಾರಂಡ ಬೊಕ್ಕ ಯಾನ್ ದಾದ ಅನ್ಪುನಿ? ಪದ್ಯ ಗಂಗೇಶ್ ಸಾಂಗ್ ಪನ್, ಪದ್ಯ ಗಂಗೇಡ್ ಸಾಂಗ್ ಪನ್ನಿ, ಪದ್ಯ ಗಂಗೇಡ್. ಅಂಚ ಮಾತ ಸಾಂಗ್ ಗೊತ್ತು ಜಕ್ಕ ಎಂಕ್. ಪಂಡ ಕೆಲವು ಗೊತ್ತುಂಟು, ಪರತ್ ಪರತ್ ಸಾಂಗ್ ಪೂರ ಹೊಸ ಹೊಸದು ಗೊತ್ತು. ಇಂದು ಪದ್ಯ ಗಂಗೇಡು ಸಾಂಗ್ ಅಂದ್ ಗೊತ್ತು ಎಂಕ್. ನನ್ನ ನಾಡುವೆ ತಿಕ್ಕಂಡ ಕಲ್ಪು ಅಂಚು ನನ್ನ ಪನ್ಪೆ ಅವೆ. ಇತ್ತೆ ಮೂಜಿ ಮನೆ ಪನೋಡೆ. ತುಳು ಪದ್ಯ ಗಂಗೆಯದ ಗಂಗೆದ ಗ್ಯಾಂಗ್ ಗಂಗೆದ. ಆ ಓಕೆ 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 ಓಕೆ. ತುಳು ಪದ್ಯ ಅವು ಗೊತ್ತುಜಿ ಓ ಯಾನ್ ತೂಪೆ, ತಿಕ್ಕೊಂಡ ತೂಪೆ ಅವೇ. ತುಳು ಪದ್ಯ ಗಂಗೀದ ಗಂಗೆಡಿಯ ಇಂಚ ಓದಲು ನಂಗೆ ಗೊತ್ತಾಪ್ಜಿ. ಆ ಪಡ್ಡಾಯಿ ಗಂಗೆಡ್, ಅಚ್ಚ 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 ಅಚ್ಚ, ಪಡ್ಡಾಯಿ ಗಂಗೆಡೆ. ಅವು ಆತು ಗೊತ್ತುಜಿ, ನಾಡುವೆ ನನೋರ ಯಾನ್ ಕಲ್ಪು ಅವೇ. ಒಂಜಿ ಯಾನ್ ಬರೆದೀಪೆ ಓಲೋಲ ಅಂಡಲ ಪಡ್ಡಾಯಿ ಗಂಗೆಡ್ ಓ ಪದ್ಯ ಅಂದ್. ಪಡ್ಡಾಯಿ ಗಂಗೇಡ್ ತುಳು ಪದ್ಯ ಇತ್ತಂಡ ಕಡಪುರು. ಎನ್ನ ಜನರಲ್ ಮ್ಯಾನೇಜರ್ ಪಾಡಿಯ ನಾವೇ. ಸಂಪತನೆ ನೀತಕ್ಕನ ಬರವೆರೆ ಬರವೆರ ಬರ್ಪುಜಿ. She ಶಾಲೆಗ್ ಬೆಂಚ ಬೆಚ್ಚ ಮಲ್ಪೆರ ಪೋತೀನಿ, ಬೆಂಚ್ ಬೆಚ್ಚ ಮಲ್ಪೆರ ಪೋತೀನಿ. ಸಂಪತ್ತು ಬೆಂಚಿನ ಮೇಲೆ ನಿಲ್ಲಿ ಒಣಂದುಲ್ಲೆರ್. ಸೆವೆನ್ ಬಾಯ್ಸ್ ಬತ್ತೀರ್. ಹಾಯ್ ರಾವ್ ಅಣ್ಣ, ಎಂಚ ಸೌಖ್ಯನೆ? Welcome to live. ಒಂಜಿ ಲೈಕ್ ಕೊಡ್ತಿಜಡ, ಪ್ಲೀಸ್ ಲೈಕ್ ಕೊರ್ಲೆ, ಸಪೋರ್ಟ್ ಮನ್ಪ್ಲೆ. ಎಂಚ ಪುರ ಎಂಚ ಉಂಡು ಸೌದಿ ಸೆಕೆಂಡ್ ಉಂಡು ವನಸಾಂಡೆ ಅತ ನನ ಆವಡೆ ಪೂರ ಪಲ್ನೆ ಮೆಸೇಜ್ ಪಾಡ್ಲೆ. ಇರ್ಲ ಸೇಮ್ ಸಂಪು ಪಣೊಂದುಲ್ಲೆರ್. ಮೂಜಿ ಮೋನೆ ತೋಜೊಂದುಂಡು, ಆಜಿ ಕಣ್ಣು ತೂವೊಂದುಂಡು, ಲೆತ್ತನ ಲೆತ್ತನ ಏನ ಲೆತ್ತಿನಿ ಲೆತ್ತಂಡ ಲೆಪ್ಪುಲಗೆ, ಬಚ್ಚಿರೆ ತಿನ್ನರೆ ಬೋಡು ಸುಣ್ಣ ಕೊರ್ಪನ ಪನ್ನದೆ. ಬರ್ರೆ ಪುಡ್ಸೋತಿಜ್ ಮಾರೆ. ರಡ್ಡ್ ಮೋನೆ ತೂವೊಂದುಂಡು, ಆಜಿ ಕರು ತೋಜೊಂದುಂಡು, ಲೆತ್ತರ ಲೆತ್ತರ ಈರೆನ ಲೆತ್ತಿನಿ ಇಜ್ಜಿಂಡ ಲೆಪ್ಪುಲೆಗೆ, ಕೆಲಸದ ಪೊರ್ತುಗು ಬತ್ತಂಡ ಬಂದು ಮಾತಿರ್ಲ ತೂಪೆರುಗೆ. ತೂವೊಂದಿಪ್ಪಿ ಜವಂದಿ ಪೊನ್ನೆ ಕೇಲ್ನ ಎನ್ನ ಪಾತೆರುನು, ನಿನ್ನನೆ ಪೊರ್ಲುಗು ಮೈಪುರ ಮರ್ಲಾಡು ಕೇಂದಿನ ಕೊರ್ದು ಬುಡು, ಅಮಸಾರ ಉಂತಾದ ಐಕಾದೆ ಕಾಪುವೆ ಇತ್ತೇನೆ ಪಂದು ಬುಡು. ಬಂಗಾಡಿದ ರಾಜಿ ಪೊನ್ನೆ ಕೇಲ್ನ ಎನ್ನ ಪಾತೆರುನು, ಪುಲ್ಲೇನೆ ಲಕ್ಕದು ಬರ್ಪುರ ಮಲ್ಲಂಡು ಕಾತದು ತಂದು ಒಂದು ಪೂರ ಅಂದು. ಸಾರಿ ಸಾರಿ ಸಾರಿ, ತತ್ತನವೇ. ಬಂಗಾಡಿದ ರಾಜ್ಕುಮಾರ ಕೇಲ್ನೆ ಎನ್ನ ಪಾತೆರುನು, ಉಲ್ಲೇನೆ ಲಕ್ಕದು ಬರ್ಪಿನ ಪೊರ್ತುಗು ಕಾತದು ತೂಯರತ್ತ, ಬೆತ್ತ ಕಂಜಿ ದೊಟ್ಟು ಎನ್ನಾನು ಸೇರ್ಸದು ಒಟ್ಟಿಗೆ ಲೆತ್ತಾರತ್ತ. ವಯ್ಯಾರದ ಸಿಂಗಾರಿಯೇ ಮನಸ್ಸು ಎನ್ನ ತೆರಿದು ಬುಡ್ಲ, ಕುದುರೆಡು ಕುಲ್ಲದು ರಾಜೇನ ಭಾಷೆಡು ತಿನ ತಪ್ಪಾಂಡ, ಸುನ್ನೋನೆ ಬೋಡೆಂಕ್ ಏಪೋನೆ ಬರೋಡು ಇತ್ತೇನೆ ತೆರಿಪಾಲ. ಕುದುರೆ ಏರ್ದು ಬತ್ತಿ ಶೂರ ಪಂಡಿನೇನು ನಡಪದು ಕೊರ್ಲೆ, ಮಾತೆರ್ಲ ಜೆಪ್ಪು ನಪಗ ಸೈತಿನ ಕೊಲು ಲಕ್ನಾಗ, ಮರ್ಮಾರ ಜೋಡ್ನಾಗ ಸೈತಿನ ಎರುತ್ತ ಮಿತ್ತು ಬತ್ತಂಡ ಕೊರುವೆ. ತತ್ತನಿ ಯಾವಿ ಅವು ಯಾನ್ ಕಂಪ್ಯೂಟರ್ ಪಾಡ್ನ ಬಕ್ಕಲ ಹಾಳಾಂಡ್. ಸಾರಿ ಸಾರಿ, ಅವೇ ಬೇಜಾರು ಪಚ್ಚಿ. ಓಕೆ ಓಕೆ, ಒಡೆ ಮುಟ್ಟ ಬತ್ತನು ದೇವರೇ, ಮಸ್ತ್ ಉಂಡ ಮಾರೆ. ಓಕೆ ಧನಂಜಯ, ನೀತ ಕಿಚನ್ ಈ ಬಂಗ ಈರು ಈಜರ್ ಈ ಬಂಗಾರ ಈಜರ್ ಬಣಂದಿಲ್ಲ. ಮೂಜಿ ಮೋನೆ ಸೂಪರ್ ಸೂಪರ್ ಬಣಂದಿಲ್ಲೇರು. ನವೀನ್ ಬ್ರೋ ಎಂಚ ಉಳ್ಳಾರ್ ಬಣಂದ್ರೆ. ರಂಜಿತನ್ನ ಎಂಚ ಉಳ್ಳಾರ? ಈರ್ ಕೋಡೆ ಬರ್ಪೆ ಬಂದು ಪೋತಿನಾರ್ ಬೈದಿನಿಜ್ಜಿ. ಕಾತ ಕಾತ ಸುಣ್ಣ ಆದಿತ್ತೆ ಎಂಕುಲು. ನೀತ ಕುಮಾರ ಸರಿ ಆತಂಡಿ, ನಿಕ್ಲೆಗ್ ರಡ್ಡು ಜನಕ್ಕೆ ಬಣಂದಿಲ್ಲೇರು. ನಾರಾಯಣ ಕುಲ ವಾ ಬಣಂದಿಲ್ಲೇರು. ರಂಜಿತನ್ನೆ ಸುಮಕ್ಕ ಎಂಚ ಉಳ್ಳಾರ್ ಕೇಂದ್ರ. ನೀತಕ್ಕ ಆಯ್ ರಂಜಿತನ್ನ. ಸರಿತ ನಾಯ್ಕ್ ಸುಮಕ್ಕ ಬಣಂದಿಲ್ಲೇರು. ರಂಜಿತನ್ನೆ ಲೈಕ್ ಕೊರಿಯ ಬ್ರೋ ಬಣಂದು. Thank you ರಂಜಿತನ್ನ. ಬೊಕ್ಕ ನೀತ ಕಿಚನ್ ಸೋಕಾನ್ ಮಂಡೇರು, thank you. ಅವು ಸರಿ ಆಯ್ಜಿ ಮಾತ್ರ, ಅವು ಒಂದು ಒಂಚೂರು ಮಿಸ್ಟೇಕ್ ಆಂಡ್. ನೀತಕ್ಕ ಎಂಚ ಉಳ್ಳಾರ್ ಬಂಡೇರು. ಶಾಂಪು ಹಾಯ್ ಬಣಂದುಲ್ಲೇರು. ರಕ್ಷನ್ ಸುಮೇಚ್ ಯಾನ್ ಸೂಪರ್ ರಂಜು ಬಣಂದುಲ್ಲೇರು. ರಂಜಿತನ್ನೆ ನಾರಾಯಣ್ ಬ್ರೋ ಎಂಚ ಉಳ್ಳಾರು? ಯಾನ್ ಸೂಪರ್. ರಕ್ಷನ್ ದಾನೆಂಬೆ ಮೂಜಿ ಮೋನೆ ಕೇನ್ಲ ಬಾಯ್ಸ್ ಸೈತಿನಕ್ಲು ಬರ್ಪುಜಿ. ನವೀನ್ ಬ್ರೋ, ಅವ ಐಟ್ ಒಂಜಿ ಉಂಡಿ ಲೈನ್ ಆತೆ. ಸೈತಿನಕ್ಲು ಬರ್ಪುಜಿ ಲಜ್ಜಿರಲ್ಲ, ಐಟ್ ಅಂಚ ಉಂಡು ಪಂಡಂಜಿ ಊರ್ದಕ್ಲ ಲಿರಿಕ್ಸ್ ದುಂಬುದಕಲ್ನ. ಕೋಡೆ ಬರ್ರೆ ಆಯ್ಜಿ ಬೊಕ್ಕ ಬ್ರೋ ಬಂಡೆ. ನೋ ಪ್ರಾಬ್ಲಮ್ ರಂಜಿತ್ ಅಣ್ಣ. ನವೀನ್ ಬ್ರೋ ಬೊಕ್ಕ ಎಂಗ್ಲು ಭಜನೆ ಮಂತ ಲಾಸ್ಟಿಗೆ. ನವೀನ್ ಬ್ರೋ ದಾದೆ ಸ್ಪೆಷಲ್ ಕೆಂಡೇರಿ? ಎಂಕ್ಲೆಗ್ ತುರೆ ಉಪ್ಪುಗರಿಲ್ಲ ಬೊಕ್ಕ ರೈಸ್ ಲೇ. ಇರೆಗ್ ದಾದೆ ಸ್ಪೆಷಲ್? ಎಂಚೆತ್ತ ನೀತ ದಿನ ಮಾತೆರೆಗ್ಲ? ಏರ್ ಮಾತ ಲೈಕ್ ಕೊಡ್ತಿದ್ದಾರಾ? ಪ್ಲೀಸ್ ಲೈಕ್ ಕೊರ್ಲಿ. ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪದ್ನಕ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ ನಿಕ್ಲು ಪೂರ. ಸುಜಾತಕ್ಕ ಪೋಯರ? ಸುಜಾತಕ್ಕ ಇದ್ದೀರಾ ನೀವು? ಹಾಯ್ ಪನಂದುಲೇರು. ಸೂರ ಬತ್ತೀರಿ ಯಾನು ಸೂರ ಅಂದಂದು ಏರು ಸೂರ. ಯಾನು ಸೂರ ಸೂರ ಒಲ್ಪದಾರ ಪಲ್ನೆ. ಸುಮಯಚ್ ಕೋಡೆ ಎನ್ನ ನೆಟ್ ಖಾಲಿ ಆಯ್ನಿ, ಅಂಚೆ ಯಾನು ಬೈಜ್ಜಿ. ಇರ್ನ ಮೋನೆ ತೂತೆ ಮೆಸೇಜ್ ಮನ್ಪೆರ ಒಂದಿಜ್ಜನ ಅಂದೆ. Okay okay, no problem. Thank you ಅಕ್ಕ, ಸಪೋರ್ಟ್ ಮನ್ಪರತ್ತೇರಿ. ಯಾವು ರಕ್ಷಣ ಬಾಲೆಂಬೆ ನೈನ ಕಿತ್ತೂನು ಇಂದು. ಹಾಯ್ ರಂಜಿತ್ ಬ್ರೋ ಬಣಂದುಲ್ಲೇರು. ಅದ ಬರೀ ರಕ್ಷನ್ ಬಲಂಬೆ ನಿನ್ನ ಇನಿ ತೂಪೆ ತೂವವೆ ಅಂದ. ಸುಮೇಚ್ ಫುಲ್ ಮಳೆ ಬಣಂದುಲ್ಲೇರು. ಓ ಅಂದೆ. ಸಂಪತನ್ನಿ ನೀತ ಒಂಜಿ ಸಾಂಗ್ ಪನ್ನೆ, ಪಡ್ಡಾಯಿ ಗಂಗೆದ ಅಂದ್ ಪನೊಂದುಲ್ಲೆರ್. ಆ ವಾರ್ ಪನಡೆ ಇಜ್ಜಿರಲ್ಲ, ಎಂಕ್ ಗೊತ್ತುಜ್ಜ ಪದ್ಯ. ಪಡ್ಡಾಯಿ ಗಂಗೆಡ್ ಪೇರು ಕೊಲಿ ಕೆಂಪೈ ಬಾನಡು ಸಾರಂಗೋಲಿ. ಅವು ಯಾನ್ ಕೇನಂದೆ ಪಂಡ್ರೆ ಆಪುಜಿ. ಸುರ ಯಾನ್ ದುಬೈ ಪನೊಂದುಲ್ಲೆರ್. ಓಕೆ. ಈ ಯಾನ್ ಇನಿ ಕೋರಿಡ್ ಉಂತೆ, ನನ ಪೆಟ್ಟ್ ಪೂರ ಎಂಡ ನಡಪ ಅಂದ್ ಪನೊಂದುಲ್ಲೆರ್. ಬಾಯ್ಸ್ ಸುರ ಫುಲ್ ಜಾಲಿಡ್ ಉಲ್ಲೆರ್ ಪನೊಂದುಲ್ಲೆರ್. ಸರಿತ ನವೀನ್ ಹಾಯ್ ಪನೊಂದುಲ್ಲೆರ್. ನೀತಾ ಕಿಚನ್ ಸೂಪರ್ ಪನೊಂದುಲ್ಲೆರ್. ರಂಜಿತ್ ಸಾಲ್ಯನ್ ಸುಮಕ್ಕನ ಒಂಜಿ ಏಪಲ ನೆಟ್ ಖಾಲಿಯೇ ಆಪಿನಿ, ಅರೆಗ್ ದಿನಕ್ಕು ಏತ್ ಬೋರ್ಡ್ ನೆಟ್ಟಿ ಸುಮಕ್ಕ ಪನೊಂದುಲ್ಲೆರ್. ಆ್ಯಕ್ಚುಲಿ ಯಾರು ಲೈವ್ ಮನ್ಪಿರತ್ತೆ ಅಂಚಾದ್. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಆಯ್ ಪ್ರಜ್ವಿತ್ ಹೆಂಗ್ ಗೊತ್ತಾಂಡ್, ಹೆಂಗ್ ಗೊತ್ತಾಂಡ್? ಇರ್ ಇರ್ನ ಮೆಸೇಜ್ ತುಲೆ ಎಂಕ್ ಕೋಡೆಲ ಉಂಡತೆ. ಗೋಪಾಲ್ನೆಲ್ಲ ಅಂಚೆನೆ ಆಂಡ್ ಮಾರೆ. ಯಾರು ಕೊಡೊಂಜಿ ಗೋಪಾಲ್ ಮೆಸೇಜ್ ಮನ್ಪುನಾಗ ಆರೇ ಆಂಡ್ ಎಂಕ್ ಸತ್ಯ. ಉಂದು ಪ್ರಜ್ವಿತ್ 100%. ನೀತಾ ಕಿಚನ್ ಬಾಯ್ ಅಣ್ಣ ಪನೊಂದುಲ್ಲೆರ್. ಬಾಯ್ ಅಕ್ಕ. ಇತೋರ್ತು ಸಪೋರ್ಟ್ ಮಂತಾರೆ ಎಂಕ್, thank you so much. ಅವೆ ಯಾನ್ ಇರೆಗ್ ಸಂಡೇ ಸಪೋರ್ಟ್ ಮನ್ಪೆ. ಅವೆ ರಂಜಿತ್ ಅಣ್ಣ ಅಂಚಲ ಎನ್ನ ವೈಫ್ ಬತ್ತದ ಇರೆಗ್ ಸಪೋರ್ಟ್ ಮನ್ಪೋಳಂದು ಯಾನ್ ನೆನೆಪು. ಆಲ್ ಏಪಲ ಪನೊಂತಲ್ ನೀತಾ ಕಿಚನ್ ಲೈವ್ ಪೋಪೆ ಅನ್ನಂದು. ರಂಜಿತ್ ಸುಮಕ್ಕ ನ ಒಂಜಿ ಬೇತೆನೆ ಪನೊಂದುಲ್ಲೆರ್. ಸುಮಕ್ಕ ಅವು ಲೈವ್ ಮನ್ಪುನ ಖಾಲಿ ಆಪುಂಡು ಅಂದ ಅಂದ್ಯಪ್ಪ. ಬೊಕ್ಕ ನೀತಾ ಉಂತುಲೆ ಪನೊಂದುಲ್ಲೆರ್. ನೀತಾ ಕಿಚನ್ ಬಾಯ್ ಮಾತ್ರೆಗ್ಲ ಪನ ಅರೆಗ್ ಲೈವ್ ಮನ್ಪರೆ ಉಂಡ ಅಂದೊಲ್ಲ. ಬನ್ನಿ ಬನ್ನಿ ಜನರೇ ಪನೊಂದುಲ್ಲೆರ್. ಸುಮಕ್ಕ ಇರೆಗ್ ನೆಟ್ ಕೊರ್ಕ ಪನೊಂದುಲ್ಲೆರ್. ರಂಜಿತ್ ಸರಿ ನಾಯಿ ಸರಿತಾ ಪನೊಂದುಲ್ಲೆರ್. ನೀತ ಕಿಚನ್ ಎನ್ನ ಲೈವ್ ಟೈಮ್ ಆದು ಬತ್ ಆತುಂಡು ಪೋದು ಆತುಂಡು ಪಂಡೆರ್. ಓ ಅಂದೆ. ರಂಜಿತ್ ಸಾಲ್ಯಾನ್ ಎಂಚ ಉಲ್ಲರ್ ಸರಿತಾ ಪನೊಂದುಲ್ಲೆರ್. ಧನಂಜಯ ಮೂಲ್ಯ ಹಾಯ್ ಪನೊಂದುಲ್ಲೆರ್. ಸುರ ಈರೆಗ್ ಗೊತ್ತೇ ಇಜ್ಜಾ ಅಂದ್ ಕೇಂಡೆರ್. ಎಂಕ್ ಗೊತ್ತಿಜ್ಜಾಂಡಿ ಸತ್ಯ. ಇತ್ತೆ ಗೊತ್ತಾಂಡ್ ಮಾತ್ರೆ. ಬಟ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಐಟ್ಲ ಪೊಸತೆಟ್ಲ. ಬೊಕ್ಕ ಸುಮಯಚ್ ರಡ್ಡ್ ಜಿ ಬಿ ಪಾಡುವೆ ಅನ್ ರಂಜಿತ್ ಪಂಡೆರ್ ಅಂದೆ. ಓಕೆ ಓಕೆ ಸರಿತಾ ನವೀನ್ ಅಕ್ಕ ಎಂಚ ಉಲ್ಲರ್ ಕೇನೊಂದುಲ್ಲೆರ್. ಧನಂಜಯ ಮೂಲ್ಯ ಯಾನ್ ಬ್ಲೂ ಇಜ್ಜಿದಾನೆ. ಓ ನಿನ್ನ ಬ್ಲೂ ಪೋತುಂಡಾ. ಅವು ಎಂಚ ಮಾರೆ ಈ ಮ್ಯಾನೇಜರ್ ಮಾರೆ ಮೇನ್. ಈ ಬೊಂಬೈದ ಸಿ ಅತ. ಒರ್ಂಬರೆಕ್ ಲೈವ್ ಬಲೆ ಮಾತೆರ್ಲ ಪಂದ್ ನೀತಾ ಕಿಚನ್. ಒರ್ಂಬರೆಕ್ಕ ಒರ್ಂಬರೆಕ್ ನಮ್ಮ ಲೈವ್ ಉಪ್ಪುವೆರ್ ಮಾತೆರ್ಲ. ಬತ್ತೆಡ ಬರುವೆರ್. ಒರ ಅಲ್ತ್ ಪೋದು ಬರ್ ಪ್ಯಾನ್ಪೇರ್ ಕೆಲವೆರ್ ಅಂಚನೆ ಅಂಡ. ರಂಜಿತನ್ನೆ ಸುಮಕ್ಕ ಸುರುಕು ಬೀಡಿಗ್ ಸಮಕಟ್ಟ್ ಪುಗೆರೆ ಪಾಡ್ಲೆ ಪನೊಂದುಲ್ಲೆರ್. ಸುಮಯಚ್ಚಿ ನವೀನ್ ಅಣ್ಣಗ್ ವೈಫೈ ಉಂಡು ಅಂಚಾತೆ ಅಂದಂದೆ ಎಂಕ್ ವೈಫೈ ಉಂಡು ಅಂಚಾತೆ. ಧನಂಜಯ ಅವ್ವೆ ದಾನೆ ಪನೊಂದುಲ್ಲೆರ್. ರಂಜಿತನ್ನೆ ಸರಿತ ವನಸಾಂಡೆ ಇಂದ್ ಕೇನೊಂದುಲ್ಲೆರ್. ಸುರ ಪೊಸತ್ ಅತ್ತಿ ಅವ್ವೆ ಅಕೌಂಟ್ ಪುದರ್ ಚೇಂಜ್ ಮಲ್ತಿನ ಅಂದ್ ಅವು ಗಡಿ ಗಡಿ ಆಪುನ ಪುದರ್ ಚೇಂಜ್ ಮನ್ಪೆರೆ ಪದ್ನಾಲ್ ದಿನ ಬೋರ್ಡ್ ಮನ್ಪೆರಿ. ಸಂಪತನ್ನೆ ಅನ್ನೆ ಯಾನ್ ಪೋಂಡಲ ಬರ್ಪೆ ಅತೆ ಪಂಡ ಈರ್ ಪೋಂಡಲ ಬರ್ಪಾರ್ ಪಂಡ ಇರೆಗ್ ಇರ್ನ ಕಮಿಟ್ಮೆಂಟ್ ಉಪ್ಪುಂಡು ರಡ್ಡ್ ಮೂಜಿ ಜನ ಫ್ರೆಂಡ್ ನಕ್ಲೆ ಪೂರ ಸಪೋರ್ಟ್ ಮನ್ಪೊಡಾಪುಂಡು I know that but ಮಲ್ಲೆಜ್ಜ ಅಂಚ ದಾಲಜ್ಜಿ ಯಾನ್ ಅಂಚೆ ಏಪಲ ಪಂತಿಜಿ ಏರ ಓಡೆಲ ಪೋಚಿ ನಿಕುಲು ಮೂಲೆ ಕುಲೋನ್ಲೆನ್ ಪಂತಿಜಿ ಸೊ ನಿಕುಲು ನಿಕಲ್ನ ಟೈಮ್ ಪೋಪರ್ ಅಕ್ಲೆಗ್ಲ ಚೂರು ಸಪೋರ್ಟ್ ಮನ್ಪರ ಬರ್ಪರ್ ಎಂಕ್ ದ ಪಂಡ ಬೇತೆ ಟೈಮ್ ಇಜ್ಜತೆ ಲೈವ್ ಬರ್ರೆ ಅಂಚಾದ್ ಯಾನ್ ಉಂದುವೇ ಟೈಮ್ ಬರೋಡಾಪುಂಡು ಇಜಿನ ಯಾನ್ ಪಗೆಲ್ಡ್ ಮಿನಿ ಬತ್ತ್ ಮನಿಪಂದೆ ಕುಲ್ದುವೆ ಬಯ್ಯಾನಗ ಬೇತೆಕ್ಲೆ ಸಪೋರ್ಟ್ ಮಲ್ತೊಂದು. ರಂಜಿತ್ ಸಾಲಿಯನ್ ಸರ್ವೇ ಜನ ಸುಖಿನ ಭವಂತು ಪನೊಂದುಲ್ಲೆರ್. ಎಡ್ಡೆ ಪಾತೆರ ಮಾತ ಎಡ್ಡೆ ಪಾತೆರ. ಬೊಕ್ಕ ರಕ್ಷಣ್ ಕುಲಾಲ್ ಪಾಡ್ರೆ ಪೋಂಡ ಬರ್ಪರ್ ಪಾಡ್ರೆ ಪೋಂಡ ಬರ್ಪರ್ ಅಂದ್ ಪನೊಂದುಲ್ಲೆರ್. ಸುಮೇಶ್ ಬೀಡಿಗ್ ಪುಗೆರೆ ಜಾಸ್ತಿ ಬೊರ್ಚಿಗೆ ತೆಮ್ಮ ಬರ್ಪುಂಡು ರಂಜಿ ಪನೊಂದುಲ್ಲೆರ್. ಬೊಕ್ಕ ರಂಜಿತ್ ಸಾಲಿಯನ್ ಸುಮಾ ಅಕ್ಕ ವನಸಾಂಡೆ ಇಂದ್ ಕೇನೊಂದುಲ್ಲೆರ್. ಪ್ರಜ್ವಿತ್ ಕೆ ಅವು ಎನ್ನ ಮೆಗ್ಯೆ ಸುರ ಅಂದ್ ಪನೊಂದುಲ್ಲೆರ್. ಅಂದೆ ಓಕೆ ಓಕೆ 07 ಬಾಯ್ಸ್ ಮಾಬಲ ಮಾಬಲ ಓ ಮಾಬಲ ಪನೊಂದುಲ್ಲೆರ್. ಸಾಲ್ಯಾನ್ ಸುಮಕ್ಕನ ಒಂಜಿ ಬೇತೆನೆ ಮಾರೆ ಪನೊಂದುಲ್ಲೆರ್ ರಂಜಿತನ್ನೆ. ಸುಮಕ್ಕ ಪ ದಾದೆ ಕಜಿಪು ಇಂದ್ ಕೇನೊಂದುಲ್ಲೆರ್. ರಸ್ ಸರಿತಾ ನಾಯ್ಕ್ ಹಾಯ್ ರಂಜು ಪನೊಂದುಲ್ಲೆರ್. ಆ ರಂಜು ಪನೊಂದುಲ್ಲೆರ್. ಸಂಪತ್ತನ್ನೆ ಅಣ್ಣ ಮಲ್ಲೆಜ್ಜಿ ಇರ್ನ ಟೈಮ್ ಡೇ ಇಪ್ಪಡ್ ಇಂದ್ ಪಂಡೆರ್. Okay okay no problem okay okay. ಅತ್ತೆ ಎಂಕ್ ಬೇತೆ ಟೈಮ್ ಟೈಮ್ ಇಜ್ಜಿ ಖಾಲಿ ಸಂಡೆ ಮಾತ್ರ ಒಂತೆ ಬೇಗ ಬರೋಳಿ ಆತೆ. ಅಂಚ ಬೊಕ್ಕ ಜನ ಇತ್ತನ ಕುಲ್ಲುನು ಸಂಡೆ. ಶ್ರೀನಾಥ್ ಒಂಜಿ ರಡ್ಡ್ ದಿನ ಆಂಡ್ ಮಾರ್ರೆ ಬರಂದೆ ಪಾಪ ದಾನ ಗೊತ್ತುಜಿ ಹುಷಾರಿಜ್ಜೆರಾ. ಬನ್ನಿ ಬನ್ನಿ ಈರ್ ಫ್ರ್ಯಾಂಕ್ ಕಾಲ್ ಮನ್ಪುಲೆ ಏರೆಗಾಂಡಲ ಅಂದ್ ಪಂಡೆರ್. ಬೊರ್ಚಪ್ಪ ಎಂಕ್ ಐಟ್ ಪೂರ ಆತ್ ಉಂದು ಪೋಡಿಗೆ ಮಾರ್ರೆ ಜಾಸ್ತಿ ಅಂಚ ಪೂರ ಮನ್ಪುಜಿ ಯಾನ್. ರಂಜಿತನ್ನೇ ಎಲ್ಲರೂ ಎಲ್ಲಿ ಇದ್ದೀರಾ ಅಲ್ಲೇ ಇರಿ ಯಾಕೆಂದ್ರೆ ಮಳೆ ಅಲ್ವಾ ಹಾಗೆ ಜಾರುತ್ತದೆ ಮತ್ತೆ ನಮಗೆ ತೊಂದರೆ ಆಗ್ತದೆ. ಮೊದಲೇ ಖರ್ಚು ಜಾಸ್ತಿ ಆಗಿದೆ ನಿಮಗೆ ಇನ್ನೊಂದು ಸಲ ಒಂದು ಎಂಜಿನ ಇರ್ರೆ ಕಾಪಿ ಬಂತೀತಾರೆ ಓಲಂಡಲ. ರಂಜಿತನ್ನೇ ಓಕೆ ಸರಿತಾ ಪನೊಂದುಲ್ಲೆರ್. ಸಂಪತನ್ನೇ ಶ್ರೀನಾಥ್ ಒಳ್ಳೆರಿ ಅನ್ನ ಅಂದಿ ಯಾರ್ ಪಾಪ ದಾದ ಗೊತ್ತಿಜ್ಜಿ ಅವಲ್ಲ ಮೈ ಹುಷಾರಿಜ್ಜ ತೊಲ್ಲ ಬ್ಯುಸಿ ಉಳ್ಳೇರ ಡ್ಯೂಟಿಡ್ ಗೊತ್ತುಜ್ಜಿ. ರಂಜಿತನ್ನೇ ತೆಲ್ದೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೇನೆ ಯಾರೆಲ್ಲ ಇಲ್ಲ ನೋಡ್ತಾ ಇರಿ ಮೇಲೆ ಕೂತ್ಕೊಂಡು. ಏ ಬಾಯ್ಸ್ ಕುಡ್ಲದಕುಲು ಪೂರ ಮಿತ್ತ್ ಬರೋಡತೆ ಅಂದಂದಿ ಮಾತೆರೆಗ್ಲ ಸಪೋರ್ಟ್ ಮನ್ಪೊಡು ನಮ ಕರೆಕ್ಟ್. ಅವು ಒಂಜಿ ಪಾತೆರ ಕರೆಕ್ಟ್ ಕುಡ್ಲದಕುಲು ಅಂದತ್ ಪ್ರತಿ ಒರಿಲ ಮಿತ್ತ್ ಬರೋಡು ಅಕ್ಲು ಅಕ್ಲು ಏರ್ ಬಂಗ ಬರೋಂದುಲ್ಲೆರ್ ಅಕ್ಲು ಮಿತ್ತ್ ಬರೋಡೆ. ಬಂಗ ಬರಂದಕ್ಲೆಲ್ಲ ಮಿತ್ತ್ ಬತ್ತಿಜೆಡಲ್ಲ ಬಂಗ ಬರ್ಪಿನಕ್ಲಂಡ ಮಿತ್ತ್ ಬರೋಡತ್ತೆ ಚೂರಂಡಲ್ಲ ಐಕ್ ನಿಕಲ್ನ ಸಪೋರ್ಟ್ ಆಗತ್ತೆ. ಪ್ರಜ್ವಿತನ್ನೇ ಜಾರಿದೆ ಮಲೆಗೆ ಎತ್ತಿ ಇಂದ್ ಪನೊಂದುಲ್ಲೆರ್. ರಕ್ಷಣ್ ಕುಲಾಲ್ ಶ್ರೀನಾಥ್ಗ್ ಕಾಲ್ ಮಲ್ಪುಲೆ ಪ್ರಾಂಕ್ ಮಲ್ಪುಲೆ ಇಂದ್ ಅಂದ್ ಅರ್ನ ನಂಬರ್ ಇಜ್ಜತ್ತ ಮಾರ್ರೆ ಎಂಚ ಕಾಲ್ ಮನ್ಪುನಿ ಇನ್ ಉಂದೆಟ್ ಇನ್ಸ್ಟಾಗ್ರಾಮ್ ಡ್ ಕಾಲ್ ಮನ್ಪರೆ ಆಪುಂಡ. ರಂಜಿತನ್ನೇ ಎಲ್ಲರೂ ಊಟ ಮಾಡಿ ಇಲ್ಲಾಂದ್ರೆ ವೇಸ್ಟ್ ಆಪುಂಡು ಅದಕ್ಕೆ ಎಂಕೊಂದು ಡೌಟ್ ಪ್ರಜ್ವಿತ್ ಶ್ರೀನಾಥೇನ ಅಂದ್ ಆಪುಂಡು ಎಂಕ್. ದಾಯೆ ಆರ್ ಬರಂದಿನಡ್ದ ಬೊಕ್ಕ ಮೇರ್ ಬತ್ತಿನತ ಬೊಕ್ಕ ಆರ್ ಇನ್ಸ್ಟಾಗ್ರಾಮ್ ಪೂರ ಮೆಸೇಜ್ ಲೈಕ್ ಮಂತೊಂದುಲ್ಲೆರ್ ಸೊ ಮೇರೆನ ಗೊತ್ತುಜ್ಜಿ. ಸಂಪತನ್ನೇ ಇತ್ತೆ ಕನಿಟ್ ಅತ್ಯೆ ಪನೊಂದುಲ್ಲೆ ಓಕೆ ಓಕೆ ಪೊಕ್ಕಡೆ ಯಾನ್ ಕುಸಾಲ್ ಪನ್ನಿ ಎಂಕೊಂಜಿ ಡೌಟ್ ಆಂಡ್ ರಡ್ಡ್ ದಿನಡ್ ಆರ್ ಬೈಜೆರ್ ಈರ್ ಬೈದರ್ ಅಂಚ ಅವಲ್ಲ ಮಂತುದೆರಾ ಪಂಡುದು ಇತ್ತೆ ಕನಿಟ್ ಉಲ್ಲನ ನಮ ಪನೊಂದುಲ್ಲೆರ್. ಪ್ರಜಿತನ್ನೇ ಅತ್ತಿ ಪನೊಂದುಲ್ಲೆರ್. ಕುಲಾಲ್ ಸಿಸ್ ಬತ್ತೆರ್ ಹಾಯ್ ಬ್ರೋ ಪಂಡೆರ್. Hi Kulal sis welcome to live ಎಂಚ ಉಲ್ಲರ್ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ. ಮನಸಾಂಡೆ ದಾದೆ ಕಜಿಪು ಬೊಕ್ಕ ದಾದೆ ವಿಶೇಷ ಪುರ. ರಂಜಿತ್ ಬಿಳಿ ಮಂಗನಿಗೆ ಹಸಿರು ಬಾಲ ನಾನ್ಯಾರು. ಬಿಳಿ ಮಂಗನಿಗೆ ಹಸಿರು ಬಾಲ. ಕೊರ್ಂಗತ್. ಪ್ರಜ್ವಿತ್ ಅಂದಿ ಎಂಕ್ ಬೇಜಾರಾಂಡ್ ಬಂಡೇರು ದಾಗಿ ಅಂದಿ ಎಂಕ್ ಬೇಜಾರಾಂಡ್ ಬಂಡೇರು. ಅಚ್ಚ, ಯಾನ್ ಬೇಜಾರು ಮನ್ಪೊಚ್ಚಿ ಪನ್ನೆಕ. Okay okay boys. Sampath ಇತ್ತೆ ಕನಿಟ್ ಬೊರ್ಚಿ ಮಿತ್ತು ಬಲ್ಲೆ ಪನೊಂದುಲ್ಲೆರ್. ಸಂಪತ್ತನಿ ಮೂಲಂಗಿ ಪನೊಂದುಲ್ಲೆರ್. ಕರೆಕ್ಟ್ ಕರೆಕ್ಟ್, ಮೂಲಂಗಿ. ಯಾನ್ ಮುರಣಿ ಓದಿತ್ತೆ ಓಲ. ಕುಲಾಲ್ಸಿ ಸಾಯಿ ರಂಜಿ ಬ್ರೋ ಪನೊಂದುಲ್ಲೆರ್. ರಂಜಿತ್ ಸಾಲಿಯಾನ್ ತರಕಾರಿಯ ನೇಮ್ ಪನೊಂದುಲ್ಲೆರ್. ರಂಜಿತನ ಮೂಲಂಗಿ ಸರಿಯಾದ ಉತ್ತರ. ಆರು ಬನನದ ಚಿತ್ರ ಕಾಣಪುಡ್ದೇರು. ನಾರಾಯಣ್ ಕುಲಾಲ್ ಹಾಯ್ ಕುಲಾಲ್ ಸಿಸ್ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಲೈಕ್ ಕೊಡಿ, ಹಾಗೆಯೇ ಸಪೋರ್ಟ್ ಮಾಡಿ. ಮತ್ತು ಯಾರೆಲ್ಲ ಲೈವ್ ಲೈಕ್ ಮಾಡಲಿಲ್ಲ ಹೋಗಿ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಮಾಡಿ. 18 ಮಂದಿ ಇದ್ದೀರಿ, ಯಾರೆಲ್ಲ ಇದ್ದೀರಿ ಒಂದು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಲೈವನ್ನು ಚೆಂದ ಕಾಣಿಸಿಕೊಡಿ, ಲೈಕ್ ಕೊಟ್ಟು ಚೆಂದ ಕಾಣಿಸಿಕೊಡಿ, ಹಾಗೆಯೇ ಸಪೋರ್ಟ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ ಎಲ್ಲರೂ. ಮತ್ತು ಎಂಥ ವಿಶೇಷ, ಏನಿತ್ತು ಊಟಕ್ಕೆಲ್ಲ? ರಂಜಿತನ್ನೇ ವೀರಲ್ ಬಸ್ ಬಸ್ನ ವೀರಲ್ನ ಫುಲ್ ಫಾರಮ್ ದಾದ ವಿಜಯ ರಾಘವೇಂದ್ರ ಮುರಳಿ ಪಂಡರತೆ ಯಾನೆಂಜಿನ ವಿಜಯ ರಾಘವೇಂದ್ರ, ವಿಜಯ ರಾಘವೇಂದ್ರ VRL ಅವಂಜಿನ ಪಂಡರಿ ಮುರಣಿ ಇಂಕ್ ಮರತನು. ಪುಟ್ಟು ಬತ್ತೀರ? ಹಾಯ್ ಪುಟ್ಟು ಬ್ರದರ್, ಎಂಚ ಉಳ್ಳರು? ಸೌಖ್ಯನೆ? ಮನಸಾಂಡೆ ದಾದೆ ಕಜಿಪು? ಒಂಜಿ ಲೈಕ್ ಕೊರ್ಲೆ, ಲೈಕ್ ಕೊರ್ತು ಜಡ್ಡ. ಸುಮಾಯಚ್ಚ ಶಿರಾ ಒಂಜಿ ಬೇತೇನೆ ಮನದುಲ್ಲರು. ಕುಲಾಲ್ಸಿ ಸಾಯಿ ನಾರಾಯಣ್ ಬ್ರೋ ಪಣದುಲ್ಲೆರ್. ಕನ್ನಡವೇ ಸತ್ಯ, ಕನ್ನಡವೇ ನಿತ್ಯ. ಹಾಂ ಓಕೆ ಪುಟ್ಟು ಬ್ರೋ, ಈರ್ ಕನ್ನಡತೆ. Okay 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 Kannada. ಪುಟ್ಟು ಬ್ರದರ್ ಹೇಗಿದ್ದೀರಾ? Welcome to live. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಸಬ್ಸ್ಕ್ರೈಬ್ ಮಾಡಿ. ಊಟ ಆಯ್ತಾ ನಿಮ್ಮದು? ಎಂಥ ಪದಾರ್ಥ? ಹೇಗಿತ್ತು ಇವತ್ತಿನ ದಿವಸ? ಏನು ಮಾಡ್ತಿದ್ದೀರಿ ನೀವು? ಇಜ್ಜಿ ನವೀನ್ ಬ್ರೋ, ಅವು ದನಿದ ಪುದರ್ ಕೇಂದಿನಿ ಒಂದು ಬೇತೆ. ಓ ಅಂದ, ಓಕೆ. VRL the ಪುದರ್ ಬಂಡ ವಿಜಯ ರಾಘವೇಂದ್ರ ಅತ್ ಅಂದ್ರೆ ನೆನಪನ್ಪ. ಯಾನು ಓದುದೆ ಕುಡ್ಲಡ್ ಆಯ್ತು, ಆಫೀಸ್ದ ಎದುರುಡೆ ಪೋತೆ ನಡತೊಂದೆ ಅನ್ನು ಓದುದೆ. ಪ್ರಜ್ವಿತ್ KSRTದ ಫುಲ್ ಫಾರ್ಮ್ ಪಲ್ನೆ ಸರಿ ಪಂಡ ಒಂಜಿ ಒಂಜಿ ಕೆ ಇತ್ತೆ ಪಾಡ್ಬೆ ಬಂಡೇರು. ಒಂಜಿ ಕೆ ಪಂಡ ಎಂಜಿನ ಎನ್ನ ಸಬ್ಸ್ಕ್ರೈಬರ್ ಆತು ದಿರ ರುಪೀಸ ಪಲ್ಲೆ ಬೇಗ ಬೇಗ ಒಂದೊಂದು. ಒಂಜಿ ನಿಮಿಷ. VRL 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 Vijaya Raghavendra lorry ಸತ್ತವಲ್ಲ. VRL ಎಲ್ಲಿಗೆ ದಾದ ಬರ್ಪುಂಡು ಗೊತ್ತುಜಿ ಮಾರೆ. VR ಅಂಡ ಇಂಜಿನ್ ಅಲ್ಲ ಪಡೊಳ್ಳಿ ಇಂಜಿ ವಿಜಯ ರಾಘವೇಂದ್ರನಾಥ್ ದಾದನ್ಲ ಎಲ್ಲಿ ದಾದ ಟ್ರಾವೆಲ್ಸ್ ಇಂದ ಅತ್ತು ಮಾರೆ. ಪಲ್ಲೆ ಬೇಗ ಬೇಗ ಅಂತ ನೆನಪಂದಿಲ್ಲ. KSRTC ಪಂಡ ಕರ್ನಾಟಕ ಸಾರಿಗೆ ರಸ್ತೆ ಟ್ರಾನ್ಸ್ಪೋರ್ಟ್ ಕಂಪನಿ. ರಂಜಿತನ್ನೇ ಇಂಚಿಂದ ಪೈನ್ ಆಪುಂಡು ಇಜಿನ ಪೈನ್ ಆಪುಂಡು ಅಂದನ್. ಬಾಯ್ಸ್ ಬನ್ನಿ ಬನ್ನಿ ಜನರೇ, ಲೈಕ್ ಮಾಡಿ. ಬೆಂಚ್ ಕತೆ ತೀರಿಯರೆ ತೀರಿಯರೆ ಪನೊಂದುಲ್ಲೆರ್. ಬೆಂಚ್ ಕತೆ ತೀರಿಯರೆ ಎಂಚಿನ. ಅಮ್ಮು ಕಿಚನ್ ಬತ್ತೆರ್. Hi Ammu kitchen, welcome to live. Like చేయండి. ಅಮ್ಮು ಕಿಚನ್ ಮಚ್ಲಿ ಸಬ್ ಕುಡ್ಲ ಬತ್ತೀರ. ಹಾಯ್ ಮಾತಿರ್ಗಳ ಪಣಂದಿರ. ಹಾಯ್ ಅಕ್ಕ, ಇಂಚಲ್ಲರು? ಸೌಖ್ಯನೆ? ಮನಸಾಂಡೆ ದಾದೆ ಕಜಿಪು? Welcome to live. ಒಂಜಿ ಲೈಕ್ ಕೊರ್ಲೆ, ಸಪೋರ್ಟ್ ಮನ್ಪುಲೆ. Like done bro ಬಂಡೇರು. Thank you so much. Narayan Kulal ಬನ್ನಿ ಬನ್ನಿ ಪಣಂದುಲ್ಲೆರ್. ಬೊಕ್ಕ ರಂಜಿತ್ ಕರ್ನಾಟಕ ರಸ್ತೆ ಸಾರಿಗೆ ನಿಗಮ ಪಣಂದುಲ್ಲೆರ್. ಪ್ರತಿಭಾ ಕೋಲಂ ಬತ್ತೀರ. Hi Pratibha Kolam, welcome to live. ಹೇಗಿದ್ದೀರಿ? ಚೆನ್ನಾಗಿದ್ದೀರಾ? ಕನ್ನಡನ ತುಳುವ? Where are you from? Connect guys. Kannada ಬಂದರೆ ಓಕೆ. ಕನ್ನಡದವರ? ಎಲ್ಲಿಯವರು ನೀವು? ನಿಮ್ಮದು ಚಾನೆಲ್ ಇದೆ, ನೋಡಿದೆ ನಾವು. ನಮ್ಮ ಚಾನೆಲ್ಗೆ ಹೋಗಿ ಒಂದು ವಿಡಿಯೋ ನೋಡಿ, ಕನೆಕ್ಟ್ ಮಾಡಿ, ನಂತರ ಅಲ್ಲಿ ಕಾಮೆಂಟ್ ಬಿಡಿ, ನಾವು ಸಹ ಕನೆಕ್ಟ್ ಆಗ್ತೇವೆ. ಈಗ ಡೈರೆಕ್ಟ್ ಕನೆಕ್ಟ್ ಮಾಡಬೇಡಿ, ಯಾಕಂದರೆ ಅದು ಮತ್ತೆ ಮೈನಸ್ ಆಗ್ತದೆ, ಆಯಿತಾ? ವಿಡಿಯೋ ನೋಡದೆ ಕನೆಕ್ಟ್ ಆಗಬೇಡಿ. ವಿಡಿಯೋ ನೋಡಿ ಕನೆಕ್ಟ್ ಆಗಿ ಕಾಮೆಂಟ್ ಹಾಕಿ, ನಾವು ಮತ್ತೆ ರಿಟರ್ನ್ ಮಾಡ್ತೇವೆ ನಿಮಗೆ. Thank you so much Pratibha. Please give a one like. ಒಂದು ಲೈಕ್ ಕೊಡಿ, ಆಯಿತಾ? ಯಾನು ರೊಟ್ಟಿ ಮಾಡ್ತಾ ಇದ್ದೀನಿ ಮನದಲ್ಲೇ. ಓಕೆ ಸುಮಕ್ಕ, don't worry. ಚಾಲುದಿದ್ದು ರೊಟ್ಟಿ ಮಂತೊಂದು play. Karnataka state road transport centre ಮನದಲ್ಲೇ. ಓ ಅಂದೆ, okay okay. Limited ಗುರು ಪ್ರತಿಭತ್ತೆರ್ ಲೈಕ್ ಡನ್. ಗುರುಪ್ರದೇನ ನಮಸ್ಕಾರ. ಈರ್ ಮುರಣಿ ಬೈಜ್ಯರ ಇರ್ಬಕ್ಕ ಈರ್ ಮುರಣಿ ಒಂಜಿ ಆಶೀರ್ವಾದ ಮಂತ ಪೋತಾರ ಕಾಂಡೆ ಆದಿತ್ಯ ವರದಾನಿ ಆನಿ 100 ಲೈಕ್ ಸಾತನು ಒಟ್ಟಿಗೆ ರಡ್ಡು ಸತಿ ಒಟ್ಟಿಗೆ ಸೇರಿದು. ಸೊ ಯಾನ್ ಈರನ ಪುದರ್ ಗಡಿ ಗಡಿ ನೆಂತೊಂತೇವೆ. Thank you so much ಇರ್ನ ಆಶೀರ್ವಾದವು ಆನಿ ಆತನು. ಪ್ರತಿಬನ್ನ ಸಪೋರ್ಟ್ ಮಾಡಿ ಫ್ರೆಂಡ್ಸ್ ಪಣೊಂದುಲ್ಲೆರ್. ಸುಮಯಚ್ ಗುರು ಅಣ್ಣ ಪಣೊಂದುಲ್ಲೆರ್. ರಂಜಿತ್ ಅನ್ನಿ ಪನೋಡ ನವೀನ್ ಬ್ರೋ ಪಣೊಂದುಲ್ಲೆರ್. ಪಲ್ಲೆಗೆ ಪಲ್ಲೆ ಎಂಕ ಇಜ್ಜಿನಲ್ಲ ಬರೊಂದಿಜ್ಜಿ ಮಂಡೆಗ್. ವಿಜಯ್ ಆ road lines correct ಅಲ್ಲ, ವಿಜಯಾನಂದ್ ರೋಡ್ ಲೈನ್ಸ್ ಪಂಡೇರ್ ಮೇರ್ ಮಚ್ಲಿ ಸಾಪ್ ಕುಡ್ಲ. Okay okay okay. Hi guys bro ಬಣ ಗುರುಪ್ರದಿ ನವೀನ್ ಅಣ್ಣ ನಮಸ್ತೆ. ಸುಮಕ್ಕ ನಮಸ್ತೆ. ಎಂಚ ಉಳ್ಳರಿ ಸೌಖ್ಯ ಗುರುಪ್ರದಿ ಈರೆಂಚ ಉಳ್ಳರು ಮನಸಾಂಡೆ ದಾದೆ ಕಜಿಪು ಮಚಿಲಿ ಸಾಪ್ ಕುಡ್ಗ ವಿಜಯಾನಂದ್ ರೋಡ್ ಲೈನ್ಸ್ ಅಂದ್ ಅಮ್ಮು ತೆಲುಗು ಬಣಂದುಲ್ಲೆರಾ. ఓకే ఓకే అమ్ము తెలుగు నాకు తెలుగు కాదు కొంచెం కొంచెం లేదు. రంజిత్ సాలియన్ విజయానంద్ ರೋಡ್ ಲೈನ್ಸ್ ಪನೊಂದುಲ್ಲೆರ್. Correct answer. Seven boys ಇರ್ನ ಎನ್ನ 90% ಖಾಲಿ ಆಂಡಾಗ ಏನಂದುಲ್ಲೆರ್. ಇರ್ನ 90 ಎನ್ನ ಎನ್ನ ಅಂದು ನಮ್ಮ ವೈಫೈ ಉಂಡು ಅಂಚ ಖಾಲಿ ಆಪುಜವು. ಗುರುಪ್ರದಿ ಎಲ್ಲಣ್ಣ ಅವರೇ ನಮಸ್ತೆ ಪನೊಂದುಲ್ಲೆರ್. ಸುಮಯಚ್ ನಮ್ಮಲ್ಲಿ ಫುಲ್ಲು ಬರ್ಸ ಅಂಚ ರೊಟ್ಟಿ ಮಂತೊಂದು ಉಲ್ಲೆ ಗುರು ಅಣ್ಣ ಪನೊಂದುಲ್ಲೆರ್. ಅಮ್ಮು ಗುರೂಜಿ 423 sub done comments long video ಅಂತ ಪನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಹಾಯ್ ಗುರುಪ್ರದಿ ಪನೊಂದುಲ್ಲೆರ್. ರಂಜಿತ್ ಅನ್ನೆ ಮಂಗಳೂರಿನ ಕಂಪನಿ ಅರ್ಧ MRPL ನ ಫುಲ್ ಫಾರಮ್ ಏನು? ಓಹೋ MRPL ನೇತ ಫುಲ್ ಫಾರ್ಮ್ ಎಂಕುಲ ಓದುದಿನಿ ಜಯಪಾಲ ಅಂಚೇನೆ ಪನೊಂತೀನಿ. ನಾರಾಯಣನ ನಮಸ್ತೆ ಪನೊಂದುಲ್ಲೆರ್. Guruji you can check sub count and then return to me. Okay Ammu don't worry, they will return. If you put the comment they will return. Okay. ಈ ಜನಕ್ಕೆ ಎನ್ನ ಮೆಸೇಜ್ ತೋಜು ಜಗೇನದುಲ್ಲೆರ್. ಓ ಸಾರಿ ಉಂತುಲೆ ಯಾನ್ ತೂಪೆ ದಾದ ಬರೆಯರೀರ್. ನಮ್ಮಲ್ಲಿ ಪುಲ್ಲು ಬರ್ಸ ಅಂಚ ರೊಟ್ಟಿ ಪಂತೊಂದು ಉಲ್ಲೆ ಗುರುವಣ್ಣ ಪಂಡರ್ ಯಾರು ಓದಿ ಅವೇನು ಈರ್ ಕೇಂಡಿ ಜರ ಅಂದ್ರೆ ರೊಟ್ಟಿದ ಬೇರೆಡು ಬೇರೋಡು ಅತ್ತಿರಿಗೆ ಲೇಟ್ ಬರ್ಪುಣ ಯಾನು ಓದಿನ ಮೀ ಕಾದು ರಾದು ಅನ್ನೊಂದುಲ್ಲೆರ್. ಆ ಕಾದು ನೋ ರಾದು ಅನ್ನೊಂದುಲ್ಲೆರ್. ಓಕೆ ಓಕೆ. ಗುರುಪ್ರದಿ ಸುಮಾ ಅಕ್ಕ ಪನೊಂದುಲ್ಲೆರ್. ಸಂಪತನ್ನೆ ಹಾಯ್ ಪನೊಂದುಲ್ಲೆರ್. ಬೊಕ್ಕ ಗುರುಪ್ರದಿ ಸಂಪತನ್ನೆ ನಮಸ್ತೆ ಪನೊಂದುಲ್ಲೆರ್. ರಂಜಿತನ್ನೆ ಸುಮಕ್ಕ ಇರ್ನ ಮೆಸೇಜ್ ಮಲ್ಲ ಪಾಡ್ಲೆ ಅದಾಗ ತೋಜುಡು ಮಂಡೇರು. ರಕ್ಷನ್ ಕುಲಾಲ್ Mangalore refinery petroleum limited. Oh okay okay very good. ಅಂದೆ ಯಾನ್ ರೊಟ್ಟಿ ಮಂತೊಂದು ಮೆಸೇಜ್ ಮನ್ಪುಣ వంಡೆ ಯಾನ್ ಪಂಡೆ ಓದಿಯೇ ಯಾನ್ ಇರೆಗ್ ಇರ್ನ ಮೆಸೇಜ್. ಬೊಕ್ಕ ಬನ್ನಿ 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 ಜನರೇ ಲೈವ್ಗೆ ಬನ್ನಿ ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ? ಸುಮಕ್ಕನ ದಾದ ಮಾರ್ರೆ ಅಂದ್ರೆ ರಂಜಿತನಿಗೆ ಏನಂದುಲ್ಲೆರ್. ಬೊಕ್ಕ ಎಲ್ಲನ ಸಿಸ್ ಗುಡ್ ಲೈವ್ ಪನೊಂದುಲ್ಲೆರ್. Thank you so much support ಮನ್ಪುನೈಕ್. ರೊಟ್ಟಿ ರೊಟ್ಟಿ ಕರಂಚಿಂಡ ರಂಜು ಕೇನೊಂದುಲ್ಲೆರ್. ಸುಮಕ್ಕನ ರೊಟ್ಟಿ ಕರಂಚಿಂಡೆ ಎಂದು ಕೇನೊಂದುಲ್ಲೆರ್. ತೂಲೆ ತೂಲೆ ಇರು ಮೆಸೇಜ್ ಪಂಡ ರೊಟ್ಟಿ ಕರಂಚಂದೆ ಅವೇ. ಮಂಗಳೂರು refinery petroleum limited ಪನೊಂದುಲ್ಲೆರ್. Super super ಸುಮಯಚ್ಚಿ ತೆಲ್ತೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಲೈಕ್ ಕೊಡದಿದ್ರೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಲೈವನ್ನು ಚೆಂದ ಕಾಣಿಸಿಕೊಡಿ ಮತ್ತು ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ. ಸಂಪದನ್ನೇ ನಾರಾಯಣನ ಹಾಯ್ ಪನೊಂದುಲ್ಲೆರ್. ರಕ್ಷನ್ ಕುಲಾಲ್ ತ್ರಿಷಾದಾನೆ ಬೈಜಲ್ಲ ಅಲ್ಲಿಗೆ ಓದರುಂಡ ಅಂದ್ಯ. ರಂಜಿತ್ ಸಾಲಿಯನ ರೊಟ್ಟಿದಲ್ಪ ಬೇತೆ ಜನ ಉಂತಲೆ ಸುಮಕ್ಕ ಪನೊಂದುಲ್ಲೆರ್. ಮೇರು ನಮ್ಮ ಹರಿಕೃಷ್ಣನ್ ನಿಜ್ಜರಿ ರೊಟ್ಟಿದಲ್ಪ ಒಂಚೂರು ಉಂತರ ಆರ್ ನೆರವೇರ ಅಂತ ಕೇಂಡ ಮೀನಿ. ಅಯ್ಯೋ ಸಾರಿ ರಕ್ಷನ್ ಕುಲಾಲ್. ಓಕೆ ಪ್ರಜ್ವಿತ್ ಯಾನು ಬೇಕ ಬೇಗ ಜೆಪ್ಪು ಅವೇ ಬೊಕ್ಕ ಕನಟ್ ಈರೆ ಬತ್ತುಂಡು ಇಜ್ಜೆ ಒಂತೆ ಕುಲ್ಲೆ ಈತ್ ಬೇಗ ಎಂಜಿನ ಜೆಪ್ಪುನು ಕಾಂಡೆ ಏತುಂಡೆ ಲಕ್ಕುವರಿ ರಂಚ ಯಾನ್ ಐನರೆ ಲಕ್ಕುವೆ ರಾತ್ರಿ 10 10 ಜೆತ್ತದು. ಸಂಪತ್ತನೆ ರಕ್ಷನ್ ಉಂಡಾನೆ ಬೇ ಹುಷಾರಂಬೆ ಈ ಬಂಡೇರು. ಸುಮ ಹೆಚ್ಚು ಮೆಸೇಜ್ ಮನ್ಪುನಗ ಕಾಯಿಂಡು ರೊಟ್ಟಿ ಅಂದ. Okay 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 okay. Seven boys support ಮಂತೊಂದುಲ್ಲೆರ್. Thank you so much Rao bro. Narayan Kulal ಬನ್ನಿ ಬನ್ನಿ ಜನರೇ ಬನ್ನೊಂದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ. ಹಾಗೆಯೇ ಒಂದು ಸಪೋರ್ಟ್ ಮಾಡಿ ಮತ್ತು ಸಪೋರ್ಟ್ ಮೆಸೇಜ್ ಹಾಕಿ. ಮತ್ತು ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಒಂದು ಅಮ್ಮು ಲೈಕ್ ಡನ್ ಪಂಡೇರು. Okay, thank you Ammu. Ammu ಗುರುಪ್ರದಿ return చేయిట్టుండు చేయండి. ಓಕೆ, ನಾರಾಯಣ್ ಲೈಕ್ ಕೊಡಿ ಬಂದಿಲ್ಲ, ಸಪೋರ್ಟ್ ಮಂತಂದಿಲ್ಲ ಮಾತೆಲ್ಲ. Thank you so much ನಿಗ್ಲೇಗ್ ಪೂರ. ಕಾವಲ ರೊಟ್ಟಿಯ ಸುಮಕ್ಕ ಅಂತ ಪಣೊಂದುಲ್ಲೆರ್. ಅಂದೆ ಅವು ತೆಲ್ಪುದ ರೊಟ್ಟಿ ಅಂದಾಕಲ್ನತೆ, ತೆಲ್ಪು ರೊಟ್ಟಿ ಅದು, ಅಂಚೆ ಸೈಡ್ ತೆಲ್ಪು ರೊಟ್ಟಿ. ಅವು ಶೋಕಾಪುಂಡು ಮಾತ್ರ ಕಜಿಪು ರೊಟ್ಟಿ ತಿನಿಯರೆ. ಎಂಕ್ಲೆ ಅವರ ದುಬೈಗೆ ಮಂತ್ ಕಡಪುಡ್ದಿತ್ತೆರ್ ಎಂಕಲೊಂಜಿ ಅಕ್ಕ. ಅಕುಲು ರೊಟ್ಟಿ ಮನ್ಪುನ ಅತ್ತೆ, ಬಲ್ಚಟ್ ಮನ್ಪುನ ಕಂಡ ನಿಮಗೆ ಎಂದು ಪಣೊಂದುಲ್ಲೆರ್. ಹೌದಾ, ಬಲ್ಚಟ್ ಮನ್ಪುನ ಪಂಡ I don't know what is the ಬಲ್ಚಟ್. Boys ತೆಲ್ತೊಂಜಿ, boys ತೆಲ್ತೊಂದುಲ್ಲೆರ್. ಕರ್ಣನಂತೆ ನೀದಾನಿಯಾದೆ ಇನ್ನೊಂದು ಜೀವಕ್ಕೆ ಆಧಾರವಾದೆ, ಆ ಕರ್ಣನಂತೆ. ಸಂಪತ್ತನ್ನೇ ಬಲ್ಚಟ್ ತಂಬಿಲಗು ಮನ್ಪುವೆರ್ ದಪ್ಪದ. ಅಚ್ಚ, ಅವ್ವೇ ಆ ರೊಟ್ಟಿಗೆ ಪನ್ಪಿನ. ಯಾನೊಲ್ಲ ಬಲ್ಚಟ್ ಪಂಡ ಮೀನ್ ಅಂದೆಂತೆ, ಅವನ್ ಮೀನ್ ಬರ್ಪುಂಡತೆ ಬಲ್ಚಟ್ ಅಂದ ಅವ್ವ ಅಂದೆಂತೆ ನೆರ್ಪುಜೇರು ಪಂಡ. Okay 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 okay. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಇಲ್ಲ ಹೊರಗೆ ಹೋಗಿದ್ದೀರಿ, ಒಳಗೆ ಬನ್ನಿ, ಒಳಗೆ ಕೂತ್ಕೊಳ್ಳಿ, ಹಾಗೆಯೇ ಸ್ವಲ್ಪ ಮಾತಾಡಿ. ನಿಮ್ಮ ಒಂದು ಲೈಕ್ಸ್ ನಮಗೆ ತುಂಬ ಸಪೋರ್ಟ್ ಆಗ್ತದೆ. ಹಾಗೆಯೇ ತುಂಬ ಒಂದು ನಿಮ್ಮ ಮೆಸೇಜ್ ಸಹ ನಮಗೆ ಸಪೋರ್ಟ್ ಆಗ್ತದೆ. ಹಾಗೆಯೇ ನಿಮ್ಮ ಸಬ್ಸ್ಕ್ರೈಬ್ ಸಹ ಒಂದು ಸಪೋರ್ಟ್ ಆಗ್ತದೆ. ಸೊ ಯಾರೆಲ್ಲ ಇದ್ದೀರಾ ಬೇಜಾರು ಮಾಡಬೇಡಿ, ಕಂಜೂಸ್ ಮಾಡಬೇಡಿ, ಡೈರೆಕ್ಟಾಗಿ ಬನ್ನಿ, ಒಂದು ಲೈಕ್ ಕೊಡಿ, ಹಾಗೆಯೇ ಒಂದು ಮೆಸೇಜ್ ಹಾಕಿ, ಹಾಯ್ ಹೇಗಿದ್ದೀರಾ ಅಂತ ಕೇಳಿ. ನಾವು ನಿಮ್ಮ ಹೆಸರಲ್ಲಿ ನೀವು ಹೇಗಿದ್ದೀರಾ ಅಂತ ಕೇಳ್ತೇವೆ, ಊಟ ಆಯಿತು ಅಂತ ಕೇಳ್ತೇವೆ. ಮತ್ತೆ ಹೋಗಿ ಮೇಲೆ ಕೂತ್ಕೊಳ್ಳಿ, ತೊಂದರೆ ಇಲ್ಲ. ಕಜಿಪೆಂತ ಅಂತ ಕೇಳ್ತೇವೆ. ಬನ್ನಿ ಬನ್ನಿ ಜನರೇ ಬನ್ನಿ, ಎಲ್ಲಿದ್ದೀರಿ ಎಲ್ಲರೂ, ಹೇಗಿದ್ದೀರಿ ಎಲ್ಲರೂ? ಪ್ರಜ್ವಿತೋಡೆ ಪೋಯರ್ ಮಾರೆ ಜೆತ್ತೆರಂಚ. I don't have to tail, I don't have a ಟೇಲಾ? What is sir ದಾದ ಪನ್ಪಿನಿ? ಬಲ್ಚಟ್ is ಪುಲ್ಚಟ್, ಪುಲ್ಚಟ what? Rakshan Kulal, I don't have tail ಪಂಡ ದಾದ ಹೆಂಗೆ ಅರ್ಥ ಆಯ್ಜಿ? ತಂಬಿಲಗು ಬಲಸ್ವೇರತೆ ಅನ್ನ ಈರೆ ಇರೆನ ಇಲ್ಲಡು ದೈವ ದೇವರ ಉಳ್ಳೇರ ಇಜ್ಜರ ಎಂಕಲ ಇಲ್ಲಲ್ ಪಂಡ ಇಲ್ಲಲು ಎಂಕಲ ಅಮ್ಮನಕಲ ಇಲ್ಲಲ್ಲೂ ಇಲ್ಲ, ಅಮ್ಮನಕಲ ಇಲ್ಲಲ್ ಪಂಡ ಅಂಚತ್ತಿ ಪಂಡ ಯಾನಿತ್ತೆ ಬೇತ ಇಲ್ಲ ಕಟ್ಟದಿನ ಅಂಚ ಅಮ್ಮ ಓಲಿತ್ತೇರೆ ಎಂಕಲು ದುಂಬು ಓಲಿತ್ತ ಇಲ್ಲಿ ಅಪ್ಪುನಗ ಮಲ್ಲ ಇಲ್ಲ ಎಂಕಲೊಂಜಿ ಕುಟುಂಬದ ಇಲ್ಲ ಕುಟುಂಬತ್ ಪಂಡ ಎಂಕಲ ಇಲ್ಲ ಫಸ್ಟ್ ಇಲ್ಲ ಉಂಡು ಬೊಕ ಅಣ್ಣನ ಉಂಡು. ಪ್ರಜ್ವಿತಿ ಅನ್ನ ಎಡ್ಡೆ ಮಲಯಾಳಂ ಸಾಂಗ್ ಪನ್ನಿ ಅವು ಗೊತ್ತುಜ್ಜಿ. ಅವು ಪೂರ ನನ ಒಂತ ಸಮಯ ಪೋಡು ಕಲ್ಪೋಡು ಅಂತ ಇಂತೆ ಕೆಲವು ಪದ್ಯ ತೂದು ಕಲ್ತಂಡ ಟೈಮ್ ತಿಕ್ಕನ ಕಲ್ಪ ಅವರವರ ಬೊಕ್ಕ ಪನ್ಕಾವೆ. ಇತ್ತೆ ನಮ್ಮ ಕನ್ನಡ ತುಳುಟೆ ಉಪ್ಪುಗ ಚೂರು ಎಂಕ ಬೀಲ ಇಜ್ಜಾಂಡು ಇಜ್ಜಿಂದು ಅವು ಗೊತ್ತಾಂಡು ಬೆಂಕ್ ಅಂಡಲ ದಾದೆಕ್ ಪನೊಡುಂದ ಅವಡೆ. ರಕ್ಷನ್ ಇಂಗ್ಲೀಷ್ ಪಾತೆರ್ ಬೇಡೊಂದುಲ್ಲೆರ್. ರಕ್ಷನ್ ಕುಲಾಲ್ ಎಂಕ್ಲೆನ ಇಲ್ಲು ಆ ಅಂದ ನಿಕ್ಲ ಇಲ್ಲ ರಕ್ಷನ್ ಅಕ್ಲಾವಲ್ಲ ಎಂಕ್ಲಾವಲ್ಲ ಉಂಡು. ಭೂಗತ ಪಾತಕಿ ನವೀನ ಯಾನೆ ನಾವೇ ಪನೊಂದುಲ್ಲೆರ್. ಬೊರ್ಚಪ್ಪ ಅಂಚಿನೊಂಜಿ ಪುದರ್ ಕೊರೊಚ್ಚಪ್ಪ ಭೂಗತ ಪಾತಕಿ ಬೊಕ್ಕ ಬತ್ತಿನ ಕುಲ ಬಲಿಪೇರಿ ಭೂಗತ ದೊರೆ ಬನ್ನೆ ಬೋಡನ್ ಊರಿಗೆ ಏಪಲರ ಓಪಿನತ ಅಂಚ. ರಕ್ಷನ್ ಕುಲಾಲ್ ದಾಯೆ ಪಂಡ ಯಾನು ನರಮಾನಿ ಮನದುಲ್ಲೆ ಅಂದ. Okay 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 boys ತೆಲ್ತೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಎಲ್ಲರೂ ಊಟ ಮಾಡಿ ಸಭೆಗೆ ಬನ್ನಿ ಮಾತಾಡಿ ಬನ್ನೊಂದುಲ್ಲೆ. ಹೌದೌದು, ಯಾರೆಲ್ಲ ಇದ್ದೀರಾ ಮಾತಾಡಿ ಸ್ವಲ್ಪ. ಕೆಲವರಿಗೆ ಲೈವ್ ಎಲ್ಲ ಎಂತ ಆಗ್ತಾ ಗೊತ್ತುಂಟ, ಅವರು ಲೈವಲ್ಲಿ ಸಪೋರ್ಟ್ ಮಾಡಲಿಕ್ಕೆ ಮನಸ್ಸುಂಟು, ಅವರಿಗೆ ಮಾತಾಡಲಿಕ್ಕೆ ಮನಸ್ಸಿಲ್ಲ. ಸೊ ಹಾಗೆ ಅವರು ಸಪೋರ್ಟ್ ಮಾಡ್ತಾ ಇರ್ತಾರೆ, ಅದು ಸಹ okay, no problem. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ನಾವೇನು ಪ್ರೆಷರೈಸ್ ಮಾಡೋದಿಲ್ಲ ನಿಮಗೆ, ಅದು ಸಹ ಓಕೆ. ಯಾಕೆಂದರೆ ನಮ್ಮ ಫ್ರೆಂಡ್ಸ್ ಇರ್ಬೋದು, ಯಾರಾದರೂ ಪರಿಚಯದವರು ಇರ್ಬೋದು, ಅವರಿಗೆ ಮೆಸೇಜ್ ಹಾಕ್ಲಿಕ್ಕೆ ಮನಸ್ಸಿಲ್ಲ ಅಂದರೆ ಬಂದು ಸಪೋರ್ಟ್ ಮಾಡ್ತಾರೆ, ಅದು ಸಾಕು, ನೋ ಪ್ರಾಬ್ಲಮ್. ನಮಗೆ ಲೈವಲ್ಲಿ ಜನ ಇರಬೇಕಷ್ಟೇ, ಲೈಕ್ ಕೊಟ್ಟರೆ ಒಂದು ಉಪಕಾರ ಆಗ್ತದೆ. Thank you. Rakshan Kulal ಆತಂಕವಾದಿ ಸಂಪತ್ತನ್ನೇ ಒಣಂದ್ರೆ ಸಂಪತ್ತನ್ನ ಒಣಂದ್ರೆ ಪಿಸ್ತೂಲ್ ಆತೊಂದು ಸಂಪತ್ತನ್ನೇ ರಕ್ಷನ್ ದಾದಾ ತಂಡು ಅನ್ನ ದಾದಾ ಬಿಂಗಿರಿ ಬಾತಿ ರಕ್ಷನ್ ದಾದಾ ತುಂಡು ಅನ್ನ ದಾದಾ ಬಿಂಗಿರಿ ವಾತೇರು ಕೇನಲ್ಲೇರು ಆ ಇರೇನು ಪಾತೇರು ಪಾವನಿ ಇರು ಪಾತೇರು ಜರಿ ಇಜ್ಜಿನ ಪನ್ಪರತೆ ಏಪಲ ಎಂಡ ಏರ್ಲ ಪಾತೇರು ಜಿರಿ ಎಂಕ್ ರು ಆಪುಂಡು ಬೋರ್ ಆಪುಂಡು ಪನ್ಪರ ಐಕ್ ಎಲ್ಲರಿಗೂ ಊಟ ಇದೆ ಯಾರು ಹೋಗಬೇಡಿ ಅಂದ ಪಾಯಸಲ ಉಂಡು ಬಕ್ಕ. ರಂಜಿತನ್ನೇ ಲಾಸ್ಟ್ ಟೈಮ್ ಒಬ್ಬರು ಭೂಗತ ಜಗತ್ತಿನ ದೊರೆಯನ್ನು ಸೌತ್ ಆಫ್ರಿಕಾದ ಸೇನೆಗಲ್ನಲ್ಲಿ ಅರೆಸ್ಟ್ ಮಾಡಿದ್ರು, ಆ ಡಾನ್ ನೇಮ್ ಏನು ಅಂತ ಕೇನಲ್ಲೇರು. ಅಲ್ಲೇ ಪ್ರಶ್ನೆ ಬತ್ತಲ್ಲ ಅರೆ ಭೂಗತ ದೊರೆ ಪಂಡಿನೇ ಪಂಡಿನ ಅಲ್ಲೇ ಪ್ರಶ್ನೆ ಬತ್ತನ ತೂಲೆ. ಅವು ಗೊತ್ತುಜ್ಜಿ ಅನ್ನ ಭೂಗತ ದೊರೆಕ್ಲೆ ಪುರ ನಮ್ಮ ಕೆಂದು ವಿಷಯ ಪೋತುಜಿ ತೋರ್ದು ಕೇಂದ್ರ ಪುರ ಇರ್ನ ಕಾರು ವೈಪೆರ ಖುಷಿ ಆಪುಂಡು ಪಣದುಲ್ಲೇರು ಅಂದ. Okay okay okay, ಬನ್ನಿ ಜನರೇ ಬನ್ನಿ, ಯಾರೆಲ್ಲ ಇದ್ದೀರಿ ಯಾರೆಲ್ಲ ಇಲ್ಲ. ರೌಫು ಪಣದುಲ್ಲೇರು ಈರ ಸೌದಿದ ದೊರೆ ಅತ್ತೆ ಈರ ಸೌದಿ ಪುಣತ ಸೌತ್ ಆಫ್ರಿಕಾಡತ್. ಬಲೆ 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 ಏರ್ಲ ಪ್ರಜ್ವಿತನೆ ಬತ್ತೆರು ಏರೆ ಗಾಂಡಲ ಪ್ರಾಂಕ್ ಕಾಲ್ ಮನ್ಪುಲೆ ಪಣದುಲ್ಲೆರು ಅವು ಎಂಚ ಅಂದೆಟ್ ಮನ್ಪೆರ ಆಪುಜಿ ಪ್ರಾಂಕ್ ಕಾಲ್ ಪುರ. ಸಂಪತನೆ ರಕ್ಷನ್ ಈ ಕಾರ್ ಜಾರ್ಡ್ ಪಿಂಗನ್ ರಡ್ಡ್ ಬುಡುಪೆ ತೂಲವರ ಅವನದುಲ್ಲೆರು. ರಕ್ಷನ್ ಕಾರ್ ಜಾರ್ಡ್ ಕಾರ್ ಜಾರ್ದ್ ಕಾರ್ ಜಾರದ್ ಪಿಂಕನ್ ಗೊರ ಬುಡುಪೆ ಅವನದುಲ್ಲೆರು. ನಾರಾಯಣ ರಕ್ಷನ್ ವನಸಾಂಡ ಅಂದ್ ಕೇನದುಲ್ಲೆರು. ಬನ್ನಿ ಬನ್ನಿ ಜನರೇ, ಹೇಗಿದ್ದೀರಿ ಎಲ್ಲರೂ? ಊಟ ಆಯ್ತಾ ನಿಮ್ಮದು? ರಂಜಿತಣ್ಣ ರವಿ ಪೂಜಾರಿ ಡಾನ್ ನವೀನ್ ಬ್ರೋ ಅಂದೆ. ಓಕೆ ಓಕೆ, ಎಂಕೆ ಆ್ಯಕ್ಚುಲಿ ಸ ಗೊತ್ತುಜ್ಜಿ ಅಕಲ ಪುರ ಆತ ವಿಷಯ ಪುರ. ಸೊ ಅಂಚಾದವೆ ಇತ್ತೆದೆಲ್ಲ ಕನ್ನಡ ಪೇಪರ್ಲ ಓದುಜಿ ದುಂಬು ಪುರ ಬಾಂಬೆ ಪುನಾಂಡ ಕನ್ನಡ ಮಲ್ಲ ಪುರ ಓದುಂತೆ ಅಪ್ಪ ಬರುಂತುಂಡು. ಇತ್ತೆ ಮೂಲ ಒಂಜಿ ಇಂಗ್ಲೀಷ್ ಪೇಪರ್ ಬರ್ಪುಂಡು ಇತ್ತೆ ಅವೇನು ಓದೆಲ್ಲ ಪುರ್ಸೊತ್ತಿಜಿ ಅವರವರ ಅಂಚಾತನು. ರಕ್ಷಣಗುಲಲ್ಲ ಅಮ್ದಿ ಮಾಂಸ ಬಣ್ಣದಲ್ಲಿರಿ. ಎಲ್ಲರೂ ಬನ್ನಿ, ಮುದ್ದು ಬತ್ತೀರಿ. ಹಾಯ್ ಅನ್ನ ಬಣ್ಣದಲ್ಲಿರಿ. ಹಾಯ್ ಭಾಗ್ಯಶ್ರೀ ಅಕ್ಕ, ಹೇಗಿದ್ದೀರಿ? Welcome to live. ಸೌಖ್ಯವೇ? ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೇನೆ ಊಟ ಆಯ್ತಾ ನಿಮ್ಮದು? ದಾದೆ ಕಜಿಪು ಪ್ರಜ್ವಿತ್ ಇರಡ ರಡ್ಡ್ ಮೊಬೈಲ್ ಉಂಡತೆ ಏರ್ನ ನಂಬರ್ ಸೇವ್ ಆತ್ಜಿ ಅಕ್ಲೆಗ್ ಮನ್ಪುಲೆ ಒಣಂದೇರು ಅವು ಅಂಚ ಪೂರ ಬೊಡ್ಚಿ. ಅವು ಮೂಲ ದುಬೈ ಅತ್ತೆ, ದುಬೈಡ್ ದಾದ ಗೊತ್ತುಂಡೆ ಒಂಜಿ ಚೂರು ದಾಲ ಪ್ರಾಬ್ಲಮ್ ಆಂಡ ಬೊಕ್ಕ ನಮ್ಮನ್ ಪತ್ತದು ಲೆತೊಂದು ಪೋಯೆಡ್ ದಾದ ಲೈವ್ ಲಜ್ಜಂದಲ ಬೊಕ್ಕ ನಮ್ಮ ಊರ್ದಕ್ಲೆಗಂತೂ ಇತ್ತ ಕಾಲ್ ಮನ್ಪೆರೆ ಆಪುಜಿ. ಅವು ಬೋ team B team ಐಕ್ ಪೂರ ಕೆಲವು ಬೇಲೆ ಉಂಡು ಅಂಚ ಐಕ್. ಸಂಪತ್ತನ್ನೇ ಹಾಯ್ ಓಲಿತ್ತರ ಕೇನೊಂದುಲ್ಲೆರ್. ಮುದ್ದಕ್ಕ ಯಾನ್ ಸೌಖ್ಯ ಅನ್ನ ಪಣೊಂದುಲ್ಲೆರ್. ಇಲ್ಲಡೆ ಎಂಚ ಉಲ್ಲೆರ್? ಇಲ್ಲಡೆ ಬೊಲೆಂಜೀರ್ ಪಣೊಂದುಲ್ಲೆರ್. ಓ ಅಂದ ಓಕೆ. ರಂಜಿತಣ್ಣ ರವಿ ಪೂಜಾರಿ ಏರ್ ಪಂದ್ ಯೂಟ್ಯೂಬ್ ಸರ್ಚ್ ಮಲ್ಪುಲೆ ಪಣೊಂದುಲ್ಲೆರ್. ಅತ್ತ ಇತ್ತೆ ಗೊತ್ತಾಂಡ್ ಗೊತ್ತಾಂಡ್ ಅರ್ನ ಪುದರ್ ಗೊತ್ತಾಂಡ್, ಆರ್ ಡಾನ್ ಇಂದು ಗೊತ್ತಾಂಡ್. ನಾರಾಯಣ ಕುಲಾಲ್ ಹಾಯ್ ಭಾಗ್ಯ ಪಣೊಂದುಲ್ಲೆರ್. ಮುದ್ದು ರಂಜು ಅಣ್ಣ ವನಸಾಂಡೆ ಎಂದು ಕೇನೊಂದುಲ್ಲೆರ್. ಕಾಲ್ ಬತ್ತನು. ಓ ದೇವರೇ, ಓ ದೇವರೇ, ತೂಜಾರತೆ ಅಲ್ಲ. ನಾರಾಯಣ ಹಾಯ್ ಭಾಗ್ಯಕ್ಕೆ ರಂಜನ್ನೆ ವನಸಾಣೆಗೆ ಏನೊಂದುಲ್ಲೆರ್. ಮುದ್ದಕ್ಕ ಪಾಪದ ಬಾಲೆ ಪೊಯ್ಯಡು ಪೆರಡು ಜಾ ಅಂದ್ ಕೇನೊಂದುಲ್ಲೆರ್. ಮುದ್ದು ನಾರಾಯಣ್ ಬ್ರೋ ಹಾಯ್ ಪಣೊಂದುಲ್ಲೆರ್. ರಂಜಿತನ್ನೇ ಮುದ್ದು ಖ್ಯಾತಿಯ ಭಾಗ್ಯಕ್ಕ ಸಿಸ್ಟರ್ ನರ್ಸ್ ನರ್ಸ್ ಪಣೊಂದುಲ್ಲೆರ್. ಸಂಪತನ್ನ ಇರು ಸರಿ ಪಣೊಂದುಲ್ಲೆರ್. ರಂಜಿತನ್ನ ವನಸ್ ಆಂಡ್ ಮುದ್ದು ಇರ್ನ ಮನಸಾಂಡೆ ಸಂಪು ಕಂಪು ಅಣ್ಣ ಹಾಯ್ ಪನೊಂದುಲ್ಲೆರ್ ಮುದ್ದಕ್ಕ ರಂಜು ಅಣ್ಣ ಪನೊಂದುಲ್ಲೆರ್ ಮುದ್ದು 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 ರಾಕ್ಷಸಿ ಪನೊಂದುಲ್ಲೆರ್ ಸಂಪತನ್ನೆ ರಕ್ಷನ್ ದಾಯಂಬೆ ಕೇನೊಂದುಲ್ಲೆರ್ ರಂಜಿತನ್ನೆ ಮುದ್ದು ಬೊಕ್ಕ ದಾದೆ ಮನಸ್ಸುಗಂದು ಕೇನೊಂದುಲ್ಲೆರ್ ಮುದ್ದಕ್ಕ ಎನ್ನಲ ಆಂಡ್ ರಂಜಣ್ಣ ಪಂಡೆರ್ ಕೋತಿ ಮೂಲು ಇಂದು ಪನೊಂದುಲ್ಲೆರ್ ಭಾಗ್ಯಶ್ರೀ ಅಕ್ಕ ಲೆಲನ್ ಸಿಸ್ ಆಯ್ ಮುದ್ದು ಸಿಸ್ ಪಂಡೆರ್ ರಕ್ಷನ್ ಕುಲಾಲ್ ಅವು ಏರ್ನ ಚಡ್ಡಿ ಚಡ್ಡಿ ಉಂಟು ತೋಜಿನಿ ಅವು ಅಂಗಿ ಚಡ್ಡಿ ಅತ್ತ ಅಂಗಿ ಸ್ಕೈ ಬ್ಲೂ ಇತ್ತ ಅವು ಪ್ಯಾಂಟ್ ಅಡೆ ಉಂಟ ತೋಜಿನ ಮಾರ್ರೆ ಓ ದೇವರೇ ಯಾನ್ ಐಕೆ ಬಾಯ್ಸ್ ಬ್ರದರ್ ಕೂ ಪನೊಂದುಲ್ಲೆರ್ ರಕ್ಷನ್ ಕುಲಾಲ್ ಸ್ಕೈ ಬ್ಲೂ ಚಡ್ಡಿಗೆ ಅವು ಜೀನ್ಸ್ ಪ್ಯಾಂಟ್ ಬೇ ಕೆಂಪು ತೋಜಿನ ಉಲಾಯಿಡ್ದು ಮೀನು ಕಜಿಪು ಅನ್ನ ಬತ್ತೆ ಅನ್ ಪಂಡೇರು ಹಿತೇಶ್ ಕುಲಾಲ್ ಬತ್ತೇರು ನಮಸ್ಕಾರ ಹಿತೇಶ್ ಕುಲಾಲ್ ಎಂಚ ಉಲ್ಲ ಸಪೋರ್ಟ್ ಮನ್ಪುಲೆ ದಾನೆ ಇರು ಬರ್ಪುಜಾರಿ ಏಪಲ ಲೈವ್ ಎಂಕಲ್ನ ಬೊಕ್ಕ ಲೈಕ್ ಕೊರ್ಲೆ ಒಂಜಿ ಬತ್ತಿನ ಒಂಜಿ ಲೈಕ್ ಕೊರ್ಲೆ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ ಮನಸಾಂಡೆ ದಾದೆ ಕಜಿಪು ಸಂಪತ್ತನ್ನೇ ರಕ್ಷಣೆ ಮರ್ಲ ಮರ್ಲಿ ಅಣ್ಣ ಮುದ್ದು ಭಾಗ್ಯಶ್ರೀ ಕುಲಾಲ ಕಾಯ್ ಪನೊಂದುಲ್ಲೆರ್ ಎದುರುಡು ಕುರ್ಸು ದಾಂಡ್ ಆಜಿರ್ದಿನಿ ಆಜಿರ್ದಿನ ತವೆ ಅಂದ್ ದೀತಿನಿ ಕುರ್ಸುಡು ಅಂಗಿಲ ಪ್ಯಾಂಟ್ಲ ಸೆವೆನ್ ಬಾಯ್ ಸಾಯಿ ಮುದ್ದು ಪನೊಂದುಲ್ಲೆ ಬೇತೆರ್ಲ ತೂತು ಜರಂದ ಒಂಜಿ ಎಡ್ಡೆ ಅವು ಬೈ ಮಿಸ್ಟೇಕ್ ಯಾನ್ ಸೌಂಡ್ ದೆಪ್ಪೆರ ಪೋಯಿನಿ ಮಾರೆ ಅವು ಅವು ಒತ್ತುದು ಪೋಂಡು ನನ್ನ ನೆಟ್ ಒಂಜಿ ಪೇಪರ್ ಮಿನ್ ದೀವೊಡು ಕೆಮರಾದ ಅಡ್ಡ ದಾಲ ತೋಜಂದಲಗ ಇಂಚ ದೀವೊಡಪ್ಪು ಪಟಕ್ ಬೈ ಮಿಸ್ಟೇಕ್ ಒಲ್ಲ ಆಡ್ಲ ಮೀನ್ ಪ್ರಜ್ವಿತ್ ರೂಮ್ ಟೂರ್ ಆಂಡ್ ಪನೊಂದುಲ್ಲೆರ್ ಕೋಡೆ ಕೇನೊಂತೇರಿ ಯಾನ್ ಪಂಡೆ ರೂಮ್ ಟೂರ್ ಸಾಧ್ಯ ಇಜ್ಜಿ ಮಾರ್ರೆ ಎಂಕಲ ಪರಿಸ್ಥಿತಿ ಆತ ಸರಿ ಇಜ್ಜಿ ಪಂಡ್ಯಾನ್ ವನಸ್ ಆಂಡ ಅಣ್ಣ ಪನೊಂದುಲ್ಲೆರ್ ಅಂದೆ ಮುದ್ದಕ್ಕ ಎಂಜಿನ ಇತ್ತಿನ ಕಜಿಪಿನೇಗ್ ಎನ್ನಲ ವನಸ್ ಆಂಡ್ ತುರೆ ಕಜಿಪು ಇತ್ತಂಡ್ ಕುಲಾಲಕ್ಕ ವನಸ್ ಆಂಡೆ ಕೇನೊಂದುಲ್ಲೆರ್ ಸಿಸ್ ಕುಲಾಲ್ ಸಿಸ್ ಬನ್ನಿ ಬನ್ನಿ ಜನರೇ ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈಕ್ ಕೊಡಿ ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ ಯಾರೆಲ್ಲ ಇದ್ದವರು ಬಂದು ನೋಡಿ ಹೋಗಬೇಡಿ ಪ್ಲೀಸ್ ಒಂದು ಲೈಕ್ ಕೊಡಿ ಮತ್ತು ಸಪೋರ್ಟ್ ಮಾಡಿ ನಮಗೆ ಮೆಸೇಜ್ ಆಗ್ತಾ ಇರಿ. ಲಿಖಿತ್ನವರೆಲ್ಲ ಈಗ ಬರುವುದಿಲ್ಲ, ಏನಾಯ್ತು ಅವರಿಗೆಲ್ಲ? ಯಾಕೆ ಬರಲ್ಲ? ಹರ್ಷು ಬರಲ್ಲ, ಸುಜಾತ ಬರಲ್ಲ, ಅಂದು ಮುದ್ದು ಪನೊಂದುಲ್ಲೆರ್. ಬಲೆ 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 ಮೆರ್ನ ರಂಜಿತ ನನ್ನ ಪ್ರಶ್ನೆ ಓಡೆ ಬೋಣಿ ಆಂಡೆ ಖಾಲಿ ಆಂಡ ಇರ್ನ ಪ್ರಶ್ನೆ ಪಲ್ನೆದ ಈರ್ ಕೇಂದ್ರ ಸರಿ ಆಪುಂಡು ಉತ್ತರ ಕೊರೆ ಪೂರ. ಸೆವೆನ್ ಬಾಯ್ಸ್ ಅನ್ನ ಇರ್ನ ಪುದರ್ ಪಲ್ನೆ ಇಜ್ಜಿಂಡ ಗುದ್ದುವೆ ಪನೊಂದುಲ್ಲೆರ್. ಆರ್ ರೌಫ್ ಯೇ ಆರ್ ಸೌದಿಡ್ ಉಲ್ಲೆರ್ ರೌಫ್ ರೌಫ್ ಉಂದರ್ನ ಪುದರ್. ಪ್ರಮೋದ್ ಕುಲಾಲ್ ಸೂಪರ್ ಲೈವ್ ಪನೊಂದುಲ್ಲೆರ್. Thank you so much Pramod bro. Prajwith room tour ಕೊರೊಡ್ಚಿ ಅನ್ನ ನನ ಕನಟ್ ಚಡ್ಡಿ ಬರೋ ಇಜ್ಜಿ ಅವು ಚಡ್ಡಿ ಅತ್ತೆ ಅವು ಪ್ಯಾಂಟ್ ಪ್ಯಾಂಟ್ ಜೀನ್ಸ್ ಪ್ಯಾಂಟ್ ಅವು ಜೀನ್ಸ್ ಪ್ಯಾಂಟ್ ತೋಜ್ಪೋಡ. ಎಲ್ಲರೂ ಲೈಕ್ ಮಾಡಿ. ಪೇಮೆಂಟ್ ಜೋರು ಆಗಿದೆ, ಪೇಮೆಂಟ್ ಶುರು ಆಗಿದೆ ಅವನೋಡು. ಸಂಪದನೆ ರಕ್ಷನ್ ಮಸ್ಕಿರಿ ಮಲ್ಪುಣಿ ಅನ್ನ ಚಡ್ಡಿ ಇರ್ನಾಗೆ ಅವನೊಂದುಲ್ಲೇರು. ಮುದ್ದು ರಂಜು ಅನ್ನ ಅವನೊಂದು ರಂಜನೆ ಓಡಿ ಪೋಯಿರಿ ಅಂದು ಒಂಜಿ ರಡ್ಡ್ ಪ್ರಶ್ನೆ ಕೇಂಡೇರು ಬೊಕ್ಕ ಓಡಿ ಪೋಯರು. ಬಲೆ ಬಲೆ ಪ್ರಶ್ನೆ ಕೇಂದಕಲು ಬಲೆ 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 ಬಲೆ. ಪ್ರಜ್ವಿತ್ ಏಪದ ಕೊಡೆದವರು ಇನಿ ತವ ಅಂದೆ ಏಪಡೆ ಏಪದ ಕೋಡೆ ದವ್ವ ಇನಿ ಇನಿತವ ಅಂದ್ ಏಪದ ಕೋಡೆದವ ಇನಿತವ ಅವ ಇನಿ ಪಾರ್ದು ದೆತ್ತು ದೀತಿನಿ ಯಾನು. ಕುಲಾಲ್ ಸಿಸ್ ಬಾಯ್ ಬಾಯ್ ಹಾಲ್ ಬಂಡೇರು ದಾದೆ ಪುದರ್ ಕೇನಂದುಲ್ಲೆರ್ ಒಯ್ತಯೇ ಅರ್ನ ರಾವುಫ್ ರಾವುಫ್ ಒಂದು ಪುದರಿ ರಾವುಫು ರಾ ಉಫ್ ಅರ್ ಸೌದಿಡ್ ಉಲ್ಲೆರ್. ಕುಲಾಲ್ ಸಿಸ್ ಶುಭರಾತ್ರಿ ಆಲ್ ಪನೊಂದುಲ್ಲೆರ್. ಪೋಪಿನ Kulal sis okay okay thank you so much ಮತ್ತು ಸಪೋರ್ಟ್ ಮಂತಿನೇ ಕಾವೆ ಅವು ಎಲ್ಲೆಗ್ ದೀತಿನಿ ಪನೊಂದುಲ್ಲೆರ್. ಬೊಕ್ಕ ಜೀನ್ಸ್ ಪ್ಯಾಂಟ್ ಒಂಜಿ ದಿನ ಪಂಡ ಪೊರೆಸುನ ಬೇ ರಡ್ಡ್ ದಿನ ಮೂಜಿ ದಿನ ಬಾಡಾಪುಂಡು ನಿಕಲ ಕಲ್ಲ ಅರ್ಧರ ಅಮ್ಮ ಇಜ್ಜೆರ್ ಎಂಕ್ ಮುಲು ಅವು ಎಲ್ಲೆಗ್ ದೀತಿನಿ ಪನೊಂದುಲ್ಲೆರ್. ರಂಜು ಅಣ್ಣೆ ಬರೋಡು ಅಂದೆ ರಂಜನೆ ಬರೋಡು ಓಡೆ ಪೋಯೆರ್ ಮುದ್ದು ನಮ್ಮ ತೋಜು ಜೈರೆಗ್ ಅಂದ್ ಕೇನೊಂದುಲ್ಲೆರ್ ಸಂಪತ್ ಅಣ್ಣೆ ಅಂದ್ ಸಂಪನ್ನಡ ಪಾತೆಲ್ಲ ಒಂತೆ ಬೊಕ ಏರ್ ಮಾತ ಲೈಕ್ ಕೊರ್ತಿಜರಾ ಪ್ಲೀಸ್ ಲೈಕ್ ಕೊರ್ಲೆ ಯಾನ್ ಜೆಪ್ಪೊಡ ಮುಲ್ಪನೆ ಉಂತೋನೋಡ ಉಂತೊಡ ಅಂದ್ ಕೇನುವೆರ್. ಅವು ಇರ್ನ ಇಷ್ಟ ತುಲೆ ಇರೆಗ್ ಕಾಂಡೆ ಬೇಗ ಲಕ್ಕೆರುಂಡ ಏತ ಗಂಟೆ ಲಕ್ಕೆರುಂಡು ಇರ್ ಪಲ್ಲೆ ಎಂಕೊರ ಯಾನ್ ಪನ್ಪೆರೆ ಐಡಿಯಾ ಕೊರ್ಪೆ ಇತ್ತೆ ಗಂಟೆ ಏತಾಂಡ್ ಒಂಬರೆ ಗಂಟೆ ಆಯ್ನ ಅವ್ಲು ಊರುಡು ಓಕೆನೆ ನಿಕ್ಲೆ ಬೇಗ ಜೆತ್ತದ ಅಭ್ಯಾಸ ಅಂಡ ಜೆಪ್ಪುಲೆ ದಾಯೆ ಎನರ್ದಾತ್ರ ಇರೆಗ್ ಲೇಟ್ ಆಯರ ಬಲ್ಲಿ ಬೊಕ ನಿದ್ರೆ ಆಲಾದ್ ಕಾಂಡೆ ಎಲ್ಲ ಕಣ್ಣು ಮುಚ್ಚೊಂದು ಅಂಚಿಂಚಿ ಪೋಯಡ್ ಬಂಗ ಬೊಕ ನೆರವೇರು ಇಲ್ಲಡ್ ಇರೆಗ್. ಓದರೆ ಮೀನ್ ಇತ್ತಂಡ, ಸ್ಕೂಲ್ ಕಾಲೇಜ್ ಇತ್ತಂಡ ಇರೆಗ್. ಇರ ಹೈಯರ್ ಸ್ಟಡಿ ಮಂತೊಂದುಲ್ಲಾರ ಅಥವಾ ಲೋವರ್ ಸ್ಟಡಿ ಉಳ್ಳಾರ? ಇಂಚಿನ ಮಂತೊಂದುಲ್ಲಾರ ಇರು? ಅವು ಪೂರ ಪಂಡಾಟ ಎಂಗ್ಲೆ ಗೊತ್ತಾಪುಂಡು. ಎಂಕ್ಲೆ ಇರೆ ಕರೆಕ್ಟ್ ಐಡಿಯಾ ಕೊರ್ಪ ಇರೆಗ್. ಇಂಚ ಏತ್ ಗಂಟೆ ಜೆಪ್ಪೊಡು, ಏತ್ ಗಂಟೆ ಲಕ್ಕೊಡು ಇರು. ಏತ್ ನೆಟ್ ಉಳ್ಳಾರ ಇರು? 5 ನೆಟ್ಟ, 7 ನೆಟ್ಟ, 11 ನೆಟ್ಟ, 15 ನೆಟ್ಟ, 20 ನೆಟ್ಟ? ರಂಜು ಬರ್ಪುಜೆರ್ ಪನೊಂದುಲ್ಲೆರ್, ಹೌದಾನೆ ಸಂಪದಣ್ಣ? ರಂಜು ದಾನೆ ಬರ್ಪುಜೆರ್? ಪ್ರಜ್ವಿತ್ ಕಾಂಡೆ ಕಮ್ಮಿಡ್ 10 ಗಂಟೆ ಲಕ್ಕಂಡ. ಓ ಈರು ರಕ್ಷಣ ಲಕ್ಕಂಡೆ ನಂದು 11 ಗಂಟೆ ಲಕ್ಕಂಡ ಕುಲ್ಲೆ ದಾದಾಪುನು ವರಂಬರೆಗೆ ದಯ ಜೆಪ್ಪುನು. ಕಾಂಡೆ ಲಕ್ಕಲೆ, ಆರಾಮೋಡ್ ಲಕ್ಕಲೆ, ನೋ ಪ್ರಾಬ್ಲಮ್. ಅಂಡ ಕಾಂಡೆ ಲೇಟ್ ಲಕ್ಕೆರೆ ಬಲ್ಲಿ ಎಡ್ಡತಿ. ಜೆಪ್ಪುರ್ಚಿ ವನಸು ಉಂಡು ವನಂದುಲ್ಲೆರ್. ಸಂಪತನೆ ಮುದ್ದು ಕೂ ಪನೊಂದುಲ್ಲೆರ್. ಇನಿ ಮೇರ್ದಾನೆ ಬೈಜೆರ್ ನಮ್ಮ ಅನಿತಕ್ಕ. ಅನಿತಕ್ಕ ಬೈಜೆರ್. ಅನಿತಕ್ಕ ಕೋಡೆ ಫುಲ್ ಡೇ ಸಪೋರ್ಟ್ ಮಂದೆರ್ ಎಂಕ್. ಇನ್ನಿದಾನೆ ತೋಜ್ಜೆರ್? ತೂಲೆ ಓಲಂಡ ಉಲ್ಲೆರ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಬಂದು ಕೂತಿದ್ದೀರಾ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಎಂಚಿನ 789 ಕೋರಿದ ಕಟ್ಟನ ಅವನೊಂದುಲ್ಲೇರು. ರಕ್ಷಣ್ ಕುಲಾಲ್ ಇರೆಗ್ ಕೂ ಮಲ್ತುಜಿಂಡ ಆಪು ಜಾಂದತೆ ಅವನೊಂದುಲ್ಲೇರು. ಸಂಪತನ್ನೇ ಮುದ್ದು ಎನ್ನಡ ಪಾತೆರು ಜೇರ್ ಪನೊಂದು. ದಾದಕ್ಕೆ ಲಡಾಯತನ ಇರೆಗ್ ಮುದ್ದುಡ? ಓ ಅಂದ ದಾದೆ ಪಲ್ಲೆ ಎಕ್ಸ್ಪ್ಲೇನ್ ಮನ್ಪುಲೆ ಅಂತೆ. ಏಪ ತುಂಡಲ ಕೂ ಕೂ ಪನೊಂದುಪ್ಪಿರ. ಅವು ಲೆಪ್ಪುಂಡು ಬೆ ಅಂಚೆನೆ. ನಿಕುಲ ಲೆಪ್ಪೊಡು. ಸುಶಾಂತ್ ಬತ್ತೆರ್. ಆಯ್ ಸುಶಾಂತ್ ಬಾವ, ಎಂಚುಲ್ಲರ್? Welcome to live. ಒಂಜಿ ಲೈಕ್ ಕೊರ್ಲೆ, ಅಂಚೆನೆ ಸಪೋರ್ಟ್ ಮನ್ಪುಲೆ. Thank you so much. ಮನಸಾಂಡೆ ದಾದೆ ಗಜ್ಪು? ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ಕಾರ್ತಿಕ್ ಪುತ್ತೂರು ಊಟ ಆಯ್ತಾ ಕೇನೊಂದುಲ್ಲೆರ್. ಊಟ ಆಯ್ತು ಬ್ರೋ, ಊಟ ಆಯ್ತು. ಕಾರ್ತಿಕ್ ಪುತ್ತೂರು ಇದು ಬೇರೆ. ಕಾರ್ತಿಕ್ ಪುತ್ತೂರಾ? ಕಾರ್ತಿಕ್ ಪುತ್ತೂರು ಊಟ ಆಯ್ತು. ನಿಮ್ದಾಯ್ತಾ ಊಟ? ಸಂಪತನ್ನೇ ರಕ್ಷನ್ಗ್ ಮ್ಯಾಂಗ್ಳೂರ್ ಲೆಕ್ಕ ಮಲ್ಪುನಿ. ರಕ್ಷನ್ ರಕ್ಷನ್ ಮಂಗಲಕ ಮಲ್ಪುನು ಪನೊಂದುಲ್ಲೆರ್. ಪ್ರಜ್ವಿನಿ ಒಂಜಿಕೆ ಸಬ್ಬಾಂಡ ಎಂಕ್ ಒಂಜಿ ಸಾರ ಪಾಡೋಡು ಪನೊಂದುಲ್ಲೆರ್. ಪಾಟಿದ ಲೆಕ್ಕಡ ತೂಕ ತೂಕ ಅಂಚ ಪಾಪ ಮಾತೆರೆಗ್ಲ ಒಂಜೊಂದು ಸಾರ ಪಾಡೋಡು ಅವಿಯೇ. ಎಂಕ್ ಬೊಕ ಅಂದು ಮಂತುದ್ಲ ಪ್ರಯೋಜನ ಅಜ್ಜಿ. ಸಪ್ ಮೋನ ಅಂಡಲ ಪ್ರಯೋಜನ ಅಜ್ಜಿ. ಪೂರ ಕಾಸು ಐಕಿ ಪೋ. ನಮ್ಮ ತಿಕ್ಕಗ ಒಂಜಿ ಗೆಟ್ ಟುಗೆದರ್ ಮನ್ಪುಗ ಪಂಡಲ ಊರುಡು ಬತ್ತಿನಿ ಅವೇ. ಅವು ತೊಂದರೆ ಅವು ಯಾನ್ ಪೂರೈತೆ ನೆನಪು ದೀಪೆ. ಲೈವ್ ಎಪ್ಪು ಆತ ನಮ್ಮ ಏಪಾಲ ಪ್ರತಿ ಸತಿಲ ಬರೋಂದು ಪ್ಲೇ. ನಿಕುಲ್ಲ ಏರ್ ಮುಟ್ಟ ಲಾಸ್ಟ್ ಮುಟ್ಟ ಸಪೋರ್ಟ್ ಮಂತೊಂದು ಪೇರು ಮೋನು ಆಯ್ನೆ ಮುಟ್ಟ ಅಕ್ಕಲ ಒಟ್ಟಿಗೆ ಪಾರ್ಟಿ ಒಂಜಿ. ಕಾರ್ತಿಕ್ ಪುತ್ತೂರು ಹಾ ಪನೊಂದುಲ್ಲೆರ್. ಎಕಡ್ದ ಕಾರ್ತಿಕ್ ಪುತ್? ಕಾರ್ತಿಕ್ ಏನತ್ ಬೇತೆ ಕಾರ್ತಿಕ? 10,000 ಸಿದ್ದರಾಮಯ್ಯ ಕೊರ್ಪೇರಿಗೆ ಕೊರಿಯ ಡೈಟ್ ಪಾರ್ಟಿ ಮನ್ಪುಗ ನಂದಮ್ಮ. ಕಾರ್ತಿಕ್ ಪುತ್ತೂರು ಲೈಕ್ ಬಂಡೇರು. ಓಕೆ, ಲೈಕ್ ಮಂತಾರಾ? ಓಕೆ ಓಕೆ, thank you. ಅಂಡ ಆತು ಜಾಂದಿ ಲೈಕ್ ಕೊಡ್ತಾರಾ? ನಲ್ಪನೆ ತೋಜುನ್ ಮಾರೆ ಕಡೆಂಚ. ಬನ್ನಿ ಬನ್ನಿ ಜನರೇ, ಇವತ್ತು ನಾವು 50 ಲೈಕನ್ನು ಮಾಡುವ ಪ್ರಯತ್ನದಲ್ಲಿದ್ದೇವೆ. ಲೈಕ್ ಕೊಡದವರು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಕಾರ್ತಿಕ್ ಪುತ್ತೂರು ಸಬ್ಸ್ಕ್ರೈಬ್ ಮಲ್ದಾರ ತೀರು ಮಲ್ತದ ಜಾಟ ಮಲ್ಪಲೆ ಅವೇ. Thank you so much. ಪಂತೆಂಡ ಸಾರಿ ಕುಡರ ಬನ್ನೆಕ್. ಸಂಪತನ್ನಿ ಮುದ್ದು ಪೋಯರಿ ಪೋರ್ಚಿ ಪನೊಂದುಲ್ಲೆರ್. ಆರ್ ಪಂಡೇರ ಪೋಪೆ ಅಂದ್. ಪ್ರಜ್ವಿತ್ ಓ ಸುಶಾಂತ್ ಅನ್ನೆ ಅವು ಒಂಜಿ ಲಕ್ಷ ಪನೊಂದುಲ್ಲೆರ್. ಓ ಅಂದ, ಓಕೆ ಓಕೆ. ಅಚ್ಚ, 1 ಲಕ್ಷನಾ? ಓಕೆ ಓಕೆ ಓಕೆ. ಒಂಜಿ ಸೊನ್ನೆ ಕಮ್ಮಿ ಆಡ ಅಂದ ಕತೆ. ಹಾಂ ಇಜ್ಜಿ, ಸರಿ ಸರಿ ಸರಿ, 1 ಲಕ್ಷ. ಓಕೆ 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 ಓಕೆ. ಆರ್ ಕೊಮ್ಮ ಪಾಡ್ದೇರ ಅಂಚೆ ಎಂಕ್ 10,000ದಲ್ಲ ತೋಜಿಂಡು. ಓಕೆ ಓಕೆ, ಬನ್ನಿ ಜನರೇ ಬನ್ನಿ, ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. 40 ಲೈಕ್ ಆಗಿದೆ, ಇನ್ನೊಂದು 10 ಲೈಕ್ ಬೇಕಾಗಿದೆ. 10 ಲೈಕ್ ಆಗಿದ್ರೆ ನಮ್ಮದು ಹಾಫ್ ಸೆಂಚುರಿ ಆಗ್ತದೆ. ಯಾನು ಚೂರು ಬೊಕ್ಕ ಬರ್ಪೆ ಸಂಪತ್ತನ್ನೇ ಪಿದಡಿಯರು ಹೊರಟರು. 75ನೇ ನಿಮಿಷದಲ್ಲಿ ಸಂಪತ್ತನ್ನು ಹೋಗ್ತಾ ಇದ್ದಾರೆ. ನಾವು ಬರೆದಿಡುತ್ತೇವೆ ಎಷ್ಟೊತ್ತಿಗೆ ಮತ್ತೆ ಹಿಂದೆ ಬರ್ತಾರೆ ನೋಡಬೇಕು. ನನಗೆ ನಿನ್ನೆ ನೆನಪಿಲ್ಲ ಅವ್ರು ಎಷ್ಟೊತ್ತಿಗೆ ಹೋಗಿದ್ದು, ಎಷ್ಟೊತ್ತಿಗೆ ಎಲ್ಲ ಲೈವ್ ಉಂಡತೆ ದಿನೋಲುಂಡಿ ದಿನೋಲುಂಡು. रमज़ान बत्ती राय रमज़ान कैसे है? ठीक है, thank you so much live में आने के लिए। एक लाइक दे के सब सब सपोर्ट करो। 75 ಮಿನಿಟ್ಸ್ ಸಂಪತ್ತನ್ನೇ ಪೋಪಿನಿ ರಿಟರ್ನಿಂಗ್ ತೂಕ ಎಂಕೆ ನೆನಪು ಪೂಜೆ ಅಂದು ಬರದಿತ್ತೆ ಅಂದೆ. ಭವ್ಯ ಬತ್ತಲೆ, ಹಾಯ್ ಭಾವಿಸ್ ಪನೊಂದುಲ್ಲೆರ್. Hi Bhavya, welcome to live. ಎಂಚೊಲ್ಲರು ಸೌಖ್ಯನ ವನಸಾಂಡ ಬಾಲೆಂಚೊಲ್ಲಲ ಜೆತ್ತಲ ಬಾಯ್ಸ್ ಮುದ್ದು ಪೋಚೆ ವಲಯ ಪನೊಂದುಲ್ಲೆರ್. ಎಲ್ಲ ಲೈವ್ ಉಂಡತ್ತಂದು ಕೆಂಡರ್ ಪಂಡೆ ಉತ್ತರ. ಸಂಪತನ್ನಿ ಲೆಕ್ಕ ಮಲ್ಪೊಡ್ಚಿ ಈರ್ ಅಲಕ್ಕ ಪೋಯಂಡ ಇಜ್ಜಿ ಯಾನ್ ಬರೆದೀಪಿನಿ. 75 ನಿಮಿಷ ಈರ್ ಪೋಪಾರು ಏತ್ ಬಡ್ತು ಫಿರ ಬರ್ಪಾರು ಅಂಚ. ಬೊಕ್ಕ ಹೆಂಗೆ ಪನೊಲೆತ ಅಂಜ ಅರ್ಧ ಗಂಟೆ ಇಜ್ಜಾಂಡಿ ಯಾರೊಂದು ಅಂಚ. ಪ್ರಜ್ವಿತ್ ಎಲ್ಲ ಪೋಪೆ ಎನ್ನಲ ಬರೆಯಲೇ ಅವನು ಇಜ್ಜಿ ಇರ್ನ ಬರೆಪಿನ ಇಜ್ಜಿ. ಈರು ತೂಲೆ ಈರ್ 10 ಗಂಟೆ ಲಕ್ಕೊಂಡ ಕುಲೋಲ್ನೆ ಆರಾಮುಡು ತೊಂದರೆ ಇಜ್ಜಿ. ನಡು ನಡು ಒಂಜಿ ಮೆಸೇಜ್ ದಕ್ಕೊಂದು ಪ್ಲೇ ಎಂಗ್ಲೊಂಜಿ ಶ್ರೀನಾಥ್ ಬತ್ತಿನೇ ಒಟ್ಟ ಬೊಕ್ಕ ಆರು ಪಾಡೊಂದು ಉಪ್ಪುರು ಮೆಸೇಜ್. ಸೊ ನಿಕ್ಲೆ ರಡ್ಡ್ ಜನ ರೆಡ್ ಬೊಕ್ಕ ಅವೇ. ಸೊ ಆ ರೀತಿ ಬೈಜೆರ್ ರಡ್ಡ್ ದಿನ ದಾನೆ ಗೊತ್ತುಜಿ. ಎಲ್ಲ ಇನ್ಸ್ಟಾಡ್ ಕೇನುವೆರೆಗ್ ದಾನೆ ಹುಷಾರಿಜ್ಜದ ಅಂಚ ಗೊತ್ತುಜಿ ಅತ್ತೆ ಬಿಸಿ ಉಲ್ಲೇರಾ. ಬಾಲೆ ಜೆತ್ತಲ್ ಬಣ್ಣದುಲ್ಲೇರು, thank you. Narayana ಹಚ್ಕೆ ಬಣ್ಣದುಲ್ಲೇರು. ಪೋಯಂಡ ಈ ಶರೆ ಬಣ್ಣದುಲ್ಲೇರು. ಪೋಯನಂದು ಶರೆ ಅಂದು. ಭವ್ಯ ಹಾಯ್ ಮಾಮು ಬಣ್ಣದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಪ್ಲೀಸ್ ಲೈಕ್ ಕೊಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿ. ಯಾರೆಲ್ಲ ಸಪೋರ್ಟ್ ಮಾಡಿ, ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತು ಯಾರೆಲ್ಲ ಮೇಲೆ ಕೂತಿದ್ದೀರಾ ಒಂದು ಮೆಸೇಜ್ ಹಾಕಿ. ಫೋನ್ ಮಂತದ್ದು ಎನ್ನ ಪುದರ್ ಪನ್ನೆ ಪಂಡೀರ್. ಓಕೆ ಓಕೆ ಫನ್ ಪ್ಯಾನ್ ಶಮ್ಸ್ ಕಬ ಕಬತ್ತೇರು. ಹಾಯ್ ಶಂಶನ್ನ. ವನಸು ಆಂಡಾಕ ಏನೊಂದುಲ್ಲೇರು? ವನಸು ಆತಂಡಿ ಎನ್ನ ಯಾನ್ ವನಸಾದೆ ಲೈವ್ ಕುಲ್ಲಿನಿ. ಬೊಕ್ಕ ತುರೆ ಉಪ್ಪುಗರೆ ಎಂಕ್ ವೆಜಿಟೇಬಲ್ ಸಾರ್. ಹೈಕ್ ಮನೋದುಲ್ಲೇರು. ಹೈಕ್ ಹೌದಾದ ಹೈಕ್ ಎಚ್ ಐಕೆ ಹಿತೇಶ್ ಕುಲಾಲ. ಪ್ರಜ್ವಿತ್ ಇತ್ತೆ ಪಣ್ಣೆ ಪಣೊಂದುಲ್ಲೇರು ದಾದೆ ಅವು ಆ್ಯಕ್ಚುಲಿ ಎನ್ನ ಇನ್ಸ್ಟಾ ಒಂದೆಟ್ಟೆ ಉಂಡಿ ಅಂಚಾದ ಎಂಕ್ ಅವಿತ ಓಪನ್ ಮನ್ಪೆರೆ ಪೋಂಡ ಪೂರ ಲಫ್ಡ್ ಆಪುಂಡು. ಎಕ್ಕರ್ದಲಕ ಎದುರು ಪಿರ ಪೂರ ತೋಜರ್ ಸುರನ ಬಂಗ ಆಪುಂಡು ಬೊಕ್ಕ. ಬಲೆ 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 ಜನಕುಲೆ ಓಲ್ಲರ್ ಪೂರ ಮೆಸೇಜ್ ಪಾಡೊಂದುಪ್ಪುಲೆ. ಅಂಚೆನೆ ಏರ್ ಮಾತ ಸಪೋರ್ಟ್ ಮಲ್ತಿಜರಾ ಪ್ಲೀಸ್ ಸಪೋರ್ಟ್ ಮಲ್ಪ್ಲೆ. ಇಲ್ಲಿ ಹೋದ್ರಲ್ಲ. ಹಾಯ್ ಬಿ ಬಿ ಬನ್ನೊಂದುಲ್ಲೇರು. ಹಾಯ್ ಭವ್ಯ ಅಂದ. ಓಕೆ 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 ಯಾನೊಲ್ಲ ಬಿ ಪಿ ಇಂದು ಬರೆಪ ನಂದೆಂತೆ ಐಕಿ ಓಲ ಬಿ ಪಿ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ನಾವೊಂದು ಪದ್ಯ ಹೇಳುವಣ, ಯಾರು ಮಾತಾಡುವುದಿಲ್ಲ. ಅಂಚಂಡ ದಮ್ಮಯ್ಯ ಬೊರ್ಚಿ ಬೊರ್ಚಿ ಒಣದುಲ್ಲೇರು. ಅಂಚಂಡ ದಮ್ಮಯ್ಯ ಬೊರ್ಚಿ ಬೊರ್ಚಿ ಒಣದುಲ್ಲೇರು. ದಾದೆ ಬೊರ್ಚಿ ಬೊರ್ಚಿ ಪದ್ಯ ಬೊರ್ಚಾ? ಓಕೆ ಓಕೆ ನೋ ಪ್ರಾಬ್ಲಮ್. ಅಂಚಂಡ ದಮ್ಮಯ್ಯ ಬೊರ್ಚಿ ಬೊರ್ಚಿ ಒಂಡೇರು. ಹಾಂ ಅಚ್ಚ ಅಚ್ಚ ಅವ್ವ ಪಿರಾವ್ದಾನ. Okay okay okay. Bachelor bro, we are bachelors, we don't have too much space. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ ಜನರೇ, ಲೈವಿಗೆ ಬನ್ನಿ. ಭವ್ಯ ಹಾಯ್ ಪಣಂದುಲ್ಲೇರು. ನಾರಾಯಣ್ ಬಾವೆ ಯಾರೆಲ್ಲ ಇದ್ದೀರಾ ಪ್ಲೀಸ್ ಒಂದು ಲೈವ್ ಕೊಡಿ. ದಾದೆ ಇರೆಗ್ ಲೇಟ್ ಬತ್ತಿನ ಅಂದ್. ದಾದೆ ಇರೆಗ್ ಲೇಟ್ ಪೋತುನೇನಾ ಅಂದ್ ಮೆಸೇಜಾ? ನಾರಾಯಣ್ ಕುಲಾಲ್ ಹಾರ್ಟ್ ಕಡಪ್ರೊಂದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈಕ್ ಕೊಡಿ. ಪ್ರಜ್ವಿತ್ ಅತ್ತಿಯೇ ಬಣದಲ್ಲೇರು. ಹಾಯ್ ಮಾಮು ಬಣದಲ್ಲೇರು. ಭವ್ಯ ಬೆಲೆ ಬಲೆ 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 ಮೆಸೇಜ್ ಪಾಡೊಂದೆ ಪ್ಲೇ ಪಟ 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 ಅಂದ್. ರಕ್ಷನ್ ಕುಲಾಲ್ ಓಡಿ ಪೋಯೆರು. ರಕ್ಷನ್ ಕುಲಾಲ್ ದಾನೆ ಮನಿ ಪೂಜೆರು. ಒಂಜಿಲ ಮೆಸೇಜ್ ಬರೊಂದಿಜ್ಜಿ ರಕ್ಷನ್ ಬ್ರೋನ. ಯಾರಿದ್ದೀರಿ? ಆ ಕರ್ಣನಂತೆ ನೀದಾನಿಯಾದೆ, ಇನ್ನೊಂದು ಜೀವಕ್ಕೆ ಆಧಾರವಾದೆ. ಆ ಕರ್ಣನಂತೆ ನೀದಾನಿಯಾದೆ, ಇನ್ನೊಂದು ಜೀವಕ್ಕೆ ಆಧಾರವಾದೆ. ಆ ಕರ್ಣನಂತೆ. ಇರೆಗ್ ಲೇಟ್ ಅರ್ಥ ಆಪುಣನ ಅಂದೆ. ಹೊರವರ ಅವು ಪೊಗ್ಗುಜಿ ಮಂಡೆಗ್ ಬಾಲ ಹೊರಗಿದೆ ಪನ್ಪೆರತೆ ಅಂಚ. ಕಸದಂತೆ ಕಂಡರು ಮನೆಯಲ್ಲಿ ಎಲ್ಲರೂ, ದಿನವೆಲ್ಲ ಬಾಲಲಿ ಕಣ್ಣೀರು ತಂದರು. ಕಸದಂತೆ ಕಂಡರು ಮನೆಯಲ್ಲಿ ಎಲ್ಲರೂ, ದಿನವೆಲ್ಲ ಬಾಲಳಿ ಕಣ್ಣೀರು ತಂದರು. ನಿನ್ನಂತರಂಗವ ಅವರೇನು ಬಲ್ಲರು, ನಿನ್ನನ್ನು ಹೆತ್ತವರು ಮಹಾಪುಣ್ಯವಂತರು. ಆ ಕರ್ಣನಂತೆ ನೀದಾನಿಯಾದೆ, ಇನ್ನೊಂದು ಜೀವಕ್ಕೆ ಆಧಾರವಾದೆ. ಆ ಕರ್ಣನಂತೆ. ಬಾಲೆಂಬ ಆಟದಿ ಚಂಡಂತೆ ಎಲ್ಲರೂ, ತನ್ನಾಸೆಯಂತೆ ಆಡೋದು ದೇವರು. ಬಾಲೆಂಬಾಟದಿ ಚೆಂಡಂತೆ ಎಲ್ಲರೂ, ತನ್ನಾಸೆಯಂತೆಯೇ ಹಾಡೋದು ದೇವರು. ಇಂದಲ್ಲ ನಾಲೆ ಸಾಯೋದೆ ಎಲ್ಲರೂ, ಏನಾದರೇನೀಗ ನಿನ್ನನ್ನು ಮರೆಯರು. ಆ ಕರ್ಣನಂತೆ ನೀದಾನಿಯಾದೆ, ಇನ್ನೊಂದು ಜೀವಕ್ಕೆ ಆಧಾರವಾದೆ. ಆ ಕರ್ಣನಂತೆ. ಪ್ರೀತಿಯಲ್ಲಿ ಸುಖವುಂಟು, ಸ್ನೇಹದಲ್ಲಿ ಹಿತವುಂಟು, ತ್ಯಾಗಕ್ಕೆ ಫಲವುಂಟು, ನಿನಗೊಂದು ಬೆಲೆಯುಂಟು. ಪ್ರೀತಿಯಲ್ಲಿ ಸುಖವುಂಟು, ಸ್ನೇಹದಲ್ಲಿ ಹಿತವುಂಟು, ತ್ಯಾಗಕ್ಕೆ ಫಲವುಂಟು, ನಿನಗೊಂದು ಬೆಲೆಯುಂಟು. ಬಂಗಾರದಂತ ಗುಣವು ನಿನ್ನಲ್ಲಿ ಇರುವಾಗ, ಬಾಳೆಂಬ ಹೋರಾಟದಲ್ಲಿ ಸೋಲೆಂಬುದೆಲ್ಲುಂಟು? ಆ ಕರ್ಣನಂತೆ ನೀದಾನಿಯಾದೆ, ಇನ್ನೊಂದು ಜೀವಕ್ಕೆ ಆಧಾರವಾದೆ. ಆ ಕರ್ಣನಂತೆ. ಎಲ್ಲಿ ಹೋದ್ರಪ್ಪ ಎಲ್ಲರೂ? ಯಾರು ಇಲ್ವಾ? ಏನಾಯಿತು ಜನರೇ, ಎಲ್ಲಿ ಹೋದ್ರಿ? ಮೆಸೇಜು ಇಲ್ಲ, ಎಂತ ಇಲ್ಲ ನಿಮ್ಮದು. ಈಗೀಗ ಬಂದ ಸೂಚನೆ, ಯಾರಾದರೂ ಲೈಕ್ ಅಲ್ಲಿ ಲೈವಲ್ಲಿ ಲೈಕ್ ಕೊಡದಿದ್ದರೆ ಲೈಕ್ ಕೊಡಿ, ಹಾಗೆಯೇ ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡದಿದ್ದರೆ ಸಬ್ಸ್ಕ್ರೈಬ್ ಮಾಡಿ, ಮತ್ತೆ ಬಂದು ಮಾತಾಡಿ, ಸಪೋರ್ಟ್ ಮಾಡಿ. ಎಲ್ಲರೂ ಬ್ಯುಸಿಯಾ? ರಕ್ಷಣ್ ಎಲ್ಲಿ ಹೋದ್ರಿ? ಸರಿತಾ ಎಲ್ಲಿ ಹೋದ್ರಿ? ತ್ರಿಷಾ ಎಲ್ಲಿ ಹೋದ್ರಿ? ನಾರಾಯಣ್ ಬಾಬಾ ಎಲ್ಲಿ ಹೋದ್ರಿ? ಭವ್ಯ ಎಲ್ಲಿ ಹೋದ್ರಿ? ಎಲ್ಲರೂ ಖಾಲಿ ಕೂತ್ಕೊಂಡು ನೋಡೋದಕ್ಕಿಂತ ಒಂದೊಂದು ಹಾಯ್ ಆದರೂ ಕಳಿಸಿ, ಒಮ್ಮೆ ವೇವ್ ಮಾಡಿ, ವೇವ್. ದಟ್ಟವಾದ ಮೌನ ಕಾಡಿದೆ, ಮೌನವಾದಿ. ಈ ಮೌನವೇಕೆ ಜನರೇ? ಪ್ರತಿ ಕೆತ್ತಿ ವೆಜ್ ಆರ್ ನಾನ್ ವೆಜ್ ಅವು ಪಲ್ನೆ ಪಂಡ ಇರೆಗ್ ಒಂಜಿ ಕೇರು ಸ್ಪಾಡ್ವೆ ಉಂಡೇರು. ಕೆತ್ತಿ ನಾನ್ ವೆಜ್ ಎನ್ನಲೆ ಕೊಡು ನಾನ್ ವೆಜ್ ಬೊಕ್ಕ ಇತ್ತೆದ ಪುರ ವಿಜ್ಞಾನಿಲು ಪುರ ವೆಜ್ ಇಂದ್ ಪನೊಂದುಲ್ಲೆರ್ ಅವೇನು. ಆಯ್ತು, ಅರ್ಥ ಹಿಂಗೆ ಗೊತ್ತುಜಿ ಎಂಚ ಅಂತ. ಓಹೋ ಹೋ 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 ಹೋ, ಲ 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 ಲ. ಆಹಾ ಓಹೋ, ಮಂಜಲದಂಗೆ ರಂಗೆ ತೋಡು ಬತ್ತಲ ತುಳುನಾಡಕಲು ಬಂದು ಒಂದು. ಸೂಪರ್ ಸೂಪರ್ ಮೇಡಮ್. ದಾದ ಓಲ್ಲ ನಿಕುಲು ಸೂಪರ್ ಎಂಚಿನ ದಾಲ ಪಾತೆರ ಮೆಸೇಜ್ ಮಾಡೋದು. ಸೂಪರ್ ದಾದ ಪಾಡ್ಲೆ ಮೆಸೇಜ್ ಎಲ್ಲ. ಎಲ್ಲಿದ್ದೀರಿ ನೀವೆಲ್ಲ? ಯಾಕೆ ಮೌನ, ಯಾಕೆ ಈ ಮೌನ? ನಾನು ಕಾಣೇನು ಪ್ರೀತಿ ಮನದಲ್ಲಿ ನೂರು ಕೇಳನು ಇದಾಸೆಯಲಿ ಇದೆಯೋ ಅಂಚಿನಲ್ಲಿ ಅದೇನಿದೆಯೋ ಪ್ರೀತಿ ಬಾಲಲಿಂದು ಓದೆನು ನಾನು ಈ ದಿನ. ಜೇನು ತುಂಬಿದ ಹಾಗೆ ನಮ್ಮ ಈ ಮನ. ಬಲೆ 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 ಬಲೆ. ಏರ್ ಮಾತ ಉಳ್ಳರು? ಪ್ರಮೋದ್ ಕುಲಾಲ್ ಬತ್ತೀರು, ಹಾಯ್ ಪನೊಂದುಲ್ಲೆರ್. ಹಾಯ್ ಹಾಯ್ ಹಾಯ್. ಮೆಸೇಜ್ ದಾನೆ ಬರ್ಪುಜಿ ನಿಕುಲ್ನ ಪುರ. ನಿಕುಲೆ ಇಜ್ಜರ್ಡ ಯಾನ್ ದಾದ ಮನ್ಪೂನಿ? ಬಂದು ಮನ್ಪೋಡ ಅಂಗಾಡಿ. ದಾರಿ ಕಾಣದಾಗಿದೆ ರಾಘವೇಂದ್ರನೇ, ಬೆಲಕ ತೋರಿ ನಡೆಯುವ ಯೋಗವರಿಯನೇ. ದಾರಿ ಈರು ಪದ್ಯ ಪಣ್ಪರತ್ತ ಐಕ್ ಪೂರ ಪೋಯಿರು. ಅಕ್ಲೆಗ್ ಕನಟ್ ಬರ್ರೆ ಬಲ್ಲಿ ಅತ್ತ ಅಂತ ಇಜ್ಜ ಪಂಚದಲ್ಲಿ ಜಕ್ಳು ಎಂಚಿನ ಗೊತ್ತುಂಡೆ. ನಮ್ಮ ಟೈಮ್ ಇತ್ತ ಈ ಟೈಮ್ ಕೆಲವೇರು ಬೇತೆಲ್ಲ ಲೈವ್ ಮನ್ಪೇರತೆ. ಸೊ ನಮಕ್ ಬರ್ಪಿನಕುಲು ಸಾಧಾರಣ ಪೂರೆನೆಲ್ಲ ಲೈವ್ ಪೋಪಿನಕುಲು ಬರ್ಪಿನಿ. ಅಂಚ ಅಕುಲು ಅಡೆಲ್ಲ ಪೋಪೆರ್. ಈ ಸಂಪತನ್ನೆ, ರಂಜಿತನ್ನೆ, ಮುದ್ದು ಬೊಕ್ಕ ಸುಮಕ್ಕ, ಕುಲಾಲ್ ಸಿಸ್, ಶಾಂತ ಸಿಸ್ ಮೊಕ್ಕಳು ಪೂರ ಮಾತೆರೆಗ್ಲ ಸಪೋರ್ಟ್ ಮನ್ಪುಂಡು. ಸೊ ನಮ್ಮ ಅಕ್ಲೆನ್ ಪೋಯ ಪೋರ್ಚಿಂದ್ ಬಂಡ್ರೆ ಆಪುಜಿ. ಅಂಚ ಯಾನ್ಲ ಪೋಪೆ ಬೇತೆ ಟೈಮ್ ಯಾನ್ ಲೈವ್ ಇಜ್ಜಿನ ಯಾನ್ಲ ಮಾತೆರ್ನಕ್ಲ ಪೋದು ಹಾಯ್ ಹಲೋ ಪನೊಂದು ಬರ್ಪೆ ಅಂಚ. ಸೊ ನಮ್ಮಂದೆ ಫಿಕ್ಸ್ ಕೆಲವು ಜನಕುಲು ಉಲ್ಲೆರ್. ಇತ್ತೆ ಅಕುಲು ಒಂಚೂರು ಮಂತೊಂದು ಇಜ್ಜೆರ್, ದಾದೊಂದು ಗೊತ್ತುಜ್ಜಿ. ಇಜ್ಜಿನ ಒಂಜಿ ನಾಲೈನ್ ಏಲೆನ್ I D fix ಪಾತೆರೊಂದೇ ಪೋಯೆರ್ ಎಂಕಲ್ನ. ಇತ್ತೆ ಒಂಜಿ ಸ್ಲೋ ರಡ್ಡು ಮೂರು ದಿನ, ರಡ್ಡು ದಿನ ಒಟ್ಟು ಸ್ಲೋ ಆತನ ಅಂಚ. ಈರುಳ್ಳಾರತೆ. Okay okay okay, thank you. ನಮ್ಮ ರೆಡಿ ಜನ ಪಾತೆರ್ಗ ಅಂತಾಕ್ಷರಿ ಗೊಬ್ಬುಗನ. ನಮ್ಮ ಮೇರು ಶ್ರೀತ ಶ್ರೀನಾಥ್ ಇಜ್ಜೆ ಅಂದೆ ಒಂಚೂರು ಉಂದು. ಶ್ರೀನಾಥ್ ಇತ್ತನ ಸರಿ ಆಪುಂಡು. ಒಂಜಿ ರಡ್ಡು ಮೂಜಿ ಜನ ಇತ್ತನಲ್ಲ ಕರೆಕ್ಟ್ ಅಂದು ಪಾಡುವೆರ್, ಮೆಸೇಜ್ ಪಾಡೊಂದು ಪೋಯೆರ್ ಅಂಚ. ಪ್ರಜ್ವಿತ್ ಆ ಗೊಬ್ಬುಗ ಪಣೊಂದು. ಓಕೆ, ಈರು ವರ್ಡ್ ಬರೆಯೋಡು, ಪದ್ಯ ಬರೆಯೋಡು, ಯಾನ್ ಅವೆನ್ ಪನ್ಪೆ. ಬೊಕ್ಕ ಲಾಸ್ಟ್ ವರ್ಡ್ ಕೂಡ ಈರು ಪದ್ಯ ಬರೆಯೋಡು ಅಂಚ ಆವಾ. ಬೇತೆ ಏರಂಡಲ ಉಲ್ಲಾರಾ? ಒಂಜಿ ಫಸ್ಟ್ ಪ್ರಜ್ವಿತ್ ಈರು ಟೈಪ್ ಮನ್ಪೊಡು, ರಡ್ಡ್ ಯಾನ್, ಬೊಕ್ಕ ಏರ್ಲ ಬರ್ಪೇರ ತೂಕ. ಆ ಎಂಕ್ ಗೊತ್ತುಂಡು ಬಂಡೇರು. Okay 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 okay, sorry, I am so sorry. ನಮ್ಮ ಕೆಲವು ಜನ ಬೈಚೇರು ಮಾರ. ಏತ್ ಜನ ಬರೋಂತೇರು ಅಕುಲು ಪೂರ ಸ್ಕೂಲ್ ಜೋಕುಲು ಪೂರ ಬರೋಂತೇರು. ಇತ್ತ ಬೈಚೇರು ಕ್ವಿಜ್ ಬಂದು ಬಂತೀನಿ ಪೂರ ಬತ್ತಿಜೇರು ಮಾರ. ಕ್ವಿಜ್ ಶುರು ಮನ್ಪೊಡು, ಬೂಕು ಕನವಡು ಒಂಜಿ ಎಲ್ಲಗೊಂಜಿ ಎಂಕೊಂಜಿ ಊರುಡು ಎಲ್ಲ ಸಪೋರ್ಟ್ ಮನ್ಪುಜೇರು ಮಾರ. ಒಂಜಿ 10 15 ಕ್ವಶನ್ ಕಡಪುರಿ ಅಡ್ಡ ಮಾತೆರೆಗ್ಲ ಎನ್ನ ಸೊಲ್ಮೇಲ್ ಪನೊಂದುಲ್ಲೆರ್. ನಾರಾಯಣ ಬಾಬಾ ಒಂಜಿ ದಿನೋಲ ಒಂಜಿ ಇರುವ ಕ್ವಶನ್ ಕಡಪುರ್ಲೆ. ಎಂಕ್ ಚಾಟ್ ಜಿಪಿಟಿ ನಾಡ್ದು ನಾಡ್ದು ದಾದಂಡಲ ಕುಡ್ಲದನ ಇಂಡಿಯಾದನ ಅಲ್ತ ಮುಲ್ತ ಪ್ರಶ್ನೆ ಕೇನುಲಕ ಅಪ್ಪ ಎಂಕ್ ಈಸಿ ಆಪುಂಡು. ಓಕೆ, ಫ್ರೂಟ್ದ ಫ್ರೂಟ್ದ ಬುಧರ್ ಪನ್ಕ. ಹಾಂ ಓಕೆ, ಆವು what ever you like. ಇರೆಗ್ ಎಂಚಿನ ಇಷ್ಟ ಉಂಡು ಅವು ಪಲ್ನೆ, ಅವು ಮನ್ಪುಗ. ದಂಡ ನಮ್ಮಡ ಜನ ಇಜ್ಜಿತ್ತೆ. ಏನು ಪನ್ನೋಡ ಸ್ಟಾರ್ಟ್? ಇಂಗ್ಲೀಷ್ ಇಡ ಕನ್ನಡ ಒಯ್ಟ್ಲ ಆಪುಂಡಪ್ಪ. ಇಂಗ್ಲೀಷ್ ಇಡ್ಲಾವು, ಕನ್ನಡ ಇಡ್ಲಾವು. ಆ ಫ್ರೂಟ್ ಕನ್ನಡ ಕೆಲವು ಫ್ರೂಟ್ ದ ಪುದರ್ ಗೊತ್ತುಜಿ ಎಂಕ್. ಇಂಗ್ಲೀಷ್ ನಂಡ ಕೀವಿ ಅವು ಪೂರ ಗೊತ್ತುಂಡು. ಕನ್ನಡ ಎಂಜಿನ ಅಲ್ಪ ಗೊತ್ತುಜಿ ಐಕ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇಲ್ಲ ಇದ್ದೀರಿ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೇನೆ ಕೆಳಗೆ ಬಂದು ಮೆಸೇಜ್ ಹಾಕಿ ಸ್ವಲ್ಪ, ಮತ್ತೆ ಮಾತಾಡ್ತಾ ಇರಿ. ಆ್ಯಪಲ್, ಮ್ಯಾಂಗೋ, ಅವು ಎಂಚೈ? ಹಾಂ, ಅಚ್ಚ ಐತ ಲಾಸ್ಟ್ ಪುದರಡ್ ಪನೋಡ ಯಬ್ಬ ಅವು ಬಂಗೈ. ಆ್ಯಪಲ್ ಅತ್ ಈ ಅತ್ತ ಲಾಸ್ಟ್. ಓ, ಅವು ಬಂಗೈ, ಅವು ಆ ಬಂದಿ ನಾನು ನಂಗೆ ಎಂಕ ಗೊತ್ತುಪ್ಪನೆ ಪತ್ತ ಫ್ರೂಟ್ ದ ಪುದರ್ ಆತೆ. ನನ್ನ ಯಾನ್ ಈಟ್ ಓವೇ ನಾಡುನು. ಈ ಈಟ್ ಓ ಫ್ರೂಟ್ ಉಂಡು ಮಾರ್ರೆ. ಈ ಅಲ್ಲಿ ಯಾವುದು ಫ್ರಾಟ್ ಫ್ರೂಟ್ ಉಂಟು ಗೊತ್ತಿದ್ದವರು ಪಟಕ್ಕಂದು ಮೆಸೇಜ್ ಹಾಕಿ. ಈ ಅಲ್ಲಿ ಬೊಕ್ಕದಾದ ಗೊಬ್ಬುನು ಯಾನೆಂತೀನಿ ಫ್ರೂಟ್ದ ಪುದರ್ ಪಣೊಂದು ಪೋಪಿನಿಂದ್. ಯಾನ್ ಪದ್ಯ ಅಂಡ ಗೊತ್ತುಂಡು ಎಂಕ್, ಪದ್ಯ ಪನೊಲಿ ನಂಕ್ ಗೊತ್ತಿತ್ತೀನಿ ಪುರ. ಫ್ರೂಟ್ದ ಪುದರ್ ಈಟ್ ಓವು ಬರ್ಪುಂಡು? ಇಂಬ್ಳಿ ಬರ್ಪುಂಡು. ಇಂಬ್ಳಿ ಅವ ಇಂಬ್ಳಿ ಪಂಡ ಪುಡಿ, ಅವು ಫ್ರೂಟ್ ಆಪುಜಿ. ಆ ಫ್ರೂಟ್ ಆಪುಂಡು ಅವಳ. ಈ ಈ ಈ ಮುಖದಾದ ಗೊಬ್ಬುನೇ ಎಂದು ಪಣೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ ಲೈಕ್ ಕೊಡಿ. ನಿಮಗೆ ಈ ಅಲ್ಲಿ ಏನಾದರೂ ಹೆಸರು ಬರ್ತದೋ, ಫ್ರೂಟ್ ಇದೆ ಹೆಸರು ಗೊತ್ತಿದ್ರೆ ಹೇಳಿ. ಹೂ ಹೂ, ಇತ್ತಪ್ಪ ಇತ್ತಫಲನ ಇತ್ಫಲ ಐತಪ್ಪನ ಐತಪ್ಪ ಇತ್ತಪ್ಪ. ಬಾರೇ ಬಾರೇ ಚಂದದ ಚೆಲುವೆ ಬಾ, ಆರೇ ಆರೇ ನವಿನ ಉಲುಗುಲಿಗ. ಇತ್ತಪ್ಪ ಎಂಕ್ಲೆನ ಊರ್ದ ಫ್ರೂಟು ಅಂದ. ಐಕೆಂಜಿನ ಅನ್ಪಿರಿ ಇತ್ತಪ್ಪ ಅಂಡ? ಇತ್ತಪ್ಪ ಅಂದ ಐಸ್ ಆ್ಯಪಲಾ? ಇತ್ತಪ್ಪ ಬಂಡ ಐಸ್ ಆ್ಯಪಲಾ? ಅವು ನಮ್ಮ ಒಂದು ಬರ್ಪುಂಡು ತಾರಿದ ಐತಪ್ಪ. ದಾದ ಪಾತೆರ ಹೆಂಗ್ ಗೊತ್ತಾಪ ಐತಪ್ಪನ ಈತಪ್ಪನ ಇಂಜಿನ ಅಂದ್ ಗೊತ್ತಾಯ್ತು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಮಾತಾಡಿ ಸ್ವಲ್ಪ, ಒಂದು ಮೆಸೇಜ್ ಹಾಕಿ. ಪಾಪ ಅವರೊಬ್ಬರೇ ಮೆಸೇಜ್ ಹಾಕ್ತಾ ಇದ್ದಾರೆ. ದಾದೆ ಯಾನ್ ಪೊಕ್ಕಡೆ ಬನ್ನಿ. ಓ ಅಂದ, okay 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 okay. ಯಾನ್ ಲವ್ ಇಂಟರ್ನೆಟ್ ತೂಪಿನ ಐತಪ್ಪ ಬಂದದಲ್ಲ ಫ್ರೂಟ್ ಉಂಟ. ಅವು ಐಟ್ ಒಂದು ಬರ್ತೇನೆ, ಇರೋಲು ಒಂದು ಬರ್ತೇನೆ. ಈರು ಸರ್ಚ್ ಮನ್ಪೆರೆ ಪೋಯೇರಾ ಅಂದ್ ಅಂದಂದೆ ಸರ್ಚ್ ಮಂತೆ ಅತ್ತೆ ಪಂಡ ಅಂಚತ್ತೆ ಜಿನ ಸರ್ಚ್ ಮನ್ಪುನಟ್ ಇಜ್ಜಾಂಡ್. ಈರು ಪಂಡ ಒಂಜಿ ದಾದ ಫ್ರೂಟ್ ಒಂದು ತೀಯರ ಪೋಯಿ ನಾನು ಪಂಡ ಐತ ಪುದರ್ ಕೇಂದಿತ್ತು ಜಾನ್ ಫಸ್ಟ್ ಟೈಮ್ ಕೇನ್ ಐಕ್. ಮುದುಶ್ರೀ ಅಣ್ಣ ಪಣಂದುಲೇರಿ, ಎಲ್ಲಿ ಹೋಗಿದ್ದೀರಿ ನೀವು? ಓಡೆ ಪೋದಿತ್ತಾರಕ್ಕ. ಎಲ್ಲರೂ ಬಂದು ಬಂದು ಓಡಿದ್ರಲ್ಲ, ಎಲ್ಲಿ ಹೋಗಿದ್ದು ನೀವು ನಮ್ಮನ್ನೊಬ್ಬರನ್ನೇ ಬಿಟ್ಟು ಇಲ್ಲಿ? ಭಾಗ್ಯಶ್ರೀ ಅಕ್ಕ ತೆಲ್ತೊಂದುಲ್ಲೇರಿ ದಾದಿ. ಭಾಗ್ಯಶ್ರೀ ಅಕ್ಕ ಈರ್ ಎಂಗ್ಲೇನ್ ಬುಡ್ದು ಬಲ್ತಿನ ಮಾತೆನ ಬಲ್ತೀನಿ. ಪ್ರಜ್ವಿತಕ್ಕ ಬುಕ್ಕ ಪನ್ನೆ ಊರುಡು ಪೂರ ಎಂಚ ಉಲ್ಲೇರು? ಆ ಪೂರ ಹುಷಾರುಳ್ಳೇರಿ, ಪೂರ ಲೈವ್ ಉಳ್ಳೇರಲ್ಲ. ಎನ್ನ ಬೊಡಿದಿ ಲೈವ್ ಉಳ್ಳೇರು, ಬೊಕ್ಕ ಬಾವಿ ಉಳ್ಳೇರು, ಬೊಕ್ಕ ಮಗಲ್ ಬರ್ಪಲ್ಲ ಲೈವ್ ಅನ್ಲ. ಇತ್ತೆ ಪರೀಕ್ಷೆ ನಂದಲ್ಲ, ಓದೊಂದುಲ್ಲಲ್ಲ ಅಂದ್ ಅಂಚ. ಬೊಕ್ಕ ಪೂರ ಸಂಬಂಧದಕ್ಕಳು ಕೆಲವು ಉಳ್ಳೇರು, ಕೆಲವರು ಬರ್ಪೇರು, ಕೆಲವರು ಬರ್ಪುಜೇರು ಲೈವ್ಗು. ಕೆಲವು ಬತ್ತನಲ್ಲ ಮಿತ್ತ ಕುಳು ತೂದು ಪೋಪೇರು, ಅಂಚ ಸಪೋರ್ಟ್ ಮನ್ಪೇರು ಮಾತ್ರ. ದಾದ ಅವಂದುಂಡು ಅಣ್ಣ ದಾಲಜ್ಜಿ ಎಂಕುಲು ದಾದಂಡಲ ಗೊಬ್ಬುಗನ ಅಂದಕ್ಕೆ ಎನ್ನಿ ಪ್ರಜ್ವಿತ್ಲ ಎಲ್ಲ ರಡೇ ಜನ ಉಲ್ಲ. ಅಂಚ ಅಂತಾಕ್ಷರಿ ಮಿನಿ ಗೊಬ್ಬುಗನ ಅಂದ್ ಕೇಂಡೆ ಆರ್ ಆವು ಪಂಡೇರು. ಬೊಕ್ಕ ಫ್ರೂಟ್ದ ಗೊಬ್ಬುಗ ಪಂಡೇರು. ಫ್ರೂಟ್ದ ಪುದರ್ ಪೂರ ಸರಿ ಗೊತ್ತುಜ್ಜತೆ ಆತು. ಅಂಚ ಅವು ಸರಿ ಆಪುಜಿ. ಅಂಚ ಏರ್ಲ ಬರ್ಪೆರಾ ಅಂದ್ ತೂಕ ಅಂದ್ ತೂಪಿನಿ ಯಾನ್. ಏರ್ಲ ಇಜ್ಜೆರ್ ಅಂದ್ ಪಂಡ ಅಂದಿಯೇ ಪೂರ ಬಲ್ತೆರಿಯೇ. ಪಂಡ ರಡ್ಡ್ ಮೂಜಿ ಲೈವ್ ಆವೊಂದುಂಡತೆ ನಮ್ಮ ಟೈಮ್. ಅಂಚ ಅದೊಂಚೂರು ಡಿವೈಡ್ ಆಪುಂಡು ಜನಕುಲು ಪೂರ ಅಂಚ. ಬೊಕ್ಕ ಎಂಕಲ್ನ ಕೆಲವು ಫಿಕ್ಸ್ ಜನಕುಲು ಪೂರ ಅಂತೆ ಬಿಸಿ ಉಲ್ಲೆರ್, ದಾದಂದ್ ಗೊತ್ತುಜಿ, ಬರ್ಪುಜೆರ್. ಮಲ್ಲಜ್ಜಿ ದಿನೋಲ ಮನ್ಪೊಂದುಲ್ಲತ. ಅಕ್ಲೆಗ್ಲ ಪಾಪ ಬೇಲೆ ಇತ್ತುಂಡ ನಮ್ಮ ದಾದ ಅನ್ಪೆರ್ ಆಪುಂಡು. ಏತ್ ಜನ ಉಲ್ಲೆರ್ ಅಕಲ್ಡ ಪಾತೆರ್ನು ಇತ್ತಿನಕಲ್ಡ. 41 ಲೈಕ್ ಆತುಂಡು, ದಾಲ ಬೇಜಾರಿಜ್ಜಿ. ಬೊಕ್ಕ ಇನಿ ಕೆಲವು ಜನ ಬೈಜೆರ್, ಮಸ್ತ್ ಜನ ಏಪಲ ಬರೊಂತಿನಕುಲು ಇನಿ ಬೈಜೆರ್, ದಾನೆ ಗೊತ್ತುಜ್ಜಿ. ಬರುವೆರ್ ಬರುವೆರ್ ತೂಕ. ಬಲ್ಲೆ ಬಲ್ಲೆ, ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ ಜನರೇ, ಎಲ್ಲಿರುವೆ ಮನವಸಾನುವ ರೂಪಸಿಯೇ ಬಯಕೆಯ ಬಲ್ಲಿ. ಶ್ರೀನಾಥನ್ನೇ ಓಲ್ಲೆರ್? ಅವೇ ಒಂಜಿ ಯಕ್ಷ ಪ್ರಶ್ನೆ ಆತುಂಡೆ. ಶ್ರೀನಾಥನ್ನೇ ಮೂಜಿ ದಿನೊಡ್ದಿಂಚ ಬೈಜೆರ್, ದಾನೆ ದಾದ ವಿಷಯ ಅಂದ್ ಗೊತ್ತುಜ್ಜಿ. ಸೊ ಎಲ್ಲೆ ಯಾನ್ ಇನಿ ತಾಂಡ ಬೊಕ್ಕ ಇನ್ಸ್ಟಾಡ್ ಚೆಕ್ ಮನ್ಪೆ ದಾದ ಅಂಡ್ ದಾದ ಒಳ್ಳೆ. ಲೈಕ್ ಕೊಡ್ತೇನೆ ಒಂಜಿ ವೀಡಿಯೋಗು ತೂದು ಕೋಡೆನ ಮುರಣ್ಯದಾನೆ ಇನಿ. ಅಂಡ ಲೈವ್ ಬೈಜೆರ್, ದಾಯೆ ಅಂದ್ ಗೊತ್ತುಜ್ಜಿ. ಬೇಲೆ ಉಂಡಾ, ಬಿಸಿ ಉಂಡಾ ಗೊತ್ತುಜ್ಜಿ. ಕೇಂದ್ ಪನ್ನೆ ಪಣ್ಣ. ಪನ್ಪೆ ಪನ್ಪೆ ಪನ್ಪೆ. ಇತ್ತೆ ಕೇಂದ್ರೆ ಆಪುಜಿ. ಇತ್ತೆ ಯಾನ್ ಅವು ಕೂಡ ಇನ್ಸ್ಟಾಗ್ರಾಮ್ ಓಪನ್ ಮಂತಂಡ ಐಟೆ ಲೈವ್ ಮಂತೊಂದುಲ್ಲತೆ. ಸೊ ಅವು ಪ್ರಾಬ್ಲಮ್ ಆಪುಂಡು ಒಂಚೂರು ಐಕ್. ತೂಕ, ಬೊಕ್ಕ ಕೇನ್ವೆನ್. ಯಾನ್ ನಾಡೊಂದುಲ್ಲೆ ಅವನು. ಈರ್ ಇನ್ಸ್ಟಾಡ್ ನಾಡ್ಲೆ ಯಾರು ಇನ್ಸ್ಟಾಡ್ ಇಜ್ಜೆರ ಇರ್ನ ಶ್ರೀನಾಥ್ ಒಂದು ನಾಡ್ಲೆಗೆ. ಬೊಕ್ಕ ಕೇನ್ಲೆ ಅವನು. ಓಕೆ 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 ಪ್ರಜ್ವಿತ್ ಗೋಪಾಲಣ್ಣಲ ಇಜ್ಜೆರ್, ಮಲ್ಲ ಮಂಡೆ ವೆಚ್ಚ ಆತ ಪಂಡ್ದ್. ಪ್ರಜ್ವಿತ್ ಆರ್ ಇನಿ ಬರಯರಿ ಪಂಡ ಆರ್ ಕೋಡೆ ಅರ್ನ ಮಂದರಕ್ಕನ ಲೈವ್ ಪೋದು ಪೂರ ಸತ್ಯ ಪಂಡೇರಿಗೆ. ಅವು ರಡ್ಡ್ ಜನಲ ಒರಿಯೇ ಒರಿಯೆಗೆ ಆರ್ ಒರಿಯೇ ಮೆಸೇಜ್ ಪಾಡ್ನು ಅಂಚ. ಸೊ ದಾದೆಕ್ಕ ಗೊತ್ತುಜ್ಜಿ, ಅರೆಗ್ ಇಷ್ಟನ ಅಂಚ ಗೊತ್ತುಜ್ಜಿ. ಅಂಡ ನಮ್ಮಡೆದಲ್ಲ ಹಾಲು ಪಾತಿರ್ದಿಜೆ, ರೆಡ್ಡೆನೆ ಪಾತಿರ್ದಿದೆ ಈ ತೋರ್ತುಲ. ಪವಿತ್ರಕ್ಕ, ಗೋಪಾಲಣ್ಣ, ಓಕೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಪ್ಲೀಸ್ ಬಂದು ಮೆಸೇಜ್ ಮಾಡಿ. ಮಲ್ಲಿಕಕ್ಕ ಎಲ್ಲಿದ್ದೀರಿ? ಹಲೋ ಮಲ್ಲಿಕಕ್ಕ, ನಿನ್ನೆ ಬಂದು ಲೈಕ್ ಕೊಟ್ಟು ಹೋಗಿದ್ದೀರಿ, ಇವತ್ತೆಲ್ಲಿದ್ದೀರಿ? ಈರು ಏತ್ ಗಂಟೆಗೆ ಜಪ್ಪುಣೆ? ಈರು ಜಪ್ಪುಳೆ ಪ್ರಜಿತಾನೆ ಸತ್ಯ. ಈರೆ ನಿದ್ರೆ ಆರ್ಪುಣ ಜಪ್ಪುಳೆ ಅವೆ. ಸಾರಿ ಅವೆ, ಈರು ಜಪ್ಪುಳೆ ಅವೆ. ಏತ್ ಎನ್ಮರ ಒರ್ಂಬ ಪತ್ತು. ಯಾನ್ ನಲ್ಲ ಒಂಜಿ ಗಂಟೆ ಉಳ್ಳೆ, ಒಂಜಿ ಗಂಟೆ ಲೈವ್ ಮನ್ಪು ನನ್ನ. ಏತ್ 100 ನಿಮಿಷ ಅಂದ್ ಬತ್ತನು, ನಾನೊಂಜಿ ಅಜ್ಪ ನಿಮಿಷ ಉಂಡು. ಒಂಜಿ ಗಂಟೆ ಮನ್ಪು ನನ್ನ. ಏರ್ ಲಜ್ಜೆಡ್ ಒರಿಯೇ ಕುಲೊಂದು ಪದ್ಯ ಅನ್ಪೇನ್. ಆ ಒರಿಯರಿ ಬತ್ತು ತೂದು ಪೋಂದು ಉಪ್ಪೇರು ವ್ಯೂಸ್ ಆಪುನಂಚಿ. ಮುದ್ದು ತೆಲ್ತೊಂದುಲ್ಲೆರ್. ಅರೆ ಪಾಪ ಆರ್ ಒರ್ಮಾಂಟಿ ಜೆಪ್ಪುನಾರೇನು ಕುಲ್ಲದಿನಿ ಯಾನ್. ಏರ್ ಲಜ್ಜೇರ್ ಪಂಡದು ಆರ್ ಜೆಪ್ಪು ಇರುತ್ತೆ. ಜೆಪ್ಪುಲೆ ಅವೆ, ಇರ್ ಜೆಪ್ಪುಲೆ. ಪ್ರಜ್ವಿತ್ ಗುಡ್ ನೈಟ್, ಶುಭರಾತ್ರಿ. ಎಲ್ಲ ತಿಕ್ಕುಗಾವೆ 12 ಗಂಟೆ ಜೆಪ್ಪು ನನ್ನೆ ಒಂದು ನನ್ನೊಂದು ಯಾನಿಜಿನ 12 ಆಪುನವರ. ಸೊ ಆರ್ ಲಕ್ಕುನು 11 ಗಂಟೆಗೆ. ಬೊಕ ದಾಯಗೆ ಈತ್ ಬೇಗ ಜೆಪ್ಪುನು? ನಿದ್ರೆ ಆರ್ಪುಂಡ ಪಾಪ ಇವನೊಂದು. ಬನ್ನಿ ಜನರೇ ಬನ್ನಿ, ಯಾರೆಲ್ಲ ಇದ್ದೀರಿ ಬನ್ನಿ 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 ಬನ್ನಿ, ಲೈವಿಗೆ ಬನ್ನಿ. ಉತ್ತರ ಕನ್ನಡದವರಿದ್ದೀರಾ, ದಕ್ಷಿಣ ಕನ್ನಡದವರಿದ್ದೀರಾ, ಬನ್ನಿ. ಅಂದೆ ಟಾಟಾ ಎಂಕ್ ಪೋಡಿಗೆ ಅತ್ತೆ ಕನ್ನಡ ಈರು ಬರ್ರೆ ಬಲ್ಯತ ಅಂದ್. ಯಾನ್ ಕನ್ನಡ ಬರ್ಪುಜಿ, ಯಾನ್ ದಾಯ ಕನ್ನಡ ಬರ್ಪಿನಿ? ಈರು ಜೆಪ್ಪುನಗ ಉಂಡತೆ ಒಂಜಿ ದೇವೆರೆ ನೆನಪುಲೆ, ಒಂಜಿ ರಡ್ಡ್ ಮೂಜಿ ದೇವೆರೆ ನೆನಪುಲೆ. ಓಂ ಈಶ್ವರ ದೇವರೇ, ಓಂ ಗಣಪತಿ ದೇವರೇ, ಓಂ ಅಮ್ಮ ಪೊಲಳಿದಮ್ಮ, ಓಂ ಕಟೀಲ್ದಮ್ಮ, ಅಂಚ ಪೂರ ನೆನದು ಜೆಪ್ಪುಲೆ ಅಪ್ಪ, ಸರಿ ಆಪುಂಡು. ಐಟ್ನಲ್ಲಿದ್ದವರು ಬನ್ನಿ ಪನೊಂದುಲ್ಲೆರ್. ಐಟ್ ಐಟ್ನಲ್ಲಿ ಏರ್ ಲಜ್ಜೆರಿ? ಎನ್ನನೆ ರಡ್ಡ್ ಐಡಿ ಉಂಡು. ಬೊಕ್ಕ ಒಂಜಿ ಸರಿತನ ಅಂದ್ ಏರ್ ಗೊತ್ತುಜ್ಜಿ. ರಡ್ಡ್ ಮೂಜಿ ಜನ ಉಲ್ಲೆರ್, ಏರ್ ಮೆಸೇಜ್ ಪಾಡುಜೆರ್ ಅಕುಲು. ಪ್ರಜ್ವಿತ್ ಅಂದ್ಯೆ ಎಲ್ಲ ತೂಕ ಪಂಡೆರ್. Okay okay Prajwith, good night Prajwith, thank you so much. ಈತ್ ಬರ್ದು ಸಪೋರ್ಟ್ ಮಂತಾರವೆ ಎಲ್ಲೆಲ್ಲ ಬಲೆ. ನಾನೊಂದು ತೀರಾ ನೀನೆಂದು ತೀರಾ ಮನಸ್ಸು ಮನಸ್ಸು ದೂರ. ನನ್ನ ಭಜನೆ ಮಲ್ಪುಳೆ ಅಣ್ಣ. ಎಲ್ಲಿರುವೆ ತಂದೆ ಬಾರೋ ಮಾರುತಿ, ಎಲ್ಲಿರುವೆ ತಂದೆ ಬಾರೋ. ಅಯ್ಯೋ ದೇವ. ಬೊಕ್ಕ ದಾದೆ ವಿಶೇಷ? ಇರ್ನ ಲೈವ್ ಏತ್ ಗಂಟೆಗೆ ಭಾಗ್ಯಶ್? ಅಂಕಿರ್ನ ಲೈವ್ ಪೂರ ಬರ್ರೆ ಆವೊಂದಿಜ್ಜಿ, ಸಾರಿ. ಅವೇ ಇರ್ ಮನ್ಪೋರದ ಲೈವ್ ಮನ್ಪೋರ. ಒಂಜಿ ತುಳು ಸಾಂಗ್ ಪಲ್ನೆ ಅನ್ನ ಪನ್ನೊಂದುಲ್ಲೆರ್. ಓ ತುಳು ಸಾಂಗ್ ಪನೊಡು? ದಾನೆ ಪನ್ನೆ ಅವ? ಮಸ್ತ್ ದಿನಾನ್ ಪನ್ನಂದೆ. ಯಾನ್ ಲೈವ್ ಮಲ್ಪುಜಿ. ಓ okay okay, live ಮಲ್ಪುಜಾರಾ? Okay okay. ಅಂದ್ರೆ ಇನ್ನ ಚಾನೆಲ್ ಉಂಡತೆ? 304 ಸಬ್ಸ್ಕ್ರೈಬರ್ ತೋಜುವೇರು. ದಾನೆ ಪೊನ್ನೆ ನಿನ್ನ ಮನಸೆಂಕ್ ತೆರಿಯಂದೆ ಪೋವಾ, ಮನಸೆಂಕ್ ತೆರಿಯಂದೆ ಪೋವಾ, ಆಸೆ ದೀದು ಈ ಕಾಪೂವ ಪಿಂಗಾರ ಪೂವ, ಕಾಪೂವ ಪಿಂಗಾರ ಪೂವ, ಬೊಲ್ಪಾದ ಸೂರ್ಯೆ ಪಲಕೋಡು ಮೂಡೆ ಕೈದೈಕ್ಲೆ ಮೋಕೇಡು ಕೂಡಿಯೇ, ಸಿಂಗಾರಿ ಪೊನ್ನೆ ಮದಿಮಾಲು ಮನ್ನೆ ಎನ್ನುಡಲ ಸಿರಿದೇವಿಯೇ, ಚಿಲಿಪಿಲಿ ಪನ್ಪಿನ ಪಕ್ಕಿಲು ಪಾರುನ, ಚಿಲಿಪಿಲಿ ಪನ್ಪಿನ ಪಕ್ಕಿಲು ಪಾರುನ ಬದುಕುದ ಉಲ್ಲಾಸದಾನೆ. ದಾನೆ ಪೊನ್ನೆ ನಿನ್ನ ಮನಸೆಂಕ್ ತೆರಿಯಂದೆ ಪೋವಾ, ಮನಸೆಂಕ್ ತೆರಿಯಂದೆ ಪೋವಾ, ಮನಸ್ಸುಡೆ ಕಾತೆ ಮದ ಪಂದೆ ಸೋತೆ ಇರಗುಣಕು ಮೆಚ್ಚಿದು ಪೋಯನೆ, ಈ ಪೊಲ್ಲು ನೆಂಪು ಜಿಂಜಿನ ಸಂಪು ಈ ಸುಖತ ಇನಿಯಾದ ಕಾತೆನೆ, ಪರಪುನ ನೀರುದ ನಲಿಪುನ ಪೊರ್ಲುಗು, ಪರಪುನ ನೀರುದ ನಲಿಪುನ ಪೊರ್ಲುಗು ಮನಸೆನ್ನ ಮರ್ಲುಂಡು ದಾನೆ. ದಾನೆ ಪನ್ನೆ ಇರ್ನ ಮನಸೆಂಕ್ ತೆರಿಯಂದೆ ಪೋವಾ, ಮನಸೆಂಕ್ ತೆರಿಯಂದೆ ಪೋವಾ, ಆಸೇದಿದು ಇರು ಕಾಪೂನ ಪಿಂಗಾರ ಪೂವ, ಕಾಪೂನ ಪಿಂಗಾರ ಪೂವ. Okay, thank you so much. ನಿಕ್ಲು ಮಾತೆಲ್ಲ ಬತ್ತದ, ಒಂಚೂರು ಸಪೋರ್ಟ್ ಮಂತಾರೆ ಎಂಕ್. Thank you. Super super ಬಣ್ಣದಲ್ಲಿ. Thank you so much ಅಕ್ಕ. ಭಾಗ್ಯಕ್ಕ, ಭಾಗ್ಯಕ್ಕ, ಭವ್ಯ ಬ್ಯಾಕ್ ಬತ್ತಲ್ಲ. ತ್ರಿಷಾ ಕುಲಾಲ್ ಬತ್ತಲ್ಲ. Hi Trisha Kulal, thank you so much. Narayan Kulal super ಬಣ್ಣದಲ್ಲಿ. Thank you. ನಿದ್ರೆ ಟಿತ್ತಿನ ಪೂರ ಬತ್ತೇರು ಬಂಡೇರು. Thank you. Super super. ಶುಭರಾತ್ರಿ ಬಣ್ಣದಲ್ಲೇರು. Okay, thank you. ಮುದ್ದು super super. Thank you. Bye, good night ಮಾತಾರಿಗಳ. Thank you Trisha, good night. ಬಲೆ ಬಲೆ ಬಲೆ. ಏರ್ ಮಾತ ಲೈಕ್ ಕೊಡ್ತಿದ್ದೀರಾ? ಪ್ಲೀಸ್ ಲೈಕ್ ಕೊರ್ಲೆ, ಸಪೋರ್ಟ್ ಮಲ್ಪ್ಲೆ. ಅಂಚನೆ ಏರ್ ಮಾತ ಮನಸ್ ಮಂತಿದ್ದೀರಾ? ಮನಸ್ ಮನ್ಪ್ಲೆ. ಏರ್ ಮಾತ ಜೆಪ್ಪೆ ರೆಡಿ ಆತರ ಜೆಪ್ಲೆ. ರಕ್ಷಣ್ ಕುಮಾರ್ ಬತ್ತೇರು. ಹಲೋ ಗಾಯ್ಸ್, ನಮಸ್ತೆ ಅಣ್ಣ ಪಣಂದುಲ್ಲೇರು. ನಮಸ್ತೆ ರಕ್ಷಣ್ ಕುಮಾರ್, ಎಂಚ ಉಳ್ಳರು? ಸೌಖ್ಯನೆ? They Srinath ಒಲ್ಲೇರಿ. ಶ್ರೀನಾಥ ತೂವಂದೆ ರಡ್ಡ ಮೂಜ್ ದಿನ ಅಂಡಿ ನಿಕ್. ತ್ರಿಷಾ ಕುಲಾಲ್ ಸೂಪರ್ಲ. ವೀರಗ್ ಮೀನು ಗೊತ್ತುಂಡಾರ ನ ವಿಷಯ. ಓಕೆ, ಎಂಚೊಲ್ಲರಿ ಇರು? ವನಸಾಂಡೆ ದಾದೆ ಗಜಿಪು ವಿಶೇಷ ಬರೋದಾದೆ? ಮುರಣಿಕುಲು ಒಟ್ಟಿಗೆ ಬತ್ತ ಪೋಯರತ್ತೆ. ಐದು ಬೊಕ್ಕ ಸುದ್ದಿ ಇಜ್ಜಾರ ರಡ್ಡು ದಿನ ಒಟ್ಟು. ಇನಿ ಮೂಜಿನ ದಿನ. ಸೊ ಯಾನ್ ಇನ್ಸ್ಟಾಡ್ ಕೇನೋಡು ನಿಂತೆ ಮರ ಮರತ್ತೆ ಪೋಂಡು. ಬಿಸಿ ಉಳ್ಳೇರೆ ಹತ್ತದಲ್ಲ ಪ್ರಾಬ್ಲಮ್ ಉಂಡೆ ಪಲ್ಲೆವೆ ಪೂರ ಪೋಚಿ ವನಸು ಉಂಡುಗೆ ಅನ್ನನ ಲೆಕ್ಕೊಡು ಅಂದು ವನಸು ಉಂಡು, ಪಾಯಸ ಉಂಡು. ಮುರಣಿ ದುರ್ಗಕ್ಕ ಪಂಡೇರಿ ಅಲ್ಲ ಬರ್ಪೆ, ವನಸ್ ಪೂರ ಆವಡು. ನ್ಯಾ ಪಂಡೆ, ಓಕೆ, ಪಾಯಸ ಪೂರ ಮನ್ಪುಗ ಬಲೆ ಬಂಡೆ ಅವರ. ಬೊಕ್ಕ ಪಾ ಬತ್ತಿಜೆ ರಾಣಿ ಅರೆ ಒಡೆನೆ ಪೋಯಿರತ್ತಿನ ಯಾನ್ ಪಂಡೆ ಮನದ ನಿಂಗಳು ಪಾಯಸ ಪೂರ ಗುತ್ತಿನಿ ದುರ್ಗಕ್ಕ ಅಂತ. ಪೂರ ಪೋರ್ಚಿ ವನಸುಂಡು ಎನ್ನನ ಲೆಕ್ಕೊಡು. ಬಲೆ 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 ಬಲೆ. ಲಕ್ಷಣ್ ಕುಮಾರ್ ಅಂದಿಯೇ ಆಯೆ ಇಲ್ಲಡು ಬೇಲತ್ತ ಇತ್ತೆ ಇನಿ ಬಿಸಿ ಇಪ್ಪೆ. ಅಂದಿಯೇ ಆಯೆ ಇಲ್ಲಡು ಬೇಲತ್ತ ಇತ್ತೆ ಇನಿ ಬಿಸಿ ಇಪ್ಪೆ. ಓ ಅಂದೆ ಅಂಚಂಡೆ ಯಾಲ್ಲ ಬರ್ಪೆ. ಪಾಪ ಮೇರೆಗ್ ನಿದ್ರೆ ಆರ್ಪುಜಿ ತುಲ ಪ್ರಜ್ವಿತ್ ನಿದ್ರೆ ಆರ್ಪುಜಿ ಅಂಚಂಡೆ ಯಾಲ್ಲ ಬರ್ಪೆ. ಅಲ್ಲಿ ರಕ್ಷಣ್ ಕುಮಾರ್ ಬತ್ತೀರಿ, ಯಾರ್ಲ ಮೆಸೇಜ್ ಮಾಡುವರೆಡ್ಡೆ. ಬಲೆ ಬಲೆ ಪ್ರಜ್ವಿತ್ ಅನ್ನ ಒಂತೆ ಕುಲ್ಲೆ ರಕ್ಷಣ್ ಬರ ಪಾತಿಲ್ಲ ಅಂತೆ. ಭಾಗ್ಯಶ್ರೀ ಆ ನಿಕ್ಲೆ ಇಲ್ಲದ ಬೇಲೆ ಒಂದುಂಡೆ. Okay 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 okay. ಅಂಚ ಆ ಶೀಟ್ದನ್ನ ಮುರಾಣಿದ ಬಣ್ಣ. ಓಕೆ ಮುದ್ದು ತೇಲ್ತೊಂದುಲ್ಲೇರು ಪ್ರಜ್ವಿತ್ ಅಂಚಂಡೆ ಯಾಲ್ಲ ಬರ್ಪೆ ಅನ್ನೋದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಬನ್ನಿ, ಸಪೋರ್ಟ್ ಮಾಡಿ. ಇಲ್ಲಾಂದ್ರೆ ತೊಂದರೆ ಇಲ್ಲ, ನಾವು ಭಜನೆ ಮಾಡ್ತೇವೆ, ನಾವು ಭಜನೆ ಮಾಡ್ತೇವೆ. ನಾವು ಎಂಕಲು ಭಜನೆ ಮನ್ಪುವ, ಎಂಕಲು ಭಜನೆ ಮನ್ಪುವ ಅಂತ. ಪ್ರಜ್ವಿತ್ ಬ್ರದರ್ ಹಾಯ್ ಪನೊಂದುಲ್ಲೇರು, ತೆಲ್ತದುಲ್ಲೇರು ಭಾಗ್ಯಕ್ಕ. ರಕ್ಷಣ್ ಕುಮಾರ್ ಆ ಎಂಕ್ಲೆನ ಇಲ್ಲದ ಬೇಲೆ ಆಯ್ ಮೇಯ್ನ್ ಕಟ್ಟಿಂಗ್ ಪುರ. ಓ ಅಂದೆ. Okay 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 no problem. ಅಂಚ ಡೇ ನೈಟ್ ಬೇಲೆ ಉಂಡತೆ ಅಂಚ ಅಂಚ. Okay okay okay. ಆರೆಂಜಿನ contract ಇದೆ ತೊನ್ನೆ ಅವೇನು. ನಾರಾಯಣ ಕುಲಾಲ ಲೈಕ್ ಕೊರ್ತೆ ಪಂಡೆ, ಲೈಕ್ ಕೊರ್ಲೆ ಮನದುಲ್ಲೆ. ಓಕೆ ಮುದ್ದು ಮನಸ್ಸಿತ್ತಂಡ ಪೂರ ರೆಡಿ ಉಳ್ಳಿರತೆ ಅನ್ನ ಅಂದ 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 ವನಸ್ಸಿತ್ತಂಡ. ಸಾರಿ ಸಾರಿ, ವನಸ್ಸು ಪಾಪ ಅಜ್ಜಿ ಅವು ಪಕ್ಕಡೆ ಕುಸಲ ಪನ್ಪಿನ ಅಕ್ಲು ಉಪ್ಪು ಡಿಜಿಂಡಲ. ಪಂಡ ಆಕ್ಚುಲಿ ಕೆಲವು ಎಂಜಿನ ಗೊತ್ತೈತೆ ಲೇಟ್ ಆಡತ್ತೆ ಒರ್ಂಬ ಒಂದು ಬತ್ತನೆ ಊರುಡು ಜೋಕುಲು ಬಡಿ ಜೋಕುಲು ಬರ ಜೆಪ್ಪುನ ಟೈಮ್ ಆಂಡ ಶಾಲೆ ಉಂಡದೆ ಕಾಂಡೆ ಅಂಚ. ಓಕೆ ಒಂಥರ ನಾರಾಯಣ ಬಾವೆಲ್ಲ ಜೆಪ್ಪುವೆರ ಅಂದ್ ಗೊತ್ತುಜ್ಜಿ. ಪ್ರಜ್ವಿತ್ಗೆ ಮುದ್ದು ಅಕ್ಕ ನಮಸ್ಕಾರ ಪಣ್ಣುಲ್ಲೇರು. ನಮಸ್ಕಾರ, ವಣಕಂ. ಎಪ್ಪಡಿ ಇರ್ಕಾ ನಿಂಗಳ? ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ ಲೈಕ್ ಕೊಡಿ, ಹಾಗೆಯೇ ಸಪೋರ್ಟ್ ಮಾಡಿ. ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ 1K ಜರ್ನಿಯನ್ನು ಈರು ಒಲ್ಪದಾರು ಒಂದು ಕೇನೊಂದುಲ್ಲೇರು ಭಾಗ್ಯಕ್ಕಡ. ಭಾಗ್ಯಕ್ಕ ಒಲ್ಪದಾರನ ಎಂಕ್ಲ ಗೊತ್ತುಜ್ಜಿ. ಮುದ್ದು ಭಾಗ್ಯ ಯಾನು ಕಾರ್ಕಳ. Okay okay. ಒರೊರ ನೆನಪು ಬರ್ಪುಜೆ ಏರು ಊರು ಪಣ್ಣಿಂದೆ ದಾಂಡ ಸಂಪತ ನೇಪಲ ಪನೊಂದು ಪೇರು ಕಾರ್ಕಳ ತಿಕ್ಕಳೆ ಅನ್ನು ಗುದ್ದುವೆ ಹಾಕುವೆ ಅವನೊಂದು ಅಂಚ. ದಾದ ಕಲ್ಪುನಾ ಕಲ್ಪುನೇನಾ ಅಂದಕೇನು ಆರು ಕಲ್ಪುನ ಗೊತ್ತುಜ್ಜಿ ದಾದ ಅಂದ್ ಯಾನ್ ಪೂರ ಜಾಸ್ತಿ ಕೇಂದ್ರ ಪೋತುಜಿ ಏರಡಲ ಜಾಸ್ತಿ ಇರಡಲ ಕೇಂಡೆ ಈರು ಖಾಲಿ ದಾಲ ಪಂಡಿಜಾರ ಕಲ್ಪುನಂದು ಮಂಡರು ದಾದ ಕಲ್ಪುನಂದು ಪೂರ ದಾಲ ಪಂಡಿಜಾರ ಈರು ಆಂಜೋಕುಲೆ ಪಂಡಿಜೆಡ್ಡ ಪಕ್ಕ ಭಾಗ್ಯಶ್ರೀ ಅಕ್ಕ ಪನ್ವೇರ ಪೊಂಜೋಕುಲು ಪನ್ಪೇರ. ಭಾಗ್ಯಶ್ರೀಕ್ಕೆ ವೆಂಕಟಂ ವಣಕ್ಕಂ ಲೈವ್ಡ್ ಪಂದ್ ಅಭ್ಯಾಸ ಆತನು. ಓ ಅಂದೆ. Okay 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 okay. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಲೈವಲ್ಲಿ ಲೈಕ್ ಕೊಡಿ, ಯಾರೆಲ್ಲ ಇದ್ದೀರಾ ಸಪೋರ್ಟ್ ಮಾಡಿ, ಇಲ್ಲಾದರೆ ಸಬ್ಸ್ಕ್ರೈಬ್ ಮಾಡಿ, ಇಲ್ಲಾದರೆ ಲೈಕ್ ಕೊಡಿ, ಎರಡರಲ್ಲಿ ಒಂದು ಮಾಡಿ ಯಾವುದಾದ್ರೂ. 8 ಲೈಕ್ ಬೇಕಾಗಿದೆ. ಯಾರಾದರೂ ಸ್ಪೆಷಲ್ ಲೈಕ್ ಕೊಡುವವರು ಇದ್ದರೆ ಕೊಡಬಹುದು. ನಮ್ಮ 50ಕ್ಕೆ 8 ಲೈಕ್ ಬೇಕಾಗಿದೆ. ಪ್ರಜ್ಯುತ್ಗೆ ದಾದ ಪನ್ನೀರ್ ಅಂದಕೇನು ಒಳ್ಳೇದು ಏರಿ ಯಾನ ಅತ್ ಭಾಗ್ಯಶ್ರೀಕನ ಯಾನ್ ವರ್ಕ್ ಮಲ್ತೊಂದುಲ್ಲೆ ಪನ್ಪೇರು. ಆರು ವರ್ಕ್ ಮಲ್ತೊಂದುಲ್ಲೇರಿಗೆ ವರ್ಕಿಂಗ್ ವರ್ಕಿಂಗ್. ಯಾರೆಲ್ಲ ಲೈವಲ್ಲಿ ಬಂದಿದ್ದೀರಿ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ನಾವು 50ನೇ ಲೈಕಿಗೆ ಕಾಯುತ್ತಾ ಇದ್ದೇವೆ. ಅನ್ನ ವನಸಾಣೆ ಎಂದಿಕೆ ಎನ್ನಾತಂಡಿ ಅನ್ನ ವನಸಾದೆ ಕುಲ್ಲು ನೇಪಲ ವನಸಾದ 2 ಗಂಟೆ ಕುಲ್ಲುಡಿಗೆ ಬೊಕ್ಕ ಜೆಪ್ಪೋಡು. ನನ ಈರ್ ಪೋಲೆ ನವೀನನ್ನ ನಮ್ಮ ರಡ್ಡಿ ಜನ ಮೆಸೇಜ್ ಮನ್ಪ ಅವನದಲ್ಲಿರ. ನನ ಈರ್ ಪೋಲೆ ನವೀನನ್ನ ನನ ನಮ್ಮ ರಡ್ಡೇ ಜನ ಮೆಸೇಜ್ ಮನ್ಪುನ ಅಂದ ಅಂಚ ಮಲ್ಲಜ್ಜಿ ಇರಿಂದೆ. ಪ್ರಜ್ವಿತ್ ಬ್ರೋ ಇರೇಗ ನಿದ್ರೆ ಬರ್ಪುಂಡ ಇರು ಜೆಪ್ಪೋಡು. ಓಕೆನೆ ಇಜ್ಜಿಂದ ಕುಲ್ಲೋಡು. ನನ್ನ ನಮ್ಮ ಏತು ಕೊಡ್ತಂಡೆ ನಮ್ಮ ಒಂಜಿ 3/4 ಗಂಟೆ ಅಲ್ಲ ಮಾತೆ ಬೊಕ್ಕಜ್ಜಿ ದಾಯಮಂಡ ಕೆಲವರು ಬರ್ಪೆ ಒಂದು ಪೋಪೇರತ್ತೆ ಎಂಕ ಅಕ್ಲು ಬೊಕ್ಕ ಬತ್ತೆಡ ಪಾಪ ಆಗ್ಲೇ ಬೇಜಾರ ಬಲ್ಯತೆ ಐಕ್ ಬಡದ್ರೆ ಹಂಗೆ ಕುಲ್ಲುನು. ಸಂಪತ್ತನ್ನೇ ಬರ್ಪೆ ಬಂದು ಪೋತೇರು, ರಂಜಿತನ್ನೇ ಬರ್ಪೆ ಬಂದು ಪೋತೇರು, ಬೊಕ್ಕ ಶಾಂತಕ್ಕಲ ಬರ್ಪೇರು ಬೊಕ್ಕ ಒಂತೆ ಪೊರ್ತಾನಗ ಮಾತೆಲ್ಲ ಬರ್ಪೇರು. ತೂಲೆ ಇರು ಕುಲ್ಲುದು ತೂಲೆ ನೀ ಒಂಜಿ ಏತ್ ಜನ ಬರ್ಪೇರು ತೂಲೈತೆ. 50 ಲೈಕ್ ಆಪುನೈತೆ ನಂಗೆ. ಜಪ ಮಲ್ಪಲೆ ಅಣ್ಣ ಪಣಲೆ ಅಂದು ಜಪ ಮನ್ಪೆ ಅನ್ನ ಮಂತ್ರ ಓದುವೆ ಅನ್ನು ಪದ್ಯ ಉಂಡು ಎಂಡ ಬೋರ್ಡಂಡ ಯಾನು ಪದ್ರಾಡ್ನೆ ಆದು ಇತ್ತೆ ಮ್ಯಾಂಗ್ಳೂರುಡು ಕಲ್ಪುಣೆ. ಯಾನು ಪದ್ರಾಡ್ನೆ ಆದು ಇತ್ತೆ ಮ್ಯಾಂಗ್ಳೂರುಡು ಕಲ್ಪುಣೆ ಪಂಡ ದಾದ ತೊಂದರೆ ಈ ರೀತೆ. ಫಸ್ಟ್ ಇಯರ್ಗೆ ಎಂಜಿನ ಕಾಮರ್ಸಾ ಆರ್ಟ್ಸಾ ಬಿ ಕಾಮ, ಸಾರಿ, ಕಾಮರ್ಸ್ ಆರ್ಟ್ಸ್ ಬೊಕ್ಕ ಎಂಜಿನ ಸೈನ್ಸ್, ಕಂಪ್ಯೂಟರ್ ಸೈನ್ಸ್ ಇಂಜಿನ ಪೂರ ಉಂಡು. ಅಲ್ಲೇ ಮ್ಯಾಜಿಕ್ ಮನು ಬತ್ತೇರು. ಹಾಯ್ ಮ್ಯಾಜಿಕ್ ಮನು ಬ್ಲಾಗ್ಸ್, ಹವ್ವ ಹೇಗಿದ್ದೀರಿ? ಚೆನ್ನಾಗಿದ್ದೀರಾ? ಈರು 50 ಜನ ಬರುಡಿತ್ತೆ. ಅವನು ಲೈಕ್ ಕೊಡದಿದ್ರೆ ಲೈಕ್ ಕೊಡಿ. ಮನು ಬ್ಲಾಗ್ಸ್, ನೀವು ಎಲ್ಲಿಯವರಂತ ನೆನಪಿಲ್ಲ ಈಗ. ಆಂಧ್ರದವರ ಅಲ್ಲ ಕನ್ನಡದವರ ಅಂತ. You are from Telugu or Karnataka? Magic Manu ಬೋಲ್ಗೆ ಬುಲ್ಗೆ, sorry, forget. Yeah, like చేస్తండి. Okay okay okay, thank you so much. ಪದ್ರಾಡ್ನೆ ಆದ್ ಇತ್ತೆ ಡಿಗ್ರಿ ಮಲ್ಪುಣೆ ಇಂದು ಪನೊಂದುಲ್ಲೆರ್. ಓ ಅಂದೆ, ಉಂದುದಾಲ ಮಂತಿಜರೆ ನಮ್ಮ ಎಂಚಿನ ಮನ್ಪೆರೇಕ್ ಐಐಟಿ ದಾದ ಒಂಜಿ ಎಕ್ಸಾಮ್ ಉಂದು ಪೂರ ಕುಲ್ಲುವೆರತ್ತೆ ಎಕ್ಸಾಮ್ ಪೂರ ಅವು ಮಂತಿಜರ ದಾಲ. ಡಿಗ್ರಿ ವೈಟ್ ಮಂತೊಂದುಲ್ಲೆರ್. ದಾದೇಟ್ ಡಿಗ್ರಿ ಮನ್ಪುನಿ? ಮ್ಯಾಜಿಕ್ ಮನು 42 ಲೈಕ್ ಪನೊಂದುಲ್ಲೆರ್. Thank you magic Manu, thank you so much. Manu sister, ಆ ಮನು ಸಿಸ್ಟರ್, ಸಾರಿ ಸಾರಿ, ಮನು ಸಿಸ್ಟರ್. ಓಕೆ, ನಾವು ಸ್ವಲ್ಪ ಮರೆತು ಹೋಗುತ್ತೇವೆ, ಆಯಿತಾ? ಮತ್ತು ನಿಮ್ಮ ಪರಿಚಯ ಹೇಳಿ ಪನೊಂದುಲ್ಲೆರ್. ಮ್ಯಾಜಿಕ್ ಮನು ದಿನೋಲ ಬರ್ಪೇರಿ ಎಂಕಾರ್ನ ನೆನಪಾರ್ ಪುಣಿಜ್ಜಾರ್ನ ದಾದ ಅಂದು ಒಂದು ಆರು ಎಂಜಿನ ಪುದರ್ಲ ಪಂತೇರು ಎಂಚಿನ ಅಂದ್ ಅನಿರುದ್ದು ಅತ್ತ ಅನಿರುದ್ಧ ಅತ್ ಮನು ಸಿಸ್ಟರಾ? ಓಕೆ ಓಕೆ ಓಕೆ. ಯಾನ್ B C C B C A. Okay okay okay, BCA, okay. ಇತ್ತ ಪೂರ ಅವೇ ಮಂತೊಂದುಲ್ಲೆರ ಅಂದದೆ. ಮನು ಸಿಸ್ಟರ್ ನಮ್ಮ ಇಂಬೆಲ್ಲ ಡಿಗ್ರಿ ನನ್ನ ರಕ್ಷಣ ಉಳ್ಳೆ ತೆಂಕಲ್ನ ಈ ರಕ್ಷಣ ತಿತ್ತೆ ಬತ್ತಿನ ಎಕಾಡ್ ಬತ್ತಿತ್ತೈತೆ ಆಯಲ್ಲ. ಸೆಕೆಂಡ್ ಪೀಸ್ ಅದು ನನ್ನ ಅವೇ ನಾನು ಬಿ ಸಿ ಎನ ಇಂಜಿನ ಸಿ ಸಿ ಎನ ಗೊತ್ತುಜ್ಜಿ. ಎ ಎ I course ಇಂಜಿನ ಉಂಟು ಅವು ಕೆನರಾ ಕಾಲೇಜ್. ಬೊಕ ಈರು ದಾದ ಮನ್ಪುಣ ಅಂದ್ ಕೇನೊಂದು ಈರು ದಾದ ಮನ್ಪುಣೆ ಅಂದ್. ಮುದ್ದು ಸಿಸ್ಟರ್ ವರ್ಕಿಂಗ್ ಎಂದು ಪಂಡಿರತ್ತೆ. ಏರ್ ಎಡಗೇನು ಮುದ್ದು ಸಿಸ್ಟರ್ ಅಡಗೇನ? ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಮನು ಲಾಕ್ಸ್ ಹೇಗಿದ್ದೀರಿ? ಈರಿ ಈರಿ ಎಂದು ಬಂದೆ. ಯಾನ ಯಾನ್ ಬೇಲೆ ಮಂತೊಂದುಲ್ಲೆ. ಎನ್ನ ಕಲ್ತಿನ ಪುರ ಆದು ಕಲ್ತದ ಪುರ ಆದು ಬೇಲೆ ಬೇಲೆ ಶುರುವಾದ 20 ವರ್ಷ ಕರಿ. ನಂಗೆ ಬೇಲೆ ಶುರುವಾದ 25 ವರ್ಷ ಕರಿ. ಸಚಿನ್ ವೈಜಿ ಬತ್ತೀರಾ? Hi Sachin bro, welcome to live, thank you so much. Please like ಮಾಡಿ. ಮತ್ತು ಇರ್ ತುಳು ಅತೆ ಒಂಜಿ ಲೈಕ್ ಕೊರ್ಲಿ, ಸಪೋರ್ಟ್ ಮನ್ಪ್ಲೆ. ಮುದ್ದಕ್ಕ ಒಳ್ಳೆ ಬಣ್ಣಂದುಲೇರು. ಓಕೆ ಮುದ್ದಕ್ಕ, ಪೋಚಾವೆ ಇರುಂತುಲೆ ಏರ್ ಲಜ್ಜೇರು ನಮ್ಮನೆ ಪುಣಿ ಸಂಪತ್ತನೆ ಬತ್ತಿನಟ್ಟು ಉಂತುಲೆ ದಾದಿ. ಮುದ್ದಕ್ಕ ಇರು ಸಂಪತ್ತನ ಪಾತ್ರ ಒಂಜಿ ಜನ ಕೋಪ ಅಂತಿತ್ತಾರೆ ಇಜ್ಜತೆ. ಸಚಿನ್ ವೈಜಿ ಈರು ನೀರು ಪರ್ಪುನ ಅವ್ರು 30 ಪೆಗ್ಗು ವಾಡ್ನಂಗೆ ಅಂಚೆ ತೋಜುನತೆ. ಯಾನ್ ನೀರು ಪರ್ಪುನಿ. ಅವಂಚೇನು ಪಾ ಜಾಸ್ತಿ ಪಾತೆರೊಂದು ಉಪ್ಪುನತೆ. ಅಂಚ ಒಂಚೂರು ದೊಂಡೆ ಪೂರ ಕರೆಕ್ಟ್ ಉಪ್ಪಾಡೊಂದು ಬೆಚ್ಚ ನೀರು ಪರ್ಪುನಿ ಅನ್ನು. ಅವು ತೂನಾಗ ಮಾತ್ರ ಪೆಗ್ಗು ಬಾಡ್ಲಕನೆ ಆಪುಂಡು. ಅಂಡ ಪೆಗ್ಗೇರ ಲೈವ್ ಪಾಡು ಜರತೆ. ಅಂಚಂಜಿ ಧೈರ್ಯ ಇಂಕ್. ರೀ ಲೈಕ್ ಕೊರ್ಲೆ ಬೇಗ ಬೇಗ. ಅಂಚ ಆಜಿ ಲೈಕ್ ಕೊರ್ಲೆ ಬೇಗ ಬೇಗ. ಆನಂದಲೇರು. ಓ, ಕೊರ್ಪೇರು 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 ಕೊರ್ಪೇರು. ಬರ್ಪೇರಿ ಜನಗಳು, ಬರ್ಪೇರು. ಇತ್ತೆ ಸಚಿನ್ ವೈಜಿ ಲೈಕ್ ಕೊರಿಯರು. ನನ್ನ ಮನು ಬ್ಲಾಗ್ಸ್ ದಾರ್ ಓಡಿ ಪೋಯಿರು ಮಾರೆ. ಪೋಯಿನಾ? ಎನ್ನ ಮಿತ್ ಮೆಸೇಜ್ ಉಂಟು ತೂಲೆ. ಓಕೆ ಓಕೆ. ಎನ್ನ ಮ್ಯಾಂಗ್ಳೂರು ರೈಲ್ವೆ ಸ್ಟೇಷನ್ದ ಮಿತ್ ಶ್ರೀನಿವಾಸ್ ಕಾಲೇಜ್. ಓ, ಅಂದೆ. Okay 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 okay. Srinivas college Mangalore railway station ಮಿತ್ ಅತ್ತಿ. ಅವು ಉಲಚ್ಚಿಲತ, ಒಳಚ್ಚಿಲತೆ, ಒಳಚ್ಚಿಲ್. ಶ್ರೀನಿವಾಸ್ ಕಾಲೇಜ್ ಒಳಚ್ಚಿಲತೆ, ಒಳಚ್ಚಿಲತೆ. ಇಜ್ಜಿ ಅನ್ನ ಪಾತ್ರೆ ಪನೊಂದುಲ್ಲೆರ್. ಓಕೆ ಓಕೆ ಓಕೆ. ಸಚಿನ್ ವೈಜನು, ಸಚಿನ್ ವೈಜಿ ನೋ ಪನೊಂದುಲ್ಲೆರ್. ದಾದೇನು, ತುಳು ಅತ್ತ ಕನ್ನಡನಾ? ಇಂಚಿನ ಮರೆ. ಪಾಂಡೇಶ್ವರ. ಓಕೆ ಓಕೆ ಓಕೆ. ಹಾಂ, ಅಚ್ಚ ಅಚ್ಚ ಅಚ್ಚ. ಶ್ರೀನಿವಾಸ್ ಕಾಲೇಜ್ ಪಾಂಡೇಶ್ವರ ಹೆಂಗೆ ಗೊತ್ತುಜ್ಜಿ ಅವು ಪೂರ. ಯಾನ್ ಒಲಚಿಲ್ಡ್ ಒಂಜಿ ಕಾಲೇಜ್ ಉಂಡು ಮಿತ್ತು ಗುಡ್ಡೆಡ್, ಅವು ಶ್ರೀನಿವಾಸ ಅಂದಂತಿತ್ತು. ಎನ್ನ ಮಿತ್ತು ಮೆಸೇಜ್ ಉಂಡು, ಅವು ತೂಲೆ. ಓದೆ ನೋ ಪಂಡೇರು. ಓಕೆ ಓಕೆ ಓಕೆ, ಪಾಂಡೇಶ್ವರನೇ. ಓಕೆ ಓಕೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಬಂದು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ನಮಗೊಂದು 6 ರನ್ ಬೇಕಾಗಿದೆ. ನಿನ್ನೆ ಇಂಡಿಯಾ 6 ರನ್ನಿಗೆ ವಿನ್ ಆಗಿದೆ. ನಾನು 6 ರನ್ನಿಗೆ 50 ಮಾಡಬೇಕಾಗಿದೆ. ಎಸ್, ಅವಲ ಶ್ರೀನಿವಾಸಿ. ಹಾಂ, ಓಕೆ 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 ಓಕೆ. ಅಪ್ಪಣ್ಣ ಯಾರ್ಲ ಸರಿ, ಆರ್ಲ ಸರಿ. ಜಿ ಕೆ ಭಟ್ ಬತ್ತೇರು. ಜಿ ಕೆ ಭಟ್, ನಮಸ್ತೆ ಬ್ರದರ್. ಎಂಚ ಉಲ್ಲರು? ಸೌಖ್ಯನೆ? ಲೈಕ್ ಕೊರಿಯ ಮಂಡೇರು. ವನಸಾಂಡೆ ದಾದೆ ಕಜಿಪು ಬೊಕ್ಕ. Thank you so much ಲೈವಿಗೆ ಬತ್ತಿನೆಕ್. ಲೇಟ್ ಆಂಡಲ ಬತ್ತಾರು, thank you. ಮುದ್ದು ಭಟ್ರೆ ಹಾಯ್ ಬನ್ನೊಂದುಲ್ಲೇರು. ಹಾಂ, ಈರಂತ ಭಟ್ರೆಡ ಪಾತೆಲ್ಲ ಅವೇ. ಭಾಗ್ಯಕ್ಕ ಇರೇ ಗುರ್ತಂಡತೆ. ಸೊ ನಮಕೊಂತ ಮೆಸೇಜ್ ಆಪುನು. ಯಾನಂತೆ ಹಾರ್ಟ್ ಕಡಪುರ ಸೈಡ್. ಗೋಧಿ ಗಂಜಿ ಪನೊಂದುಲ್ಲೆರ್. ವಾವ್, ಅವು ಎಡ್ಡೆ ಆಪುನತೆ. ಚೀಪೆನ ಅತ್ ನಾರ್ಮಲ್ ಗೋಧಿ ಗಂಜಿ? ಬಲೆ ಬಲೆ ಗೈಸ್ ಪನೊಂದುಲ್ಲೆರ್. ಜಿ ಕೆ ಭಟ್ರ್ ಮುದ್ದು ಹಾಯ್ ಪನೊಂದುಲ್ಲೆರ್. ಪ್ರಜ್ವಿತ್ ಅಂದಿ ಯಾನ್ ಪೋಪೆ ಪನೊಂದುಲ್ಲೆರ್. Okay okay, bye bye, good night. ಅವೇ ಸಪೋರ್ಟ್ ಮಂದಿನ thanks. ಅವೇ ಪ್ರಜ್ವಿತ್ ಎಲ್ಲ ಬಲೆ. 7 ಗಂಟೆ ಕರೆಕ್ಟ್, 9 ಗಂಟೆ, 8 ಗಂಟೆ ಕರೆಕ್ಟ್ ಸರಿಯಾದ. ಜಿ ಕೆ ಭಟ್ಸ್ ನಾರ್ಮಲ್ ಬಂಡೇರು. Okay okay okay, thank you. ಐಕ್ ಓಕೆ. ನಮ್ಮ ತಾರಾಯಿ ಗಂಜಿ ಮನ್ಪು ಅಂಚೆನೆ ಗೋಧಿ ಗಂಜಿ ಮನ್ಪುನತೆ. ಓಕೆ ಓಕೆ, ಹೊರ ಮನ್ಪು, ಟ್ರೈ ಮನ್ಪೊಡು ಎಂಕಲ. ಪೋಡ್ಚಿ ಎಲ್ಲ ಪನೊಂದುಲ್ಲೆರ್. ಆರ್ ಪೋಪೆರಿಗೆ ಏತ್ ಸತಿ ಪಂಡೀರೆಂಡ ಪಾಪ ಕಡಲಿಂಚೆ ಪೋಪೆ ಪೋಪೆ ಪನೊಂದುಲ್ಲೆರ್. ಅರೆ ನಿದ್ರೆ ಆರ್ಪುಜಿಗೆ ಬೋಲ್ ಪನ್ಪೆರ್. ಆರ್ ಕೋಡೆ ಕನ್ನಡ ಬೈದೆಗೆ ಏನಾರನ ಸಬ್ಸ್ಕ್ರೈಬ್ ಕೊರ್ಲೆ, ಸಬ್ಸ್ಕ್ರೈಬ್ ಅನ್ಪುಲೆ ಪನೊಂದು ಬೈದೆಗೆ. ಕುಡ್ಲಾಡು ನಟ್ಟುನಗಳು ಬತ್ತಿಲ್ಲ ಕಾತ ನಂಚ ಸಬ್ಸ್ಕ್ರೈಬ್ ಅನ್ಪ್ಲೆ, ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಅನ್ನೊಂದು. ದಾದ ಮನ್ಪುನಿ? ಒಂಜಿ ಒಂಜಿಕೆ ಆಯ್ನ ಮುಟ್ಟ ಎಂಕುಲು ಅಂಚೆನೆ ಪನೊಂದುಪ್ಪು. ಬೊಕ್ಕಂಡ ಆಯ್ನ ತಾಪುನು ಒಂದು ಉಪ್ಪಾಡಂದು ಬುಡ್ಪಿನಿ ಬೊಕ್ಕ. ಅತೆ ಭಾಗ್ಯಕ್ಕ, ಅತ್ನೆ ಮಟ್ಟ ಪನೊಂದೆಪ್ಪು. ಒಂಜಿಕೆ ಆಯ್ನ ಮಟ್ಟ ಮನ್ಲೆ ಮನ್ಪುಳೆ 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 ಅಂದು. ಬೊಕ್ಕ ಏರ್ ಮನ್ಪೋರ ಅಕಳ ಮನ್ಪ ಅಂಡಲ್ಲ. ಮನ್ಪುಳೆ ಮನ್ಪೇಟ ಮನ್ಪು ಇಜ್ಜಿನ ಉಪ್ಪಾಡಂಚಿ ಮಲ್ಲೆಜ್ಜಿನ. ಬೊಕ್ಕ ದಾದ ಅನ್ಪುನು? ಏತಂದು ಪನ್ಪಿನಿ ಜನಕಲೆಡ? ನನ ದಾದ ತೂಪರ ಉಂಡ ಅಣ್ಣ ಅವನು, ನನ ದಾದ ತೂವೆರ ಉಂಡ ಅಣ್ಣ ಅವನು. ಅಯ್ಯೋ ದೇವರೇ, ಅಂಚಿನ ಪೂರ ಕತೆ. ಆಂಡ್ ಏರ್ ಲಜ್ಜೇರು ಪೂರ ಪೋಯರು. ನಮ್ಮನೆ ರಡ್ಡು ಜನ ನಂದು ಎನ್ನ ರಡ್ಡ ಐಡಿ ಉಂಡು ಕೈತಾಲು. ಬನ್ನಿ ಬನ್ನಿ ಜನರೇ, ಬರ್ಪೇರು ಒರಿಯರೇ ಬರ್ಪೇರು ತೂಕ. ನಮ್ಮ ಪೂರ ಏಪಲ ಹೋಪು ಓಡು. ಏಪಲ ನಿರಾಸೆ ಯಾರ ಬಲ್ಲಿ. ಕೋಡೆ ತುಲೆ ಇಂಡಿಯಾ ಗೆಂದುಂಡು ಹೋಪು ನೆಟ್ ಇಂಡಿಯಾ ಗೆಂದುಂಡು. ಇಜ್ಜಿನಲ್ಲ ಸೋತುದು. ಖಾಲಿ 34 ರನ್ ಮನ್ಪೆರ ಬುಡ್ಜೇರು ಇಂಗ್ಲೆಂಡ್ ದಕಲೆ ನಾಲ್ಕು ಜನನು. ಏಪಲ ತಾಳ್ಮೆ ಬೋಡು. ಕರೆಕ್ಟ್ ಕರೆಕ್ಟ್ ಕರೆಕ್ಟ್, ತಾಳ್ಮೆ ಬೋಡು ಅಂತ ನಂಗೆ ನಮ್ಮ ನಾಲ್ ಲೈಕ್ ಕೊರ್ಲೆ, ಬೇಗ ಬೇಗ ಬತ್ತದು ಪನೊಂದುಲ್ಲೇರು. ಅಂದೆ ಏರುಳ್ಳಾರು? ಯಾನುಳ್ಳೆ, ಬೊಕ್ಕ ಭಾಗ್ಯ ಕೊಲ್ಲೇರು, ಬೊಕ್ಕ ಏರ್ಲ ತೋಜೇರು. ರಡ್ಡೆ ಮೂಜಿ ಜನ ತೋಜೊಂದುಲ್ಲೇರು. ಎನ್ನ ರಡ್ಡೆ ಐಡಿಲ ತೋಜೊಂದುಜ್ಜಿ ದಾನ್ನ. ಮಲ್ಲಜ್ಜಪ್ಪ ಮಲ್ಲಜ್ಜಿ, ತೊಂದರೆಜ್ಜಿ. ನಲ್ಪತ್ತಾಜನ ನಲ್ಪತ್ತಾಜಿ, ಐವಂಡ ಐವ, ತೊಂದರೆಜ್ಜಿ. 2 ಗಂಟೆ ನಮ್ಮ ಬತ್ತದು. ನನಂತ ಬರ್ತುಂತುನು ಮೇರೆ ಬರ್ಪೇರ ತೂಪಿನಿ. ಸಂಪತ್ತನ್ನೆಯವರು ಬರ್ಪೇರಾರು ಮಾತ್ರ ಗ್ಯಾರಂಟಿ ಬರ್ಪೆ. ಬಂದು ಪೋಯ್ಟ್ ಬರ್ಪೇರು. ಅಂದಣ್ಣ ಏಪಲ. ಓಕೆ ಓಕೆ, ಮೂಜಿ ಲೈಕ್ ಆವಡಣ್ಣ. ಮೂಜೆನಾ ಅಲ್ಲ? ಆ ಮೂಜೆ ಆವಡತ್ತೆ. ಓಕೆ ಓಕೆ ಓಕೆ. ರಂಜಣ್ಣ ಬಲೆ ಓಲಾರು, ಸಂಪತಣ್ಣ ಓಲಾರು, ರಂಜಣ್ಣ ಓಲಾರು, ಮಾತ್ರ ಲೆಪ್ಪುಳಿ ಬಲೆ ಬಲೆ ಅಂದು. ಒಂಜಿ ಹಿಂದಿ ಪದ್ಯ ಪನ್ಕನ. ಹಿಂದಿ ಪದ್ಯ ಇಷ್ಟ ಉಂಡು ಈಗ. ಹೋ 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 ಅಂದೆ ಯಾನ್ ಪೋಪೆ ಕಡ. ಮುದ್ದಕ್ಕ ತೆಲ್ತೊಂದುಲ್ಲೆರ್. ದಾದಕ್ಕೆ ತೆಲಿಪುನಿ ಹಿಂದಿ ಪದ್ಯೋಗ? ಯಾನ್ ಏಪಲ ಏರ್ಲ ಇಜ್ಜಿಂದಾಂಡ ಬೊಕ್ಕ ಮುರಾಣಿ ಅಂಚನೆ ಒರ ರಡ್ಡ್ ಮೂಜಿ ಏರ್ಲ ಇಜ್ಜಾಂಡ ರಡ್ಡ ಜನ ದನ್ನ ಇತ್ತೆರ್. ಬೊಕ್ಕ ಯಾನ್ ಒರಿ ಪದ್ಯ ಪನೊಂದಿತ್ತೆ. ರಡ್ಡ್ ಮೂಜಿ ಪದ್ಯ ಪಂಡೆ ಮೆಲಾನೆ ಕುಲೊಂದು. ಬೊಕ್ಕ ಕೆಲವರು ತೂವೊಂತೆರ್. ಒನಸ್ ರೆಡಿ ಆಂಡ್ ಬಲೆ ಮಾತೆರ್ಲ ಪನೊಂದುಲ್ಲೆರ್. ಅಂದ್ ಅಂದಿ ಒನಸ್ ಆಂಡ್, ಪಾಯಸ ರೆಡಿ ಆಂಡ್ ಪಂಡೆ. ನೆಸರ್ ಪಾಡಿಯೆರ್ ಪಾಯಸೊಗು. ಇತ್ತೆ ರಂಜಿತನ್ನೆ ಬತ್ತೆಂಡ ಮೂಜಿ ಲೈಕ್ ತಿಕ್ಕುಂಡು. ಅರ್ನ ಬೇತೆ ಐಡಿ ಪೂರ ಕೊರ್ಪೆರ್ ಆರ್. जीता था जिसके लिए, जिसके लिए मरता था, जीता था जिसके लिए, जिसके लिए मरता था, एक ऐसी लड़की थी जिसे मैं प्यार करता था, एक ऐसी लड़की थी जिसे मैं प्यार करता था। कितनी मोहब्बत है मेरे दिल में, कैसे दिखाऊं उसे, कैसे दिखाऊं उसे। दीवानगी ने पागल किया है, कैसे बताऊं उसे, कैसे बताऊं उसे। मिटाने से ना भी मिटेगी मेरी दास्तां, एक ऐसी लड़की थी जिसे मैं प्यार करता था, एक ऐसी लड़की थी जिसे मैं प्यार करता था। मेरी नज़र में, मेरे जिगर में तस्वीर है यार की, तस्वीर है यार की। मेरी खुशी क्या, ये जिंदगी का सौगात है प्यार की, सौगात है प्यार की। उसके लिए है मेरा तो ये दोनों जहां, एक जैसा लड़का था जिसे मैं प्यार करता थी। एक ऐसा लड़का था जिसे मैं प्यार करती थी, जीती थी जिसके लिए, जिसके लिए मरती थी। एक ऐसा लड़का था जिसे मैं प्यार करती थी। उस जान से भी ज़्यादा चाहा था जिसको, उसने ही धोखा दिया, उसने ही धोखा दिया। नादान थी जो कुछ भी न समझी, चाहत को रुसवा किया, चाहत को रुसवा किया। बना के उसी ने उजाड़ा मेरा आशियाँ। वह कैसी लड़की थी जिसे तू प्यार करता था। एक ऐसी लड़की थी जिसे मैं प्यार करता था. Thank you so much. ಏರ್ ಬರ್ತೀರ? ದಾಸು ಆರ್ ಬರ್ತೀರ. ಹಾಯ್ ಬ್ರದರ್, ಏನು ಮಾಡ್ತೀರಿ? ಹಾಯ್ ದಾಸು ಆರ್, ಹೇಗಿದ್ದೀರಿ? ಚೆನ್ನಾಗಿದ್ದೀರಾ? ಊಟ ಆಯ್ತಾ? ನಾವು ಹೀಗೆ ಒಂದು ಪದ್ಯ ಹಾಡು ಹೇಳ್ತಾ ಇದ್ದೇವೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಲೈಕ್ ಕೊಡೋದಿದ್ರೆ. ಮತ್ತು ನಿಮ್ಮದು ಊಟ ಆಯ್ತಾ? ಹೇಗೆ, ಏನು ವಿಷಯ ನಿಮ್ಮದು? ಎಂಥ ವಿಶೇಷ? ಸೂಪರ್ ಸೂಪರ್ ಬಂಡೇರ್. Thank you so much. Sarita hi ಬಂದ್ಲೇರು. ಸರಿತಾ ನವೀನ್, ಓ ಸರಿತಾ ನವೀನ್ ಓಡಿ ಬಂದಿದ್ದಲ್ಲ ನನ್ನ ಪದ್ಯ ಕೇಳಿ. ಹೌದಾ? ನಾನು ಮಲಗಿದ್ರಂತ ಎನ್ನಿಸಿದ್ದು. ಲೈಕ್ ಕೊಡದವರು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿದವರು ಸಪೋರ್ಟ್ ಮಾಡಿ. ದಾಸುರವರೇ, ನಮ್ಮನ್ನು ಸಪೋರ್ಟ್ ಮಾಡಿ. ದೇವರು ನಿಮಗೆ ಒಳ್ಳೇದು ಮಾಡಲಿ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಾ? ನಿದ್ರೆಯಲ್ಲಿ ನಿದ್ದೆಯಲ್ಲಿ ಎದ್ದು ಬಂದವರು ಬನ್ನಿ. ನಮ್ಮ ಪದ್ಯ ಕೇಳಿ ಬಂದಿದ್ದ ಗೊತ್ತಿಲ್ಲ, ಅಲ್ಲ ಪದ್ಯ ಕೇಳಿ ನಿದ್ದೆ ಹಾಳಾಯ್ತಾ ನಿಮ್ದು ಗೊತ್ತಿಲ್ಲ. ಇಲ್ಲ, ಈಗ ಜೋರು ಜೋರು ಮತ್ತೆ ಹವಾ ಹವಾ ಶುರುವಾಗ್ತದೆ ನಮ್ಮದು ಪದ್ಯ. ಯಾರಿಲ್ಲ ಅಂದರೆ ಮತ್ತೆ ಹವಾ ಹವಾ ಶುರುವಾಗ್ತದೆ. ಹವಾ ಹವಾ ಏ ಹವಾ ಅಂತ ಕಾಕುಳಿ ಪುಕ್ಕುಳಿ ಅಂತ ಹೇಳುವಾಗ ಬರ್ತಾರೆ ಎಲ್ಲರೂ. ದಾಸು ಅವರು ತುಂಬ ಸ್ಪೋರ್ಟ್ ತು ತಮ್ಮ ನಂದು ಕಡೆಯಿಂದ. ಓ okay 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 okay, thank you sis. ನೀವು ನಮ್ಮ ನೀವು ಸಿಸ್ಸ ಬ್ರೋನ ಎಂತ ಗೊತ್ತಾಗಿಲ್ಲ. ನಿನ್ನೆ ನಾನು ಮಾತಾಡಿದೆ ನಿಮ್ಮ ಹತ್ರ, ಆಗ ಏನು ಹೇಳಿದ್ರ ಹೆಸರು ಏನಂತ ಗೊತ್ತಿಲ್ಲ. ದಾಸು ಅಂತಲೇ ಹೆಸರಾ ನಿಮ್ಮದು? ಬ್ರೋನ್ ಹಾಗಾದರೆ? ಒಂದು ಕನ್ಫರ್ಮ್ ಮಾಡಿ ಆಯಿತಾ? ಮರೆತೋಯ್ತು, ಸಾರಿ, ಬೇಸರ ಮಾಡಬೇಡಿ. ಅಂದಣ್ಣ ಇರ್ನ ಪದ್ಯಗೂ ಪಾರ್ವತಿ ನಿದ್ರೆ ಹಾಳಾಣ ಅಂದಾಗಲ ಪದ್ಯೋಗತಿ ಪದ್ಯ ಕೇಳಿದ್ ಕಕ್ಕೆ ಕಕ್ಕೆ ಕರೆಯಿಲ್ಲ ಕಾಂಡವಲ್ಲ ಕೈತಲ್ವತ್ತದು. ತಮ್ಮ ನಾನು ಹುಡುಗಿ. Okay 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 sis, okay sis, no problem. Thank you so much sis, support ಮಾಡಿದ್ದಕ್ಕೆ. ಲೈಕ್ ಕೊಟ್ಟರಲ್ಲ ನೀವು, ಹಾಗೆ ಸಬ್ಸ್ಕ್ರೈಬ್ ಮಾಡಿದ್ದೀರಲ್ವಾ? Thank you, support ಮಾಡ್ತಾ ಇರಿ ಯಾವಾಗಲೂ. ಮುದ್ದು ಶ್ರೀ ತೆಲ್ತೊಂದುಲ್ಲೇರಿ. ಮುದ್ದುಶ್ರೀ ಸತ್ಯ ಬನ್ನಿ ಎಂಚಿನ ಎಡ್ಡೆ ಆತ ಪಕ್ಕಡೆ ನಿಂಕು ಪನ್ಪಿನ ಎಡ್ಡೆ ಆಪುಣೊಂದು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಹೊಸಬರಿದ್ದೀರಿ, ನಮಗೀಗ ಚೈತನ್ಯ ಬಂತು, ಸ್ವಲ್ಪ ಚೈತನ್ಯ ಬಂದಿದೆ. ಎಲ್ಲರ ಸಪೋರ್ಟ್ ನೋಡಿ ಚೈತನ್ಯ ಬಂದಿದೆ. ಸೊ ನೀವೆಲ್ಲ ಸಪೋರ್ಟ್ ಮಾಡಿ. ಒಂದು 2 ಲೈಕ್ ಕೊಟ್ಟರೆ ನಮ್ಮದು ಹಾಫ್ ಸೆಂಚುರಿ ಆಗ್ತದೆ ಇವತ್ತು. ಸೊ 2 ಲೈಕ್ ಕೊಡಿ. ಯಾಕೆ? ಒಂದು ನಿಮಿಷ, ಒಂದು ಫೋನ್ ಬಂತ. Sorry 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 sorry. ಈ ಯಾರ್ದು ಕಾಲ್ ತಮ್ಮ ಈ ಟೈಮ್ನಲ್ಲಿ? ನಮ್ಮದು ಇಲ್ಲಿ 9 ಗಂಟೆ ಆದದಷ್ಟೇ. ಸೊ ಕೆಲಸದ್ದೆಲ್ಲ ಬರ್ತದೆ ಸರ್. ಸಿಸ್ಟರ್ ಮುದ್ದು ಅಣ್ಣ, ಕುಡೊಂಜಿ ಪದ್ಯ ಪಲ್ನೆ ಅಣ್ಣ, ಕುಡ ಜನ ಬರ್ಪೇರಿಂದು. ಓಕೆ ಓಕೆ, ಪನ್ಪೆ. 50 ಲೈಕ್, ಸೂಪರ್ ಅಣ್ಣ. ಆಂಡ ಓ ಹಾಫ್ ಸೆಂಚುರಿಗೆ ಬ್ಯಾಟ್ ತೆರ್ಪಡ, ಬ್ಯಾಟ್ ಇಜ್ಜಿ. ಸರಿತಕ್ಕ ಉಗ್ಗ ಉಂಡರೆ ಎಂತೇನು? ಮ್ಯೂಟ್ ಯಾಕೆ ಮಾಡಿದ್ದೀರಾ? ಮ್ಯೂಟ್ ಅಲ್ಲ, ಅದು ಫೋನ್ ಬಂತಲ್ಲ, ಅದಕ್ಕೆ ಮ್ಯೂಟ್ ಮಾಡಿದ್ದು, ಆಯ್ತಾ? ಐನ್ ಪರ್ಸನ್ ಉಳ್ಳೇರು. ಓಕೆ ಓಕೆ, ಉಗ್ಗ ಉಂಡು ಚೋಚ ಅವನದುಳ್ಳೇರು ಅಂದ. ಓಕೆ ಓಕೆ, ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ, ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಹಾಗೇನೆ ಪಟ ಪಟ ಅಂತ ಮೆಸೇಜ್ ಹಾಕಿ. ನಮ್ಮ ಒಬ್ಬರು ಫ್ರೆಂಡ್ ಮಲಗಿದ್ದಾರೆ, ಅವರಿಗೆ ಈಗ ಕನಸಲ್ಲಿ ನನಗೆ ಹೋಗ್ಲಿಕ್ಕೆ ಉಂಟು. ಇವರು ಪ್ರಜ್ವಿತ್ ಅನ್ನ ಮಲಗಿದ್ದಾರೆ, ಅವರ ಕನಸಲ್ಲಿ ಹೋಗಿ ಈಗ ಪದ್ಯ ಆಡ್ಲಿಕ್ಕೆ ಉಂಟು ಅವರಿಗೆ. ದೀಪ್ತಿ ಎಂಬತ್ತೀರ, ಹಾಯ್ ದೀಪ್ತಿ, ಹೇಗಿದ್ದೀರಿ? ಹಾಂ, ಡಿ ಪಿ ಎಸ್ ನಮ್ಮ ಮೂಲ ದೀಪಿ ಆಯ್ತಾ? Okay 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 okay. D P D, sorry, the ಒಂಜಿ ಪುದರ್ ಲಂಚ ದೀತ ಡಿ ಪಿ ಎಸ್ ಅಂದ ಎಂಕ್ ದೀಪ್ತಿ. ದೀಪಿ, ಎಂಚೊಲ್ಲ, ಸೌಖ್ಯನಾ? Welcome to live. ಮಸ್ತ್ ದಿನ ನಾನು ಬರಂದೆ ದಾನೆ, ಬ್ಯುಸಿಯಾ? ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಲೆ. ಲೈಕ್ ಕೊಡ್ತು ಜಡ ಲೈಕ್ ಕೊರ್ಲಿ. ಬಕ್ಕ ತಮ್ಮ ಬಾಯ್, ಗುಡ್ ನೈಟ್ ಬಂದ್ರೆ. ಓಕೆ ಸಿಸ್ಟರ್, ಎಲ್ಲ ಟುಮಾರೋ ಬನ್ನಿ, ಆಯಿತಾ? ನಾಳೆ ಬನ್ನಿ. ಓಕೆ ಮುದ್ದು ಎನ್ನೆಲ್ಲ ಆಡಕ್ಕ ಅವನೊಂದುಲ್ಲೇರು. ಶ್ರೀನಾಥ್ ನವೀನ್, ಆಯ್ ದೀಪಿ ಬನೊಂದುಲ್ಲೇರು. ಸರಿತಾ ನವೀನ್, ಭಾಗ್ಯಶ್ರೀ, ರೋಮಿ ಓಂಡ್ಲನ್ನಗಿಂದ. ರೋಮಿ ಸ್ಯಾಟರ್ಡೆ ಸಂಡೇ ರಡ್ಡು ದಿನ ಮಾತ್ರ. ದಿನೋಲ ರೋಮಿಗೆ ಎನ್ನ ಪಬ್ಲಿಸಿಟಿ ಕಮ್ಮಿ ಆಪುನು. ಅವೇನು ತೂವಟ ಒಂಜು ವಾರ ಕಾಪೋಡು ಅಂಚ. ಈ ಸತಿ ಒಂತೆ ಫೊರ್ಲಾದ್ ಬರ್ಪುಂಡು ಎಲ್ಲ, ಆಯ್ತಾ? ಅಂದುಂಡು ಮೀಯರ ಪುರಂಡಾಯ್ತು. ಸೊ ಮೀದು ಪುರ ಕ್ಲೀನ್ ಆಪುಂಡು. ಬೊಕ್ಕ ಒಂತೆ ಕುಜಲ್ ಪುರ ಕಟ್ ಮನ್ಪೆರುಂಡು. ಸೊ ಎಲ್ಲಂಜಿ ತೂನ ಸ್ಟೈಲ್ ತೋಜುಂಡು ತೂಲೆ ಒಂಜಿ. ಯಾನ್ ಒಂಜಿ ಎಂದು ಪಾಡುವೆ, ಸ್ಟೇ ನಮ್ಮ ಪೋಸ್ಟ್ ಪಾಡುವೆ, ಇನಿ ಲೈವ್ ವಿತ್ ರೋಮಿ ಬಂದ ಅಪ್ಪ ಬರ್ತದೆ. ನೀವು ಲೈಕ್ ಮನ್ಪಲೆ ಪೂರ. ಶುಭರಾತ್ರಿ ಎಲ್ಲರಿಗೂ ಬಂದುಲೇರು ನಾರಾಯಣ್ ಬಾವಾ. ಓಕೆ ಬಾವಾ, thank you so much support ಮಂತಿನೇಕ್. And ಅವಂತ ಕಮ್ಮಿ ಆಂಡ್ ಸಪೋರ್ಟ್ ನಿಕಲ್ನ ಇನ್ನಿ ದಾದನ್ ಗೊತ್ತುಜ್ಜಿ. 2-3 ದಿನ ಸಪೋರ್ಟ್ ಇಜ್ಜಿ, ರಕ್ಷಣಲಜ್ಜಿ, ಇರ್ನಲಜ್ಜಿ, ಏರ್ನಲಜ್ಜಿ. ಸೊ ಕಮ್ಮಿ ಆಂಡ್, ಮೆಸೇಜ್ ಕಮ್ಮಿ ಆಪುಂಡು. ಲೈಕ್ಸ್ ಬರ್ಪುಂಡು, ಬತ್ ಜನ ಪೋಪೆರ್ ತೂಪೆರ್, ಮೆಸೇಜ್ ಬೋಡತ್ತ ನಂಗೆ, ಅವು ಪ್ರಾಬ್ಲಮ್. ಶುಭರಾತ್ರಿ ನಾರಾಯಣ ಅಣ್ಣ ಬಂದುಲೇರು. ಹಾವು ಬಂದುಲೇರು ಮುದ್ದಕ್ಕ. Thank you so much ಮುದ್ದು ಸಿಸ್ಟರ್. ಈತ ಬರ್ತು ಎಂಕ್ಲಂಟಿಗೆ ಉಳ್ಳಾರು ಮಾರೆ ಜಿನಂಡ ಏರ್ಲಜ್ಜ ಅಂಡ್ ಇಜ್ರಲ್ಲ ಪಾಪ. ಒಂತೆ ಪೊರ್ತು ಪ್ರಜ್ವಿತ್ ಇತ್ತೇರು, ಇತ್ತೆ ಈರುಳ್ಳಾರು. Thank you so much. ಎಲ್ಲ ಏತ್ ಗಂಟೆ ಡ್ಯೂಟಿ ರೇಗ್ ವರ್ಕ್ ಪೋಯರಜ್ಜೆ ಕಾಂಡೆ ಮುದ್ದು ಭಾಗ್ಯಶ್ರೀ ಅಕ್ಕ? ಒಲ್ಪ ಕೈತಲೇನೆ ವರ್ಕ್ ಆತು, ದೂರ ಪೋಯರಂಡೆ ಇಲ್ಲಾಡ್ದು. ಪ್ರೇಮದ ಕಾದಂಬರಿ ಬರೆದೆನು ಕಣ್ಣೀರಲಿ, ಕತೆಯು ಮುಗಿಯದೆ ಹೋದರೆ ಬರೆದೆನು ಕಣ್ಣೀರಲಿ. ಹಾಯ್ ಪಣೊಂದುಲ್ಲೇರು ದೀಪಿ, thank you so much support ಮಾಡುವುದಕ್ಕೆ ನಮಗೆ ಎಲ್ಲರಿಗೂ. ನಮ್ಮ ಅಬುದಾಬಿಯಿಂದ ಬಂದಿದ್ದಾರೆ ದೀಪಿ ಅವರು. ಎಲ್ಲರೂ ಅವರಿಗೊಂದು ಶೌಟ್ ಔಟ್ ಮಾಡಿ. ಭಾಗ್ಯಶ್ರೀ ಅವರೇ, ಬುಲ್ತೊಂದುಲ್ಲೇರು ದಾದಿಕೆ ಪದ್ಯೋಗ ಬುಲ್ತಿನೀರು. ಎನ್ನ ದಾಲ ಕಾದಂಬರಿ ಇಜ್ಜಾವೆ, ಎಂಕಲ ಎಂಜಿನ ಐತನಲ್ಲ ಲೈವ್ ಉಡೆ ಉಂಡು. ಅಲ್ಲೇ ಶುಭರಾತ್ರಿ, ಬರ್ತೀನಿ, ಶುಭರಾತ್ರಿ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಇದ್ದೀರಾ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಅರೆ, ಯಾರೆಲ್ಲ ಇಲ್ವಾ, ಬನ್ನಿ ಒಳಗೆ ಬಂದು ಮಾತಾಡಿ. ಅವ ಹವ ಏ ಹವ ಪದ್ಯ ಪನೋಡುಗೆ ಏರ್ ಪನ್ಪಿನಿ? ಫೀಲಿಂಗ್ ಸಾಂಗ್ ಅದಾ? ಅದು ಸುಮ್ಮನೆ ನಾನು ಒಂದು ಲೈನ್ ಬಂತು ಬಾಯಲ್ಲಿ, ಅದಕ್ಕೆ ಆಡಿದ್ದು. ಅದು ಗೊತ್ತಿಲ್ಲ ನನಗೆ. ಹವ ಹವ ಬೋಡ ಕುಲ್ಲುವರ ನಿಕುಲು? ಮೆಸೇಜ್ ಪಾಡುವರ? ಪಟ ಪಟ ಮೆಸೇಜ್ ಪಾಡುವಟ ಪನ್ಪೇನ್. ಅವಳು ಖಾಲಿ ಬಿಡ್ರೆ ಬಲ್ಲಿ ಟಪ ಟಪ ಟಪಟ ಅಂತ ಮೆಸೇಜ್ ಬರೋಡು ಅವ. ತ್ರಿಷಾ, ಓಕೆ. ತ್ರಿಷಾನ How I can ignore Trisha's request? Oh my goodness. ಕಾನದ ಕಡಲಿಗೆ ಒಂತೆ ಪೊರ್ತುಗು ಉಲ್ಲ ಅವಳಲ್ಲಿ. ಅವ ಹವ ಬಾರಿ ಮಲ್ಲ ಉಂಡು ಪದ್ಯ. ಮಲ್ಲಿಕಕ್ಕ ಬತ್ತೀರು, ಹಾಯ್ ಬ್ರೋ, ಲೈಕ್ ಬಂಡೀರು. Thank you ಮಲ್ಲಿಕಕ್ಕ, welcome to live. ಓಲಿತರೀರು ಬೊಕ್ಕ ಎಂಚ ಉಲ್ಲರು? ಸೌಖ್ಯನೇ? ಆರೋಗ್ಯ ಪೂರ ಎಂಚ ಉಂಡು? ಆಂಡೆ ಟ್ರೀಟ್ಮೆಂಟ್ ಪೂರ ಸರಿತ? ನವೀನ್ ಏ ಬಣದುಲ್ಲೇರು, ಅಯ್ಯೋ ಬಣದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. Thank you so much ನಿಮ್ಮೆಲ್ಲರ ಸಪೋರ್ಟಿಗೆ. ಬುರ್ಚಿ ಬಣದುಲ್ಲೇರು ಕಾಣದ ಕಡಲು. ಓಕೆ, ನಾವೀಗ ಹವಾ ಹವಾ ಹೇಳುವ, ಆಯ್ತಾ? ಮಲ್ಲಿಕಕ್ಕ ಎಂಚ ಉಳ್ಳಾರೆ? ಹಾಯ್ ಪಣದುಲ್ಲೇರು. ಟ್ರೀಟ್ಮೆಂಟ್ ಆವೊಂದುಂಡು ಅಣ್ಣ. ಓಕೆ ಓಕೆ, ಆವೊಂದುಂಡೆ. ಓಕೆ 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 ಓಕೆ. ಮುದ್ದು ಹಾಯ್ ಪಣದುಲ್ಲೇರು. ನಿಕ್ಕುಲು ಈರ್ಲ ಭಾಗ್ಯಕಲ ಪಾತೆರಂದುಪ್ಪುಲೆ. ಯಾನೊಂಜಿ ಪದ್ಯ ಮನ್ಪೇವೆ. ತ್ರಿಷಾ ಒಂಜಿ ಜಪ್ಪುನೇರು ದುಂಬು ಒಂಜಿ ಪದ್ಯ ಬೋಡ್ಗೆಲೆ ಎಲ್ಲಿಯ ಪಾಠ ಪಲ್ನೆ. ಓಕೆ ಓಕೆ. हवा हवा ये हवा खुशबू लुटा दे, कहाँ कुली अकुली जुल्फ बता दे, अब उसका पता दे, जरा मुझको बता दे, मैं उससे मिलूंगा एक बार मिला दे, यार मिला दे, दिलदार मिला दे, यार मिला दे, दिलदार मिला दे। हवा हवा ये हवा खुशबू लुटा दे, कहाँ कुली अकुली जुल्फ बता दे, अब उसका पता दे, जरा मुझको बता दे, मैं उससे मिलूंगा एक बार मिला दे। ಫೋನು ಬತ್ತಂಡು. ಭಾಗ್ಯಕ್ಕೆ ಎಂಚಿ ಸಾಂಗ್ ಮಲ್ಲಿಕಾ ಕತು ಯಾವ ಮಲ್ಲೆ ಜೀವನದಲ್ಲೇರು. Super song, thank you, thank you, thank you. ಅವು ಪಕ್ಕಡೆ ಅವು ಎನ್ನ ಮಗಲ ಒಂಜಿ ಕೇಂಡಲ್ಲ, ಅವು ಸಾಂಗ್ ಅಲ್ಲಿಗೆ ಇಷ್ಟ ಆಗಿ ಐಕ್ ಐಕೆ ಒಂಚೂರು ಚೂರು ಪಣ್ಣೆ ಅಥವಾ ನಾ ಫೋನ್ ಬರ್ತದೆ. ಸೊ ಅವು ಕಟ್ಟಾಂಡು ನನ್ನ ಒಂಜಿ ಪ್ಯಾರಾಗ್ರಾಫ್ ಉಂಡು ಪನ್ಪುನ ಪನೋಲಿ. फिर किसी के चेहरे का रंग खिल गया, बिछड़ा हुआ आज कोई उसको मिल गया। फिर किसी के चेहरे का रंग खिल गया, बिछड़ा हुआ आज कोई उसको मिल गया। कैसे मिल गया, कहाँ मिल गया, हमने तो ढूंढ लिया सारा जमाना। हवा हवा ये हवा खुशबू लुटा दे, कहाँ कुली अकुली जुल्फ बता दे, अब उसका पता दे, ज़रा मुझको बता दे, मैं उससे मिलूंगा एक बार मिला दे, प्यार मिला दे, प्यार मिला। Thank you so much, thank you Trisha, bye bye, good night. ರಂಜಿತನ್ನೇ ಬತ್ತಿರತ್ತೆ ನಮ್ಮ ಕಾತಿನ ಒಂಜಿ ಸಾರ್ಥ ಕಾಣತೆ ರಂಜಿತನೆ. ನವೀನ್ ಬ್ರೋ ಎಂಚ ಉಳ್ಳಾರು ಕೇನಂದುಲ್ಲೇರು? ಮುದ್ದು ಎಂಚ ಉಳ್ಳಾರು? ರಂಜನೆ ಬತ್ತಿರ ಪಣಂದುಲ್ಲೇರು. ಕಿಸ್ಕೋ ಮಿಲ್ ಗಯಾ ಪಣಂದುಲ್ಲೇರು. ಅವು ಎನ್ನ ಸರಿತಕೋ ಮಿಲ್ ಗಯಾ. ಮುದ್ದು ಸೂಪರ್ ಪಣಂದುಲ್ಲೇರು. ಉಡುಪಿ ಮೇ ಮಿಲ್ ಗಯಾ ಪಣಂದುಲ್ಲೇರು. ಕಿಸ್ಕೋ ಪತಾ ಗಯಾ ರಂಜು ಅಣ್ಣ. Thank you so much, welcome back ರಂಜಣ್ಣ. ಏರ್ ಮಾತಾ ಬತ್ತಾರೆ? Thank you so much. ಎಂಗುಲು ಕಾತು ಕುಲ್ದೀನಿ ತೂಕ ಎರಡಲ್ಲ ಬರುವೇರು ಬರುವೇರು ಸಂಪತ್ತನೆಲ್ಲ ಬರುವೇರು ಎಂದು ಬಂದು ಕುಲ್ದ ತೂಕ ಬತ್ತೆಡೆ ಬರ್ಪೇರಿ ಜಿನ ಮಲ್ಲಜ್ಜಿ. ನನ್ನ ನಮ್ಮ ಜಾಸ್ತಿ ಜಿ ನಮ್ಮಲ್ಲಿ ಒಂಜಿ 20 ನಿಮಿಷ ಆಯ್ತು. ಬೊಕ್ಕ ಇಜ್ಜಿ ಬೊಕ್ಕ ಪೋಪಿ. ಹಾಂ, 20 ನಿಮಿಷ ಆಯ್ತು. 10 ನಿಮಿಷ ಎಲ್ಲ ಯಾವ ಅನ್ನ 150 160. ಹಾಂ, 20 ನಿಮಿಷ, 20 ನಿಮಿಷ. ಅಕ್ಕನಿಗೆ ಮಿಲ್ಗ ನವೀನ್ ಬ್ರೋ ಅನಂದುಲ್ಲೇರು. ರಂಜಿತನ್ನೇ ತೇಳ್ತಂದುಲ್ಲೇರು. ಅಕುಲು ಪೂರ ಜೆಪ್ಪುನಿ. ಜೆಪ್ಪುನಾಗ ಒಂಜಿ ತ್ರಿಷಾ ಪಂಡ್ಲ ಒಂಜಿ ಪದ್ಯ ಪನ್ಲೆ ಅಂದ್. ಅವು ಪದ್ಯ ಪನ್ಲೆ ಅಂದ್. ಅಲೆಗ್ ಅವು ಇಷ್ಟ ಪದ್ಯ ಐಕ್. ಐಕೆ ಅನ್ನು ಪಂಡಿನಿ. ಎಲ್ಲರೂ ಲಚ್ಚು ಬ್ಲಾಗ್ಸ್ ಬತ್ತೇರೆ. ನಮಸ್ಕಾರ ಬ್ರೋ ಪಂಡೊಂದುಲ್ಲೆರ್. ಆಯ್ ಲಚ್ಚಣ್ಣ, ಎಂಚೊಲ್ಲರ್? ಸೌಖ್ಯನೆ? Welcome to live. ಭಾರಿ ಸಮಯದ ಬೊಕ್ಕ ಬರೊಂದುಲ್ಲರ್ ಇರ್. ಎಲ್ಲರೂ ಸಪೋರ್ಟ್ ಮಾಡಿ ನವೀನ್ ಬ್ರೋಗೆ ಪಂಡೊಂದುಲ್ಲೆರ್. ಹೌದು ಹೌದು ಹೌದು, thank you so much. ನಾವು ಹಾಫ್ ಸೆಂಚುರಿ ಹಾಕಿದ್ದೇವೆ ಇವತ್ತು ಲೈಕಲ್ಲಿ. ರಂಜಣ್ಣ ಲೈವ್ ಇತ್ತೆರಡ ಮಸ್ತ್ ಖುಷಿ ಆಪುಂಡು ಪಂಡೊಂದುಲ್ಲೆರ್. ಅಂದ್ ಅಂದಿ. ಬೊಕ್ಕ ಸಂಪತನ್ನೆ ಲಚ್ಚನ್ನೆ ಬತ್ತೀರಿ. ಲಚ್ಚನ್ನ, welcome to live. ಒಂಜಿ ಲೈಕ್ ಕೊರ್ಲಿ, ಸಪೋರ್ಟ್ ಮನ್ಪ್ಲೆ. ಬೊಕ್ಕ ದಾನೆ ಇರು ಲೇಟ್ ಮನಸಾಂಡೆ ದಾದೆ ಕಾಜಿಪ್ಪು ಇರೊಂಜಿ ಮೆಸೇಜ್ ಬತ್ತಿನ ತೂಯೆ ಇತ್ತೆ ತುಯರೆ ಪೋತುಜಿ ಬೊಕ್ಕ ತೂಪೆ ಅಂದ್. ಇರ್ ಕಾಲ್ ಮಂತಾರೆ ಮೀನ್ ಇಜ್ಜಾತೆ. ಒಂಜಿ ಕಾಲ್ನ ಬತ್ತನೆ ಯಾನ್ ಇರ್ನನ ಅಂದ್ ಡೌಟ್. ಪುದರ್ ಬತ್ತಿಜಿ ಮಾತ್ರೆ. ಡೈಲಿ ಬರ್ಪೆ ಬ್ರೋ, ಮೆಸೇಜ್ ಮಲ್ಪುಜಿ. ಓ ಅಂದೆ, okay okay, thank you so much. ಯಾನ್ ಎಕಡೋರು ಅವೇ ಪಂಡೆ ಯಾನ್ ಕೆಲವರು ಬತ್ತು ಮೆಸೇಜ್ ಮನ್ಪುಜೆರ್ ಅಂಡ ಸಪೋರ್ಟ್ ಮಂತ್ ಪೋಪೇರ್ ಅಂದ್. ಸೊ thank you Lachanna, thank you so much. Daily ಬರ್ಪೆ, ಓಕೆ. ಇರ್ನಲ ಯಾನ್ ಒಂಜಿ ಇಂದು ತೂಯೆ, ಶಾರ್ಟ್ಸ್ ತೂಯೆ, ಲೈಕ್ ಕೊಡ್ತೇಕ್. ರಂಜಿತನ ಮುದ್ದುಗು ದಾನಿ ನಿದ್ರೆ ಬೈದುಂಡು ಇನಿ. ಮುದ್ದು ಶ್ರೀ ರಂದ್ ರಂಜಣ್ಣ ಪಂಡೇರು. ರಂಜಿತನ್ನೇ ತೆಲ್ತೊಂದುಲ್ಲೆರ್. ಮುದ್ದು ಆ ಮೆಸೇಜ್ ಮಲ್ತರಿ. ಅವು ಬತ್ತನ ಮೆಸೇಜ್. ಯಾನ್ ಮಾತ್ರ ಓಪನ್ ಮಂತ್ ತೂಯಿಜಿದೆ. ಅವೇ ಮೊಬೈಲ್ ಯಾನ್ ಲೈವ್ ಮಂತೊಂದುಲ್ಲೆ ಬೊಕ್ಕ ತೂಕ ಪಂಡದು. ಹೆಂಗ್ ಗೊತ್ತಾಂಡಿ ಯಾನ್ ಕೇಂದಿನ ಪ್ರಶ್ನೆಗೆ ಉತ್ತರ ಕೊರಿಯಾರಂದು. ಬಾಯ್ ಸಾಯಿ ಪಣೊಂದುಲ್ಲೆರ್. ರಾವ್ is back ಪಣೊಂದುಲ್ಲೆರ್. ಬಲೆ ಬಲೆ. ಯಾನ್ ಜೇದಿಜಿ ಪಣೊಂದುಲ್ಲೆರ್. ರಂಜಿತನೆ ಸರ್ವೇ ಜನ ಸುಖಿನ ಭವಂತು. ಒಂಜಿ ನಾಲ್ಕು ಕ್ವಶನ್ ಪಾಡ್ಲೆ ರಂಜಿತನ್ನ, ಪಕ್ಕ ಪಕ್ಕ ಅಂದ್. ಒಂಚೂರು ಮೊಕ್ಲೇನ್ ಪೂರ ಚಾರ್ಜ್ ಮನ್ಪುಗ. ನಾನೊಂಜಿ 18 ನಿಮಿಷ ಆತೆ. ಅಕ್ಲೆ ಒಂಜಿ ಚಾರ್ಜ್ ಮನ್ಪುಗ ಮಾತೆರೆನ. ಪಕ್ಕ ಒಂಜಿ ನಾಲ್ಕು ಕ್ವಶನ್ ಪಾಡ್ಲಿ, ಕಠಿಣ ಕಠಿಣ, ಮಂಡೆ ಕಿರ್ಂಬುಡು ಪ್ರಶ್ನೆಗೆ ಉತ್ತರ ಕೊರ್ರೆ. ಸೆವೆನ್ ಬಾಯ್ಸ್ ಬತ್ತೇರು. ರಂಜಿ ಸಾಲಿಯನ್, ಕೇರಳದ ಸಿಎಂ ಏರ್? ಪಿನರಾಯಿ ವಿಜಯನ್. ಲಾಂಗ್ ವಿಡಿಯೋ ಮಾತ್ರ ತೂಲೆ, ಶಾರ್ಟ್ಸ್ ಯೂಟ್ಯೂಬ್ ರೆಕಮೆಂಡ್ ಮಲ್ಪುಜಿ ಅಂದಿ. ಆ ಓಕೆ ಓಕೆ, ಲಾಂಗ್ ವಿಡಿಯೋ ತೂತೆ ಮುರಣಿ. ಒಂಜಿ ಐರು ಒವ್ವ ಒಂಜಿ ಪಾಡ್ದಿನ ತೂತೆ ಮುರಣಿ, ಟೈಮ್ ತಿಕ್ಕನಾಗ. ಇತ್ತೆ ಒಂಚೂರು ಬಿಜಿ ಎಂಕಲ್ನ ಅಣ್ಣೆ ಒಂಜಿ ಊರಿಗೆ ಹೋಗ್ತಾರೆ. ಅಂಚ ಸೈಟ್ಗೆ ಪೂರ ಪೋಯರಪ್ಪುಂಡು. ಬೊಕ್ಕ ಅಂಚಲ ಬೇಲೆ ಎಲ್ಲ ಒಂಚೂರು ಜಾಸ್ತಿ ಬಿಜಿ ಉಂಡು. ಅಂಚ ಅದು ಟೈಮೇ ತಿಕ್ಕುಜ್ಜಿ. ಒಂಜಿ ಒಗಟ್ಟು ಪಲ್ಲೆ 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 ಪಲ್ಲೆ. ಮುದ್ದು ಈ ಓಲ್ಲ ಇತ್ತೆ ಎಕಡ್ ಪೋಯನನೆ ಬೊಳ್ಳಾಡು ಪನೊಂದುಲ್ಲೆರ್. ಯಾನ್ ಉಲ್ಲೆಣ್ಣ ಪನೊಂದುಲ್ಲೆರ್. ಸಂಪತನ್ನೆ ಮುದ್ದು ಒಲ್ಪಡ್ದು ಜಂಪ್ ಆಯ್ನಿ ಕೇಂಡಿರು. ಅಲೇ ಸಂಪತನ್ನೆ ಬತ್ತಿರಿ. ಆಯ್ ಸಂಪತ್ತನ್ನ. ಸಂಪತ್ತನ್ನೆ ಬತ್ತಿನ ಟೈಮ್ ಬರೀದೀಪ ಏತ್? 143 ನಿಮಿಷ. ಎಲ್ಪ ನಿಮಿಷ ಇಜ್ಜಾರಿ, ಒಂಜಿ ಗಂಟೆ ಇಜ್ಜಾರು. ಇನಿ ಯಾನ್ ಕಂಡು ಬತ್ತೆ ಸಂಪತ್ತನೆ ಏತ್ ಪೊರ್ತು ಪಿದೆ ಪೋಪೇರನ್ ತೂಕ ಅಂದ್. ಮುದ್ದು ಒಲ್ಪಡ್ದು ಜಂಪ್ ಆಯ್ನಿ ವಂಡೇರು. ಬೊಕ್ಕ ಸಂಪತನ್ನೆ ಹಾಯ್ ಪನೊಂದುಲ್ಲೆರ್. ರಾವುಫ್, ಕೇರಳ ಸಿಎಂ ರಾವುಫ್ ಅಂದ್ ಪನೊಂದುಲ್ಲೆರ್. ಎನ್ನ ಉತ್ತರ ಸರಿ ಆತುಂಡಿ. ಸಂಪತ್ತನ್ನೆ ಟೈಮ್ ತಿಗಳಿಗ ಅಂದ್. ಅವ್ಯಾನ್ ಬರೆದ್ದೀಪಿನಿ. ಹೆಂಗ್ ಗೊತ್ತಾಪುಂಡದು ಈತ ಪೊರ್ತು ಆರ್ ಇಜ್ಜಾಂಡ್ ಅಂದ್. ಎಂಕುಲು ತುಲೆ ಏತ್ ಭಜನೆ ಮಂತ ಕೇನ್ಲೆ. ಭಾಗ್ಯ ಕಡ ರಡೇ ಜನ ಕುಲೊಂದು ಆಂಡಲ ಎಂಕುಲು 52 ಲೈಕ್ ಮನ್ಪಯ. 52 53 ಆಂಡ. ದಾದೆ ಅಣ್ಣ ಬರಪುನು ಕೇಂಡಿರಿ. ಅಣ್ಣ ಬರೀನಿ. ಸಂಪತ್ತನಿ ಏತ್ ಬರ್ತು ಪೋತೀನಿ, ಏತ್ ಬರ್ತು ಬತ್ತೀನಿ ಎಂದು. ಭಾರತದ ಅತಿ ದೊಡ್ಡ ಅಣೆಕಟ್ಟು ಯಾವುದು? ಅಕ್ಕರಿಗೆ ಆರು ಕಣ್ಣು, ಮುಕ್ಕರಿಗೆ ಮೂರು ಕಣ್ಣು, ತೋಟದಲ್ಲಿರುವವನಿಗೆ ಒಂದೇ ಕಣ್ಣು. ಮೂಜಿ ಆನ್ಸರ್ ಉಂಟು. ಒಂಜಿ ತಾರೆ ಅದು ಪೋಡು. ಒಂಜಿ ಕಣ್ಣು ಬಜ್ಜೆ ಇದ, ಒಂಜಿ ಬಜ್ಜೆಯಿ, ಒಂಜಿ ತಾರೈ, ಆಜಿ ಕಣ್ಣು ಹೋಯ್ತ. ಆಜಿ ಕಣ್ಣು ಹೋಯ್ತಂದು ಗೊತ್ತಾಯ್ತು ಮಾರೆ. ಈರು ಪತ್ತೊಂಜರ ಮುಟ್ಟ ಕುಳ್ಳುಗ ಚೂರು ಪೆಗ್ ಪಾಡ್ದು. ಯಾನ್ ರೆಡಿ ಉಲ್ಲೆ, ಈರು ತಡೆ ಅನ್ನುಲ್ಲೆ. ನವೀನ್ ಒಲ್ತ ಮ್ಯಾನೇಜರ್ಗೆ ಏನೊಂದುಲ್ಲೇರು? ದಾದೆತ್ತ ಮ್ಯಾನೇಜರಿ? ಮುದ್ದು ಅತೆ ಅಣ್ಣ ಪಣೊಂದುಲ್ಲೆರ್. ಮುದ್ದು ಮತ್ತೆ ಇರ್ನ ಪ್ರಶ್ನೆಗೆ ಉತ್ತರ ತಿಕ್ಕಡತೆ ಉಂತ್ಲೆ. ಯಾನ್ ಭಾರತದ ಅತಿ ದೊಡ್ಡ ಅಣೆಕಟ್ಟು, ಭಾರತದ ಅತಿ ದೊಡ್ಡ ಅಣೆಕಟ್ಟು ಓವು ಮಾರೆ? ಹೆಂಗೆ ಗೊತ್ತಿಜ್ಜಿ. ಆ ಬರೇಂದುಲ್ಲಾರಂದ ಇಜ್ಜಿ. ಅವು ಯಾನ್ ಅರ್ನ ಪೊಕ್ಕಡೆ ಟೈಮಿಂಗ್ ಬರೇನಿ. ಯಾನ್ ಸಂಪತ್ತನ ಎಕಡೆ ಕಾಮಿಡಿ ಮಂತಿತ್ತೆ. ಈರ್ ಪಿದೈ ಪೋನ ಟೈಮ್ ಬರೆಪೆ, ಬೊಕ್ಕ ಪಿರ ಉಲಾಯ್ ಬನ್ನ ಟೈಮ್ ಬರೆಪೆ, ಏತ್ ಬೊರ್ತು ಇಜ್ಜಾರಂದು ಪನ್ಪೆ ಪಂಡದು. ಐಕೆ ಬರೀತೀನಿ. ಪೋನಗಾರು 73 ನಿಮಿಷ ಆತು, 75 ನಿಮಿಷ ಆದಿತ್ತನು. ಇತ್ತೆ 140 ನಿಮಿಷ ಆಂಡ್ ಪಂಡ 70 ನಿಮಿಷ ಆರು ಇಜ್ಜೇರು. 1 ಗಂಟೆ 10 ನಿಮಿಷ ಇಜ್ಜೇರು ಆರು. ಅಂಚ ಪೊಕ್ಕಡೆ ರಿಪೋರ್ಟಿ ಅವು. ಬೊಕ್ಕ ಸ್ಯಾಲರಿಡ್ ಕಟ್ ಆಪುನರ್ನ. ಅತಿ ದೊಡ್ಡ ಅಣೆಕಟ್ಟು ಹೇಳಿ. ಇರಾಕುಡ್ ಅಣೆಕಟ್ಟು ಆನ್ಸರ್ ನವೀನ್ ಬ್ರೋ ಅಂದ. Okay okay okay, ಅವು ಗೊತ್ತು ಜಾಣಿ ಇಂಕ್. ರಂಜು ಅಣ್ಣ ಪಣಂದುಲ್ಲೇರು. ನಮ್ಮ ಮೆರ್ನೆಕ್ ಲಚ್ಚೊಣ್ಣನೆಕ್ ಉತ್ತರ ತಿಕ್ಕಂಡ. ಇಂದಕ್ಕೆ ಉತ್ತರ ಗೊತ್ತುಂಡ? ಪಿನ್ ಮಂದಿನಕ್ಕೆ ಉತ್ತರ ಗೊತ್ತುಂಡ? ಅಕ್ಕರಿಗೆ ಆರು ಕಣ್ಣು, ಮುಕ್ಕರಿಗೆ ಮೂರು ಕಣ್ಣು. ಭಾರತದ ದೊಡ್ಡ ಅಣೆಕಟ್ಟು ಬಿಸಿ ರೋಡ್ದ. ತೋಟದಲ್ಲಿರುವವನಿಗೆ ಒಂದೇ ಕಣ್ಣು. ಮೂರು ಆನ್ಸರ್. ಒಂಜಿ ಬಜ್ಜೆ ಯಾದುಪ್ಪು, ಒಂಜಿ ತಾರೆ ಯಾದುಪ್ಪು, ಬೊಕ್ಕಂಚಿನ ಆರು ಕಣ್ಣು ದಾದ? ಮುಕ್ಕರಿಗೆ ಮೂರು ಕಣ್ಣು ತಾರೈ, ತೋಟದಲ್ಲಿರುವ ಒಂದು ಕಣ್ಣು ಬಜ್ಜೆ, ಬೊಕ್ಕ ಅಕ್ಕರಿಗೆ ಆರು ಕಣ್ಣು ದಾದಂದು ಗೊತ್ತುಜಿ ಮಾತ್ರಿ. ಎಕ್ಕಲೆತ್ತದ ಲಚ್ಚು ಬ್ಲಾಗ್ಸ್ ಎಲ್ಲ ಪಲ್ನೆ ಎಲ್ಲ ಕೇಳ್ನೆ ಪಿನ್ ಮಲ್ತದ. ಹಾಂ, okay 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 okay. ಎಲ್ಲ ಎಂಚ ಪಿನ್ ಮನ್ಪುನಿ ಯಾನ್? ಅವು ಇತ್ತ ಪೋಪುಜ, ಕಾಪಿ ಅನ್ಪುಡ ಅವಲ್ಲತ್ತೆ. ಎಲ್ಲ ಬತ್ತದ ಪಾಡುವಾರ ಒಂಜಿ ಮೆಸೇಜ್ ಲೆಕ್ಕ ಸುರೂಟೆ. ಅವೇನು ಕಿತ್ತದಾದ ಅನ್ಪೆಲ್ಲ ಒಂದಿಜ್ಜಿ ಮಾರೆ. ಅವೇನು ಅಲ್ಲ, ಎಲ್ಲ ನೆನಪು ದೀಪೇನ ಇದಿನ ಒಂಜಿ ಬತ್ತಿಲ್ಲ ಕಣಿ. ಮೆಸೇಜ್ ಪಾಡ್ಲೆ ಅವೆ. ಬೊಕ್ಕ ಏನು ಕೇನು ಅಕ್ಲೆಗ್. Okay, thank you so much Lachanna supporting, thank you. Bhagyashree ಮಾತೆರೆಗಳ ಶುಭರಾತ್ರಿ ಪಣೊಂದುಲ್ಲೆರ್. ಓಕೆ, ಪಿದಡ್ ನಾಯಿರು. ಸಂಪತ್ತನೆ ಬತ್ತಿ ನೀರು ಪೋಪಿನ, ರಂಜಿತನ್ನ ಬತ್ತಿ ನೀರು ಪೋಪಿನ. ಈತ ಪೊರ್ತು ಸಪೋರ್ಟ್ ಮಂತಾರೆ. Thank you, thank you so much. 11 ಗಂಟೆ ಆನದ ಊರುಡು. Okay okay, ಸಾರಿ ಅವೇ. Thank you so much. ಇರೆಗಳ ಶುಭರಾತ್ರಿ. ಸಂಪತ್ತನೆ ಬೊಂಡ ಪಣೊಂದುಲ್ಲೆರ್. ಆ ಬೊಂಡ ಗೋಲ್ ಆಜಿ ಕಣ್ಣುಂಡಿ ಬೊಂಡಾದುಪ್ಪ ಅಂತ. ಸೇನ್ ಬಾಯ್ಸ್ ಓಂ ಶಾಂತಿ. ಓ ಶಾಂತಿ ಪಣೊಂದುಲ್ಲೆರ್. ಓ ಶಾಂತಿ ಅತ್ತಿ. ಶುಭರಾತ್ರಿ, ಶುಭರಾತ್ರಿ. ಬರೆ ಹೊಡಿತು ನೀರು. ಏರೆಗ್ಲ ಲಚ್ಚು ಬ್ಲಾಗ್ಸ್ನ ಒಂಜಿ ಇಂದು ಪಾಡ್ದಿರತ್ತೆ, ಅವು ಗೊತ್ತುಂಡ? ಎಕ್ಕಲೆ ಎಕ್ಕಲೆಗಳ ಆಜಿ ಕಣ್ಣಿಜ್ಜಿ, ನಿದ್ರೆ ಬರ್ಪುಣ ಅಣ್ಣ ಬಂದ. ಓಕೆ ಓಕೆ, ಜೆಪ್ಪುಲೆ ಅವೆ. ಗುಡ್ ನೈಟ್, ಶುಭರಾತ್ರಿ. ಎಲ್ಲ ತಿಕ್ಕಗಾವೆ, ಎಲ್ಲ ಬೇಗ ಬಲೆ ಅಂತೆ. ಇನ್ಸುಲಿನ್ ಯಾವ ಅಂಶವನ್ನು ತಡೆಯುತ್ತದೆ? ಇನ್ಸುಲಿನ್ ಶುಗರ್ ಆತತ್, ಶುಗರ್ ಆತಂದು. ಆ ಶುಗರ್ I ಕಾಪಿನೇನು ತಡೆಯೋಣ ಅಂತ. ನಿದ್ರೆ ಮಲ್ಪೊಡ್ಚಿ ಮುದ್ದು ಪಣೊಂದುಲ್ಲೆರ್. ಲಚ್ಚು ಬ್ಲಾಗ್ಸ್ ಲಗಾಡಿ ದೆತ್ತೆರ್ ಮಾರೆ ಶಾಂತಿ ಪಂಡದ್. ಇಜ್ಜಿ, ಯಾರು ಶುಭರಾತ್ರಿಯಿಂದ ಮೆಸೇಜ್ ಮನ್ಪೆರ ಪೋಯಿನಿ. ಅವೇನಾರು ಓಂ ಶಾಂತಿ ಇಂದು ಪಂಡೇರು. ಅವೇನು ಗೊತ್ತಾಂಡ ಅಪ್ಪಗನೆ ಯಾರು ಡಿಲೀಟ್ ಮನ್ಪುಣ ಪಂಡೆ ಅವ ಅಂಚ ಬಾರ್ಯಾರ ಪೋಯಿನಿ ಇಂದು. ಪೋರ್ಚಿ ಮುದ್ದಕ್ಕ ಅಂದ್ ಪಣೊಂದುಲ್ಲೆರ್ seven boys. Sugar ಸರಿಯೇ ನವೀನ್ ಬ್ರೋ? ಸಕ್ಕರೆ correct. Okay okay, ದಂಡ ಎಂಕ್ಲ ಉಂಡಿ ಸಕ್ಕರೆ. ಭಾಗ್ಯಶೇಖರ್ ರಂಜು ಅಣ್ಣ ಅಂತ ಪಣೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಎಲ್ಲಿ ಹೋದ್ರು ಸಂಪತ್ತಣ್ಣ? ಆಯ್ ಸಂಪತ್ತಣ್ಣ, ಓಲ್ಡರ್ ದಾನೆ ಮೆಸೇಜ್ ಬೂರಿಜಿರ್ನ ಸಂಪತ್ತಣ್ಣಿ. ಮುದ್ದು ಪೋಪೊಡ್ಚಿ ಪಣೊಂದುಲ್ಲೆರ್. ಮುದ್ದು ನನ ಒಂಜಿ ದಿನ ಏಪಲ ಆಂಡಲ ಜೆಪ್ಪುಲೆ. ಪಾಪ ಅರೆಗೆಲ್ಲ ಡ್ಯೂಟಿ ಇಜ್ಜಿ, ವರ್ಕ್ ಉಂಡು ಗೆರೆಗ್. ಇನಿ ಏಪಲ ಅವರ ಜೆತ್ತ ನಾಪುಂಡ. ಗುರುಶೆಟ್ರು ಬತ್ತೆರ್. ಆಯ್ ಗುರುಶೆಟ್ರೆ, welcome to live. ಎಂಚ ಉಲ್ಲರು? ಅತ್ತಿ ಏರಿಗೆ ಓಂ ಶಾಂತಿ ಅಂದು ಮಾರ್ರೆ. ಇಜ್ಜಿಜ್ಜಿ, ಅವು ಪಾಪ by mistake type ಮಾಡ್ತೀನಿ. ಸೊ ಆರು ಡಿಲೀಟ್ ಮಾಡ್ತೀರ ಅವೇನು ಅವೇ. Thank you so much ಶೆಟ್ರೆ. ಒಂಜಿ ಲೈಕ್ ಕೊರ್ಲೆ, ಸಪೋರ್ಟ್ ಮನ್ಪ್ಲೆ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಇದ್ದೀರು ಲೈವ್ಗೆ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಲೈಕ್ ಕೊಡಿ, ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಸಬ್ಸ್ಕ್ರೈಬ್ ಮಾಡಿ. ಮುದ್ದಕ್ಕ ಸಂಪು ಅಣ್ಣ ಗುದ್ದು ಅವನೊಂದುಲ್ಲೇರು. ರಂಜು ಅಣ್ಣನ ಮಂಡೆ ಗುದ್ದು ಅವನೊಂದುಲ್ಲೇರು. ಮುದ್ದು ಮಾತೆರೆಲ್ಲ ಗುದ್ದುಂಡ ಇಂಚೆ. ಪಾಪ ಅಕ್ಕಳ ಒಂಚೂರು ಮೆಸೇಜ್ ಮಾಡಡಿ. ತಂಡದ ಮೊತ್ತ ಬೆಟ್ಟ ಸ್ಥಳ ತುಂಬಿರಿ. ತಂಡದ ಮೊತ್ತ 55 ಆಗಿದೆ ಈಗ. ಬಾಯ್ಸ್ ದಾದ ಜೆಪ್ಪುನು ಮುದ್ದು ಉಂತುಲೆ ರಡ್ಡಕ್ಕೆ ಆವಾಡು ಬನೊಂದುಲೇರು. ಪವಿ ಪಲ್ಲವಿ ಬತ್ತೇರು. ಓ my goodness, Pavi Pallavi ಅಕ್ಕ, welcome to live. Welcome to ಮಂದಾರಕ್ಕ ಎಂಚೊಲ್ಲ. Welcome ಮಂದಾರಕ್ಕ, ಎಂಚೊಲ್ಲರು? Like ಕೊರಿಯರ? ಶೆಟ್ಟಿ ದಿನಕರನ್ನ ಬತ್ತೀರು. ದಿನಕರನ್ನ ನಮಸ್ತೆ. ಅಣ್ಣ ಲೈಕ್ ಮಲ್ತೆ ಬಂಡಿರು. Thank you so much sir. ಇರೇಗ್ welcome to live. ಎಂಚ ಉಳ್ಳಾರು? ವನಸಾಂಡೆ ದಾದೆ ಕಜಿಪು? ಮಂದಾರಕ್ಕ ವನಸಾಂಡೆ ಲೈವ್ ಆಂಡೆ ಇರ್ನ. ಮಂದಾರಕ್ಕ ಬೇಗ ಮುಗಿತಾರ? ರಂಜಿತನೆ ನೋ, ಮತ್ತೊಂದು ಆನ್ಸರ್ ಇದೆ ಪನೊಂದುಲ್ಲೇರು. ಪಲ್ಲವಿ ದಾದೆ ಕಜಿಪು ಬ್ರೋ ಬಂಡೇರು. ಎಂಕ ತುರೆ ಉಪ್ಪು ಕರಿ ಎನ್ನ ಫೇವರೇಟ್. ತಂಡದ ಮೊತ್ತ ಕೈಕಾಲು ಕುತ್ತ ಪನೊಂದುಲ್ಲೇರು. ಯಾನ್ ಸೂಪರ್ ಪನೊಂದುಲ್ಲೇರು. ಮುದ್ದು ಸರಿಯಾದ ಆನ್ಸರ್ ಬಂಡೇರು. ದಾದಿ ತಂಡದ ಮುತ್ತ ಕೈಕಾಲು ಕುತ್ತಾನಾ? ಓಕೆ ಓಕೆ ಓಕೆ, ಅವು ಈರು ಮಾತಗೊಳ್ಳ ಕೇಂದ್ರ ಅಂದ ಆರು ಉಪ್ಪು ನಾಲ್ಕು ಪಂಚಾರೆ ಗೊತ್ತುಂಡು. ರಂಜಣ್ಣ ಕರೆಕ್ಟ್ ಅದೇ ಪನೊಂದುಲ್ಲೇರು. ಪವಿ ಪಲ್ಲವಿ ಲೈವ್ ಆಂಡಿ ಪನೊಂದುಲ್ಲೇರು ಅಂದೆ. Okay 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 okay, ಈರು ಲೈವ್ ಬಿಸಿ ಉಳ್ಳಾರದೆ ಅಣ್ಣ ಬತ್ತ ಬತ್ತಾರತ್ತೆ. Thank you so much ಅವೇ. ದಿನಕರ್ ಅಣ್ಣ ಸೌಖ್ಯ. ವೆಜ್ ಕಡಾಯಿ ಚಪಾತಿ ಪಾರ್ಸೆಲ್. ಓ ಅಂದೆ. ಓಕೆ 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 ಓಕೆ, ಬೊಕ ಎಂಚ ಉಂಡು? ಸೆಕೆ ಕಮ್ಮಿ ಉಂಡೆ ಜಾಸ್ತಿ ಉಂಡೆ? ಅಲ್ಪ ಬರ್ಸ ಉಂಡ ಒಮಂಡು ಬರ್ಸತೆ ಉಂತೆ ಇಂಚ ಇಂಡಿಯಾದ ಲಕತ ವೆದರ್ ಅಂದು. ನವೀನ್ ಬ್ರೋ ಮುದ್ದುಗು ಅಂಚಿನ ಗೊತ್ತು ಬಂಡೇರು. ಓ ಅಂದ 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 ಅಂದ. ಓಕೆ ಓಕೆ ಓಕೆ, ಎಂಕುಲರ ಬತ್ತಿತ್ತ ಒಮಾನಿಗೆ ಗಾಡಿಡ್ ಸಲಾಲ ಮುಟ್ಟ ಬೈದ. ಒಪ್ಪ ಎಂಚಿನ ಎಂಜಾಯ್ಮೆಂಟ್ ಮಾಡ್ರೆ ಅಲ್ಲಿ ಖುಷಿ ಆತನ. ಮುಲ್ಪ ಚಾನೆಲ್ ದಕ್ಲೆಗ್ ಕಲರ್ ಇಜ್ಜಿದಾನೆ ಎಂದಕ್ಕೆ? ಓ ದೇವೆರೆ, ಒಂದು ಸುರು ತೂಪೆ ಅನ್ನು ಪವಿ ಪಲ್ಲವಿ ಏರಂದು ಆ ಗೊತ್ತಾಂಡು. ಇನಿ ಕೋಡೆ ಬಾರಿ ಬಂಗಂಡು ಗತಿ. ಇರಗೆ ಕೊರಿಯಾವೆ ಎನ್ನ ಮನೋ ಚಾನೆಲ್ ಬಂಡಿ ಕೊರಿಯ ಕೊರಿಯ ಪವಿ ಅಕ್ಕವೇ. ಇರ್ ಫಸ್ಟ್ ಟೈಮ್ ಈ ಐಡಿ ಬತ್ತೀನಿ, ಈ ಐಡಿ ಫಸ್ಟ್ ಟೈಮ್ ಬತ್ತೀನಿ ಇರು ಎನ್ನ ಲೆಕ್ಕೊಡು. ಬಾಯ್ಸ್ ತೊಂಡೆಕಾಯಿ ಬೆಂಡೆಕಾಯಿ ತೋಟದಲ್ಲಿದೆ ಉಂಡೆ ಉಂಡೆ ಇಂಜಿನ ಉಂಡತೆ. ಪವಿಯಕ್ಕ ತೆಲ್ತೊಂದುಲ್ಲೇರು. ಮುದ್ದು ಭಾಗ್ಯಶ್ರೀ ಓ ರಂಜು ಅಣ್ಣ ಬಣದುಲ್ಲೇರು. ರಂಜಿತನ್ನೇ ಮುದ್ದು ಬೊಕ್ಕ ಹುಷಾರತೆ ಬಣದುಲ್ಲೇರು. ಬೆಂಡೆಕಾಯಿ ತೊಂಡೆಕಾಯಿ ಬಣದುಲ್ಲೇರು. ದಿನಕರನೆ ಇಜ್ಜಿ ಸೆಕೆ ಸೆಕೆ ಸಲಾಲಡು ಬರ್ಸ ಉಂಡು ಮುಲ್ಪ ಇಜ್ಜಿ. ಓ ಅಂದೆ. ಓಕೆ ಓಕೆ, ಅವೇ ಸಲಾಲ ಸೂಪರ್ ಪ್ಲೇಸಿ. ನನರ ಪೋಡು ಪೋಡು ನೆಂತಿತ್ತೆ ಎಂಕ್ಲು ಬೊಕ್ಕ ಆಯ್ನೆ ಇಜ್ಜಿ ಎಂಕ್ಲೆಗ್. ಓಹೋ, ಬನ್ನಿ ಬನ್ನಿ ಜನರೇ ಬನ್ನಿ. ಎಲ್ಲರಿಗೂ ನಮ್ಮ ಊಟ ಉಂಟು. ಯಾರೆಲ್ಲ ಅನ್ನ ಇನ್ನೊಂದು 8 ನಿಮಿಷ ಇದ್ದರೆ ಅವರಿಗೆಲ್ಲ ಊಟ ಉಂಟು, ಪಾಯಸ ಉಂಟು ಪಾಯಸ. ಪವಿ ಪಲ್ಲವಿ ದಾದೆ ಕಜಿಪು ಒಂದಕ್ಕೆ ಎಂಕ್ ತುರೆ ಉಪ್ಪು ಕರಿ ಮಂದಾರಕ್ಕ, ತುರೆ ಉಪ್ಪು ಕರಿ. ಇನ್ನ ಪುದರ್ ಎಂಕಿತ್ತ ಡೌಟ್ ಆತನ. ಮಂದಾರಕ್ಕನ ಪಲ್ಲವಿಯ ಓ ಪುದರ್ ಇನ್ನ ಪುದರ್ ದಾದೆ ಲಚ್ಚು ದಾನೆ ನೇಲುನು ಪಣೊಂದುಲ್ಲೆರ್. ಓಕೆ ಬಾಯ್ ಪಣೊಂದುಲ್ಲೆರ್ ದಿನಕರಣ್ಣೆ. Thank you ದಿನಕರಣ್ಣ, ಬತ್ತ ಸಪೋರ್ಟ್ ಮಂತ್ ಲೈಕ್ ಕೊರ್ದು ಪೋವೊಂದುಲ್ಲಾರು. Thank you so much ಎಲ್ಲ ತಿಕ್ಕುಗ. ಬೊಕ್ಕ ಶುಭರಾತ್ರಿ ಇರೆಗ್. ಸೆವೆನ್ ಬಾಯ್ಸ್ ಇತ್ತೆ ಊರು ಪೋದು ನವೀನ್ ಎಡ್ಡೆ ಬರ್ಸ ಊರುಡು ಅಂದಿ. ಎಂಕ್ ಪೋಯರಾಪುಜಿ, ಯಾನ್ ಮುರಾಣಿ ಪೋದು ಬತ್ತೀನಿ. ಅಂಚಾದ್ ರಡ್ಡ್ ತಿಂಗಳು ಆಯ್ನಾತ್ರಿ. ರೋಮಿ ಅವಳೆ ಉಲ್ಲೆ ಆತೆ. ನವೀನ್ ಬ್ರೋ ಅಣ್ಣ ನಾ ಇಲ್ಲಡ ಅನ್ನಂದಿ ಎಲ್ ಆಗಿ ಶನಿವಾರ ತಿಕ್ಕುವವೆ ಅಲ್ಲೇ. ವಾಯ್ಸ್ ಪಾಯಸ ಉಂಡೆ ಮುದ್ದು ಜೆಪ್ಪು ಜೇರಿ ನೀ ಪಣೊಂದುಲ್ಲೆರ್. ಶೆಟ್ಟಿ ದಿನಕರಣ್ಣೆ ಓಕೆ ಗುಡ್ ನೈಟ್ ಪಂಡೆರ್. ಓಕೆ ಶುಭರಾತ್ರಿ ದಿನಕರಣ್ಣ. ಈರು ಮಂದಾರ ಪಲ್ನೆ ಎನ್ನ ಚಾನೆಲ್ ಪುದರ್ ಮಂದಾರ. ಓಕೆ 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 ಮಂದಾರಕ್ಕ. ಓಕೆ ಮಂದಾರಕ್ಕ. ರಂಜು ಅಣ್ಣ ಬಾಯ್ ಪಣೊಂದುಲ್ಲೆರ್. ಪವಿ ಪಲ್ಲವಿ ಕುಡ ಒಂಜಿ ಚಾನೆಲ್ ಪವಿ ಪಲ್ಲವಿ. ಗೊತ್ತಾ ಅವು ಗೊತ್ತಾನು ಗೊತ್ತಾನು ಅವು ಗೊತ್ತಾನು. ಸರ್ವಾಧಿಕ ದಾಖಲೆಗಳನ್ನು ಹಿಮ್ಮೆಟ್ಟಿಸಿ ಮುನ್ನುಗ್ಗುತ್ತಿರುವ ನವೀನ್ ಬ್ರೋ ಒಂದು ಲೈವ್ ಒಳ್ಳೆದಾಗಲಿ ಮುಂದೆ ಕೂಡ ಪಣೊಂದುಲ್ಲೆರ್. Thank you so much Ranjith ಅಣ್ಣ, ಇರ್ನ ಆಶೀರ್ವಾದ. ಪಲ್ಲವಿ ಎನ್ನ ಪುದರ್ ಪವಿತ್ರ ಪಣೊಂದುಲ್ಲೆರ್. ಓ ಅಂದೆ. ಓಕೆ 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 ಓಕೆ, ಮುದ್ದು ಶ್ರೀ ಸಂಪತ್ ಅಣ್ಣ ಹಾಯ್ ಪಣೊಂದುಲ್ಲೆರ್. ಓಕೆ ಮುದ್ದು ಬಾಯ್ ಜೆಪ್ಪುಲೆ ಪಣೊಂದುಲ್ಲೆರ್. ಬೊಕ್ಕ ಯಾರಿಗೆಲ್ಲ ಸಂಪತ್ತನ್ನೇ ಉಂದು ಸಂಪತ್ತನ್ನ ಬ್ಲೂ ಎಂಚ ಪೋಯಿನಿ ಸಂಪತ್ತನ್ನ ಇರ್ನ ಬ್ಲೂ ಎಂಚ ಪೋಯಿನಿ ಯಾನ್ ದೆತ್ತಿನಾತ್ ಪೋಯಿನ. ಯಾಕೆ ಹೀಗಾಯ್ತು ನಾನು ಕಾಣೇನು ಪ್ರೀತಿ ಮನದಲ್ಲಿ ಅದೇನು ನುಡಿದು ಹುಟ್ಟು ಮುದ್ದು. Lachchan, Anita Vithan, Preethi vlog, Jakku, Shashikant, G K Bhat, Durga, Shivakumar, Jeevan Kumar, 0 0 1 Varchas, Nikhil Nikhil, Vanapuja, Mandara Dodda, Guruprati, Raksha, ನಾನು 10 Lachchu vlogs, Sattu Dinakara, Vasu, Kavi Pallavi, okay, Sangh, Bhagyakka, Dhananjaya, Kulad, Gopal H, Bhavya Mylari. ಸಂಪತ್ತನ್ನ blue ಪೋತುಂಡು. ಸಾರಿ ಸಂಪತ್ತನ್ನ, ಯಾನ್ ದಾದನ ಸಂಪತ್ತನ್ನ ಕಿರೀಟ ತಿಕ್ಕುನೈನಿ. ಓಕೆ ಓಕೆ ಓಕೆ, ಅರೆಗ್ ಬ್ಲೂ ಕೊರ್ರೆ ಪೋನ ಇರ್ನ ಬ್ಲೂ ಪೋಯಿನ ಅಂತ. ಓಕೆ ಬಾಯ್, ನೆಕ್ಸ್ಟ್ ಬರ್ಪೆ ಪಂಡೊಂದುಲ್ಲೆರ್. ಓಕೆ, thank you ಅಕ್ಕ, thank you so much Mandara ಅಕ್ಕ, welcome, good night, ಶುಭರಾತ್ರಿ. ನವೀನ್ ಬ್ರೋ ಬರ್ಪನೆ ಊರುಡು ಮಸ್ತ್ ಬರ್ಸನೆ ಊರುಡು ಮಸ್ತ್ ಅಂದೆ. ಓಕೆ ಓಕೆ, ಸೂಪರ್ ಲೈವ್ ಒಂದು ಸಪೋರ್ಟ್ ಮಂತೊಂದುಲ್ಲೆರ್. Thank you so much ನಿಕ್ಲೆನ ಸಪೋರ್ಟ್ಗು. ಅಂಚನೆ ನಮ್ಮನ ಒಂಜಿ 4 ನಿಮಿಷಡ್ ಮುಗಿಪುಗ, ಇನ್ನಿತ ಕಾರ್ಯಕ್ರಮ ಮುಗಿತದು ಎಲ್ಲೆ ಬರ್ಕ. ಸೊ 56 ಲೈಕ್ ಆತಂಡು. Thank you so much ಮಾತೆರ್ನ ನಿಕ್ಲೆನ ಸಪೋರ್ಟ್ಗು. ರಂಜಿತ್ ಅಣ್ಣಗ್, ಸಂಪತ್ ಅಣ್ಣಗ್, ಮಂದಾರಕ್ಕಗ್, ಮಾತೆರ್ಗ್ ಏರ್ ಮಾತ ಬೈದರ್ ಪೂರದ, ಲಚ್ಚು ಅಣ್ಣಗ್, ಬೊಕ್ಕ ದಿನಕರ್ ಅಣ್ಣಗ್, ಬೊಕ್ಕ ಪ್ರಜ್ವಿತ್ಗ್, ಬೊಕ್ಕ ಭಾಗ್ಯಶ್ರೀ ಅಕ್ಕಗ್, ಬೊಕ್ಕ ಸಂಪತ್ ಅಣ್ಣಗ್, ಬೊಕ್ಕ ಪನ್ನಿನ ಪಂಡೆನ ಮೈನಸ್ ಮನ್ಪುಲೆ, ಬೊಕ್ಕ ರಾವುಫ್ ಅಣ್ಣಗ್, ಬೊಕ್ಕ ಕಬಕ ದರೆಗ್, ಬೊಕ್ಕ ಸಂಸ ಅಣ್ಣಗ್, ಸಾರಿ ಅನ್ನ ಪುದರ್ ಮರೆತು ಪೋನರ, ಬೊಕ್ಕ ಏತ್ ಜನ ಉಲ್ಲೆರ್, ರಕ್ಷಣಗ್, ಬೊಕ್ಕ ನಾರಾಯಣ್ ಬಾವಗ್, ಗುರು ಶೆಟ್ರೆಗ್, ಬೊಕ್ಕ ಬೊಕ್ಕ ಏರ್ ಬತ್ತೆರ್, ಮಸ್ತ್ ಜನ ಬೈದೆರ್. ಏತ್ ಜನ ಬೈದೆರ್ ಅಕ್ಲೆ ಪೂರ ಪೂರ ಎರೆಗ್ಲ ಸುರು ಸುರುಕು ಮಸ್ತ್ ಜನ ಬೈದೆರ್, ಬೊಕ್ಕ ಬೊಕ್ಕ ಮಸ್ತ್ ಜನ ಬತ್ತೆರ್. ಮಾತೆರೆಗ್ಲ ಶುಭರಾತ್ರಿ. ಬಾಯ್ ಪನೊಂದುಲ್ಲೆರ್ ರಾವ್ ಫನ್ನೆಲ್ಲ. Thank you so much Rao bro, ಈರ್ಲ support ಎಡ್ಡೆ ಮಂತೊಂದುಲ್ಲೆರ್. Thank you so much. ಸಬ್ಕಾ ಸಾಥ್ ಸಬ್ಕಾ ವಿಕಾಸ್ ಅಂದಂದು, ಸಬ್ಕೋ ಸಾಥ್ ಸಬ್ಕಾ ವಿಕಾಸ್, ಕರೆಕ್ಟ್. ಅವು ಲೈನ್ ಬಾರಿ ಎಡ್ಡೆ ಲೈನ್ ಆರು ಬರೆತೇರ್, ಮಂಡೆಡ್ ಯೋಚನೆ ಮಂತದ್. ಸಬ್ಕಾ ಸಾಥ್ ಸಬ್ಕಾ ವಿಕಾಸ್. 70 ಅವಾರ್ಡ್ ಪನೊಂದುಲ್ಲೆರ್. ಅವು ಮಲ್ಲೆಜ್ಜಿ ತಿಕ್ಕಿನಾತ್ ತಿಕ್ಕಿನೆಟ್ ಖುಷಿ ಉಪ್ಪುಗ ನಮ ಎಲ್ಪಲ ಅವು ತೂಕ ಪಂಡಲ ಅವು ನನ ಉಂತುಂಡ ಆಪುಜಿ. ಎಂಕಲ ಜೆಪ್ಪೊರ್ಚ ಕಾಂಡ ಲಕ್ಕೆರುಂಡು ಐನರೆಕ್ ಬೇಗ ಸೈಟ್ ಪೋಯರಂಡೆಲ್ಲೆ. ಟೋಟಲ್ 72 ಜನ ಬೈದಿರಿ ನವೀನ್ ಬ್ರೋ ಪನೊಂದುಲ್ಲೆರ್. ಓ ಅಂದೆ, ಓಕೆ ಓಕೆ ಓಕೆ. ಅವೆಂಚ ಗೊತ್ತಾಪುಂಡಿ? ಅವು ಗೊತ್ತಾಪುಂಡ ಇದೆ ತುಯರ್ ಆಪುಂಡ? 72 ಜನ ಪಾಪ 80 ಜನ ದಾಯ ಲೈಕ್ ಕೊರ್ಜೇರು? ಕೊಡೊಂಜಿ ಪ್ರಶ್ನೆ ಬುಡೊಂದು ನೆಂಕ್. 72 ಜನ ಬತ್ತೇರಿಂದಂಡ, 80 ಜನ ಲೈಕ್ ದಾಯ ಕೊಡ್ಜೇರು ಅಂದು ಯಾನ್ ಪನ್ಪಿನಿ. ಆ ಇರ ಅಂದಾಜಿಗೆ ಪನ್ಪಿನ. ಓಕೆ ಓಕೆ, ಯಾನೊಲ್ಲ ನಿಕ್ಲೆ ಒಲ್ಲ ಸೆಟ್ಟಿಂಗ್ ತೋಜುನ ಒಲ್ಲ ಅಂದೆಂತೆ. ಓ ಸಂಪತ್ ಅಣ್ಣ, ಗುಡ್ ನೈಟ್ ಪನಂದೆ ಪೋಯಿನಿ, ಇರು ಓಡೆ ಪೋಯರಾರು? ಅಜಿಪ್ಪ ಆವಡನ್ನ ಪಂಡೆರು. ಓ ಅಂದ, ಅಜಿಪ್ಪ ಆಪುಂಡಿ ಇತ್ತ ಕೂಡ 30 ಪಂಡ ಅಜಿಪ್ಪ ಆಪುಂಡು. ಸಂಪತ್ತೇನೆ ಪೊಕ್ಕಡೆ ಪನೊಂದುಲ್ಲೆರ್. ರಂಜಿತನ್ನೇ ಕೆಲವೊಂಜಿ ಅಂದಾಜಿಗ್ ದಕ್ಕುನಿ ನವೀನ್ ಅಣ್ಣ ಅಂದೆ. ಓಕೆ ಓಕೆ, ಶರತ್ ಶೆಟ್ರ್ ಬತ್ತೆರ್. ಹಾಯ್ ಶರತ್ ಅಣ್ಣ, welcome to live. ಎಂಚ ಉಳ್ಳರು? ಸೌಖ್ಯನೆ? Welcome to live. First time ಬೈದರ್, ಒಂಜಿ ಲೈಕ್ ಕೊರ್ಲೆ, ಸಪೋರ್ಟ್ ಮನ್ಪುಲೆ. ಬೊಕ್ಕ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಡ ಪ್ಲೀಸ್ ಪೋದು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಎಂಕಲ ದಿನೋಲ ಲೈವ್ ಉಂಡು ರಾತ್ರೆ 8:30 ಗಂಟೆಗ್, ಮಂಡೇರ್ದು ಸ್ಯಾಟರ್ಡೆ 8:30 ಗಂಟೆಗೆ ದಿನೋಲ ಇಂಡಿಯನ್ ಟೈಮಿಂಗ್. ಬೊಕ್ಕ ಸಂಡೇ ದಾನಿ ಕಾಂಡೆ 10 ಗಂಟೆ ಹಿಡ್ದು 12 ಗಂಟೆ ಮುಟ್ಟ, ಬೊಕ್ಕ ರಾತ್ರಿ 7 ಗಂಟೆ ಹಿಡ್ದು 10 ಗಂಟೆ ಮುಟ್ಟ. ಬೊಕ್ಕ ಏತ್ ಜನ ಕುಳ್ಳುವೆರ್ ಆತ್ನೆ ಮುಟ್ಟ. 10 ಮಿನಿಟ್ ಉಂತುಲೆ ಅಂಡರ್. ಓಕೆ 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 okay, 10 minute ಉಂತುಗ. ರವಿ ವೆಂಕಟ್ ಬತ್ತೆರ್. ಹಾಯ್ ರವಿ ಬ್ರೋ, ಎಂಚ ಉಲ್ಲರ್? Welcome to live. ಒಂಜಿ ಲೈಕ್ ಕೊರ್ಲೆ. ಎಂಕಲ್ನ ಅಜಿಪ ಲೈಕ್ ಆಪುಂಡ ತೂಕೈನಿ ಒಂಜಿ. ರವಿ ಅನ್ನೆ ಬೊಕ್ಕ ಶರತ್ ಅನ್ನೆ ಪೂರ ಲೈಕ್ ಕೊರಿಯಡ 50 ಅಜಿಪ ಆಪುಂಡು ಎನ್ನ ಲೆಕ್ಕೊಡು ಮನ್ಪುಲೆ. ಬೊಕ್ಕ welcome to live. ಎಂಚಿನೆ ವನಸಾಂಡೆ ದಾದೆ ಕಜಿಪು? ಸೌಖ್ಯನೆ? ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಸಪೋರ್ಟ್ ಮಲ್ಪುಲೆ. ಎಂಕ್ಲೆಗ್ ನಿಕಲ್ನ ಆಶೀರ್ವಾದ ಏಪಲ ಎಂಕ್ಲೆಗ್ ಉಪ್ಪೊಡು. ರವಿ ಓಕೆ ಬಡ ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರು ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ. ಯಾರೆಲ್ಲ ಇದ್ದೀರಿ ಲೈಕ್ ಕೊಡ್ವಿ. China Hilal little Muminuru Tara okay 7 was T S 7 ಗಂಟೆಗೆ ದುಲಾಲು ಸುಕ್ಕಿ. ರಂಜಿತ್ ಅನ್ನೆ ಸೂಪರ್ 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 ಸಪೋರ್ಟ್ ಮಂತೊಂದುಲ್ಲೆರ್. ಸಂಪತ್ ಅಜಿಪ ಅಜಿಪ ಎಕಡೆ ಆತಂಡಿ ಸೋಡಾ ಪಾಡ್ದು ಜರಗಿಂಡೆರ್. ಈ ಅಜಿಪ ಅಜಿಪ ಬಂಡೆಡ್ ಅಕುಲ್ ಪೂರ ಕೇನುವೆರಾಂದಿ ಎನ್ಮ ಜನ ಮರ ಕಟ್ಟಿಯರ್ ನವೀನ್. ಇಜ್ಜಿ ಯಾರು ಪೊಕ್ಕಡೆ ಬನ್ನಿಗೆ ಅವೇ ಪೊಕ್ಕಡೆ ಬನ್ನಿಗೆ ಯಾರು. ಚಲೋ ಲಚ್ಚೊನ್ನೆ ಟಾಟಾ ಪೋಯರ ಅಂದ್ ನೀನು ಎಲ್ಲೆ ಪಾಡ್ಗನಮ್ಮ ಅವೇಂಕ ಅವೇನೇ ಓದು ಪೋಪುನು ಗಡಿ ಗಡಿ. ಬನ್ನಿ ಬನ್ನಿ ಜನರೇ, ಇನ್ನು ಒಂದು 3 ಲೈಕ್ ಆಗಬೇಕು. ಯಾರೋ ಇವರು ಕೊಡಲಿಲ್ವಾ ಅಂತ ಈಗ ಬಂದವರು ಲೈಕ್ ನಮಗೆ. ರಂಜಿ ಇವರು ನಮ್ಮ ಯಾರು ಬಂದು ರವಿಯನ್ನ ಮತ್ತು ಸುರ ಶರತನ್ನ ಲೈಕ್ ಕೊಡಲಿಲ್ವೇ? ಲೈಕ್ ಕೊಡಿ ಜರ ಬಾಯ್ಸ್ ತೆಲ್ತೊಂದುಲ್ಲೆರ್. Okay, thank you so much boys. Rao bro, ಆಕಾಶವೇ ಬೀಳಲಿ ಮೇಲೆ ನಾನೆಂದು ನಿನ್ನವ. ಸಂಪತನ್ನ ಪೆಗ್ ಒರಿಂಡ ಎಂಕ್ ಕೊರ್ಲೆ ಪನೊಂದು. Okay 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 ಆವಿಯೇ ಕೊರ್ಕ ಇದು ಆಧಾರ ನನ್ನ ಒರಿಯು ಜವ ಎಂಕೆ ಖಾಲಿ ಆಪುಂಡು. ಶರತನ್ನೇ ಲೈಕ್ ಡನ್ ಪನೊಂದುಲ್ಲೆರ್. Oh, thank you so much Sharath bro. ಅಣ್ಣ ಬರೋಂದಿಜ್ಜ ಹೌದಾನೆ ಸಿಸ್ಟಮ್ ತೋಜುಜಿ ಎಂಕ್. ಮಲ್ಲಜಿ ಮಲ್ಲಜಿ ಅವು ಬರು ತೂಕ. Thank you so much Sharath ಅಣ್ಣ. ಅಂಚನೆ ಒಂಜಿ ಸಬ್ಸ್ಕ್ರೈಬ್ ಎಲ್ಲ ಕೊರ್ದು ಬಿಡ್ಲೆ ಅವೇ. ಬೊಕ್ಕ ದಿನವಲ್ಲ ಲೈವ್ಗೆ ಬಲೆ ಸಪೋರ್ಟ್ ಮನ್ಪುಲೆ ಎಂಕ್ಲೆಗ್. ರಂಜಿತ್ ಅನ್ನಿ ತಂಡ ಆರಂಭಿಕ ದಾಂಡಿಗ ನವೀನ್ ಬ್ರೋ ಭರ್ಪೂರ ರಂಜನೆ ಕೊಡುವ ವಿಸ್ಫೋಟಕ ಆಟಗಾರ ಪನೊಂದುಲ್ಲೆರ್. ಅಂಚದಾಲಜ್ಜಿ ಪೆಗ್ ಸಂಪತ್ ಬೊರ್ಚಿ ಎಂಕ ಕೋರ್ಲೆ ಪನೊಂದುಲ್ಲೆರ್ ಅಂದ. ಓಕೆ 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 ಏರೆಗ್ಲ ನಮ್ಮ ಪೆಗ್ ಪೂರ ಕೊರ್ಪುಜ ನಮ್ಮ ಏರೆಗ್ಲ ಕೊರ್ಪುನ ನೀರು ಬೊಂಡ ಜ್ಯೂಸು ಪರ್ಪಿನ ಐಟಮ್ ಕೊರ್ಪುಜಿ. ಬೊಕ್ಕ ಸೌದಿ ಪೂರ ಎಲೌಡ್ ಉಂಡ ವಿಜ್ಜತೆ ಈರ್ ಎಂಚ ಪರ್ಪಾರ್ ಕೊನೊದು. ಯಾನ್ ದಾದನ ಕೇನೋಡು ಎನ್ನೆ ನೆನಪು ಆವೊಂದುಜ್ಜಿ ಇಂದ್ ಪನ್ಪೆರ್. ಆ ನೆನಪು ಅನ್ಪುಲೆ ಇರೆಗ್ 2 ನಿಮಿಷ ಕೊರ್ಪೆ ನೆನಪು ಅನ್ಪೆರೆ. ನಾನು ದಿನ ದೇವರಿಗೆ ಮುಗಿಯುವುದಿಲ್ಲ ಟಿರಿನ್ ಟಿಂಡಿ ಟಿರಿನ್ ಟಿಂಡಿ ಅಮ್ಮನನ್ನು ಜಪಿಸುವುದ ಮರೆಯುವುದಿಲ್ಲ ಟಿರಿನ್ ಟಿನ್ ಟಿರಿನ್ ಟಿನ್ ಟಿ. ಬನ್ನಿ ಬನ್ನಿ ಜನರೇ ಎಲ್ಲರೂ ಬಂದು ಒಮ್ಮೆ ಪಟ ಪಟ ಮೆಸೇಜ್ ಹಾಕಿ ನಮ್ಮ ಬಂದು ಅನ್ಪುಗ ಬೊಕ್ಕ 5 ನಿಮಿಷ ಲಾಸ್ಟ್ 5 ನಿಮಿಷ ಸಂಪತನ್ನೇ ಪಂಡೇರು ಪಟ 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 ಮೆಸೇಜ್ ಪಾಡ್ಲೆ ತುಕ. ಏರುಳ್ಳಾರು support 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 ಒಂದು ದೇವೇರು ಕೊನೆ ತೋಜಲ್ಲ ನವೀನ್ ಬ್ರೋ ಪನೊಂದುಲ್ಲೆರ್. ಸಂಪತನ್ನೇ ಒಗಟುದ ಪುಸ್ತಕ ಬೈಜ್ಜ ಇಜ್ಜಿ ಬೈಜ್ಜಿ ನನ ಬರೋಡು ಒಗಟುದ ಪುಸ್ತಕ ಸುಬ್ ಬರ್ಪುಂಡು ಬರ್ಪುಂಡು ತೂಪೆ ಯಾನು ಎಂಚಿನಂಡ್ಲ ಮಂತ ಕನಪಾವೆ ಸರಿತರ ಪಂಡ್ರೆ ಮಾರತ್ತೆ ಬೋಣಿ ಇತ್ತೆ ಲೈವ್ ಪಂತೋಡೆ ನೆನಪಿಚ್ಚಿ. 70ರ 80ರ ದಶಕದಲ್ಲಿ ಪಾಕಿಸ್ತಾನದ ಜಾವೇದ್ ಮಿಯಂದಾದ್ಗೆ ನೀರು ಕುಡಿಸುತ್ತಿದ್ದ ನಮ್ಮ ಭಾರತ ತಂಡದ ಪಾಡ್ಲೆ ಪಾಡ್ಲೆ ಎಂಕ್ ಮೆಸೇಜ್ ಬೋರ್ಡು ಲಾಸ್ಟ್ ಲಾಸ್ಟ್ ನನಗೆ ಮೆಸೇಜ್ ಬೋರ್ಡು ಸೂಪರ್ ಸೂಪರ್ ಮಾಡೋದಿಲ್ಲ. Thank you so much. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ ಲೈವ್ಗೆ ಸಪೋರ್ಟ್ ಮಾಡಿ, ಲೈಕ್ ಮಾಡಿ. ಹಾಗೆಯೇ ನಾವು ಕೊನೆಗೊಳಿಸುತ್ತಾ ಇದ್ದೇವೆ ಇನ್ನೊಂದು 5 ನಿಮಿಷದಲ್ಲಿ. ಗಣಪತಿ ಬಪ್ಪ ಮೋರಿಯ ಸಾಂಗ್ ಪನ್ನೆ ಪನೊಂದುಲ್ಲೆರ್. ಗಣಪತಿ ಬಪ್ಪ ಮೋರಿಯ ಬಂಗೊಂಡಿ ಅವು ಗೊತ್ತು ಜೆಂಕ್ ಪಂತಜಾನ್ ಗಣಪತಿ ಬಪ್ಪ ಹಿಂದಿದಾನೆ ಅವು ಬಾರಿ ಬಂಗೊಂಡ ಅಂದು. ಆಯ್ತಾ ಲಿರಿಕ್ಸ್ ತಿಕ್ಕೊಂದುಜ್ಜಿ. ಗಣನಾಯಕಾಯ ಗಣದೇವತಾಯ ಗಣಾಧೀಕ್ಷಾಯ ಧೀಮಹಿ ಗಣ ಶರೀರಾಯ ಗುಣಮುಂಡ. ವಾಯನ ಮಾರ ఆయన ಪದ್ಯ ಓದಿರ ಬಂಗಾಪು. ಅಂಬ್ರೆಲ್ಲ ಪಣೊಂದುಲ್ಲೆರ್. ಸೂಪರ್ ಸಪೋರ್ಟು, ಸೂಪರ್ ಕೋಚ, ಸೂಪರ್ ಚೋಚ, super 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 super. Thank you so much. ಕಡೆಯ 3 ನಿಮಿಷಗಳು, 4 ನಿಮಿಷಗಳಿದೆ ಸಂಪತ್ತನ್ನ. ನಾವು ಇವತ್ತಿಗೆ ಇವತ್ತಿನ ಮ್ಯಾಚ್ ಬಂದ್ ಮಾಡ್ತಾ ಇದ್ದೇವೆ. ನಾವು ಹಾಫ್ ಸೆಂಚುರಿ ಹಾಕಿದ್ದೇವೆ. ಎಲ್ಲ ಪನ್ಪ ಬೇರೆ ಗೋಂಡಲ ಪದ್ಯ ಬಾಯ್ಸ್ ರಾವ್ ಅಣ್ಣ. ಇನಿ ನನ ಅವು ಬಂಗಂಡು ಅಂತೆ ಎಲ್ಲ ದಾದನ್ನೆಲ್ಲ ಕಲ್ಪೆ ಇಜ್ಜಿನಂಡ ಇತ್ತಿನೇನು ಪನ್ಪೆ. ಅತ್ಯಧಿಕ ವಿಶ್ವಕಪ್ ಆಡಿದ ಆಟಗಾರ ಯಾರು? ಆರು ವಿಶ್ವಕಪ್. ಅತ್ಯಧಿಕ ವಿಶ್ವಕಪ್ನ ಆಡಿದ ಆಟಗಾರ ಯಾರು? ವಿರಾಟ್ ಕೊಹ್ಲಿ ಅವರು ರೋಹಿತ್ ಶರ್ಮಾ ರಡ್ಡೆ ಟೂರಿ ಎರಡಲ್ಲ. ರಂಜಿತ್, ಸೂಪರ್ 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 ಪಂಡೊಂದುಲ್ಲೆರ್. Thank you so much, thank you so much. Welcome ಮಾತೆರೆಗಳ, ಮಾತೆರೆಗಳ ಧನ್ಯವಾದ. ಈತ ಪೊರ್ತು ಲೈವ್ ಇತ್ತಿದ್ದು ಸಪೋರ್ಟ್ ಮಂತಾರೆ. ಸೊ ನಿಕ್ಲೆಗ್ ಪೂರ ಎಡ್ಡೆ ನಿದ್ರೆ ಬರಡೀನು. ಆ ನೋ ಸ್ಕಿಪ್ ಸಂಪತ್ತನ್ನ ಸ್ಕಿಪ್. ಇನಿ ಎಂಕ ಕಿರೀಟ ಆತೆ ಪಂಡೊಂದುಲ್ಲೆರ್. ಅಂದ್ ಇರೆಗೆ ಕಿರೀಟ ತಿಕ್ಕುಂಡು, ಅಂಬ್ರೆಲ್ಲ ತಿಕ್ಕುಂಡು. ಬೊಕ್ಕ ಪೂರ ಸೂಪರ್ ಸೂಪರೇ ಬರೀತಾರತ್ತೆ. ಆ ರಡ್ಡ್ ಮೆಸೇಜ್ ಮಿಸ್ ಬಂತೆ. ಆ ನವೀನ್ ಬ್ರೋ ಇಂಜಿನ ಒಂಜಿ ಬರೀತಾರೆ. ಓಕೆ ಓಕೆ ಓಕೆ. ಯಾನ್ ದಾದನ ಕೇನೋಡಿ, ಅವು ಪಂಡಿಜರತೆ ಇರ್ ಕೇನ್ನ ಇಂಜಿನ ಅಂದ್. ಅತ್ತೆ ಅರವಿಂದ್ ಬೋಲಾರು ಅಂದ್ ಪಂಡೊಂದುಲ್ಲೆರ್. ಆರು ವಿಶ್ವಕಪ್ ಬ್ರೋ ಪಂಡೇರು. ಆಜಿ ವಿಶ್ವಕಪ್ ಗೆಂದು ದಿನಿ ಪಂಡ 2020 ಆ್ಯಡ್ ಇಜ್ಜಿ ಬ್ರೋ ಪಂಡೇರು. ಅಂದೆ ಆಜಿ ವಿಶ್ವಕಪ್ಪು, ಆಜಿ ವಿಶ್ವಕಪ್ ಪಂಡ ಏಪೋಡು ಗೊಬ್ಬೆರೆ ಸುರು ಮನ್ಪೊಡೆ? ಸಚಿನ್ ಆದುಪು. ಸಚಿನ್, ಸಚಿನ್ ತೆಂಡೂಲ್ಕರ್. ಎನ್ನ ಆಶೀರ್ವಾದ ಏಪಲ ಇಪ್ಪುಂಡಿರೆಗ್. Thank you. Good night Naveen ಅಣ್ಣ ಪಂಡೊಂದುಲ್ಲೆರ್ ಸಂಪತ್ತನ್ನೇ. ಸಂಪತ್ತನ್ನ ಮೈನಲ್ ಫೈನಲ್ ಮೆಸೇಜ್ ಬುಡ್ದುಂಡು. ಸೊ ನಮ್ಮ ನನ್ನ 3 ನಿಮಿಷಡು ಲೈವ್ ಎಂಡ್ ಮಂತೊಂದುಲ್ಲ. Thank you so much ನಿಗ್ಲೆ ಮಾತೆರೆಗಳ. ಏರ್ ಮಾತಾ ಸಪೋರ್ಟ್ ಕೊರಿಯರ್. ಸಚಿನ್ ಅತ್ತು ಬೊಕ ಹೇರಿ ಆಜಿ ಮ್ಯಾಚ್ ಗೊಬ್ಬುದಿನಿ. ಸಚಿನ್ ಐನ್ ಬೇತೆ ರಾಜೇಟ್ ಗೊಬ್ಬುದೇರು ಮಾರ್ರೆ. ದ್ರಾವಿಡ, ರಾಹುಲ್ ದ್ರಾವಿಡ್, ಸೌರವ್ ಗಂಗೂಲಿ. Super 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 super. Rahul Dravid, Sourav Ganguly ಪನೊಂದೇ ಪನೋಡೆ ಬ್ರೋ ಪನೊಂದುಲ್ಲೆರ್. ಒಂಜಿ ನಿಮಿಷ. ದ್ರಾವಿಡ್, ಗಂಗೂಲಿ, ಬೊಕ್ಕ ಲಕ್ಷ್ಮಣ್, ವಿವಿಎಸ್ ಲಕ್ಷ್ಮಣ್. ಅತ್ತಿ ಅರವಿಂದ್ ಬೌಲರ್ ಪಂಡೊಂದುಲ್ಲೆರ್. ರೋಹಿತ್ ಪಂಡೆ, ತಪ್ಪು ಪಂಡೇರಾರು. ರೋಹಿತ್ ಶರ್ಮನ್ ಪಂಡೆ ಅನ್ನು ತೇಲ್ತೊಂದುಲ್ಲೆರ್ ಮಾರ್ಯಾರು. ಸಂಪತ್ತನೆ ಶರ್ಮಾ ಪಂಡೊಂದುಲ್ಲೆರ್. ರೋಹಿತ್ ಶರ್ಮಾ ಯಾನ್ ಪಂಡೆ ಅವತ್ತಿಗೆ ಅಪಂದಂಡ. ಇಂಬೆ ನಮ್ಮ ವಿವಿಎಸ್ ಲಕ್ಷ್ಮಣ್ ಗೊಬ್ಬುದೇನಾ? ಬ್ಯಾಟ್ಸ್ಮನ್ ಬೌಲರ್ ಯಾವ ಪಲ್ನೆ? ಓಕೆ, ಬ್ಯಾಟ್ಸ್ಮನ್ ಬೌಲರಾ? ಲಕ್ಷ್ಮಣ್ ಅತ್ ಬೌಲರೇ ಬ್ಯಾಟ್ಸ್ಮನ್? ಬ್ಯಾಟ್ಸ್ಮನ್. ಬ್ಯಾಟ್ಸ್ಮನ್ ಅಂಡ ಕಪಿಲ್ ದೇವ, ವಿರಾಟ್ ಕೊಹ್ಲಿ ಹತ್ತು ಬಂಡಿರಿ. ನಮ್ಮ ದೇಶದ ಅತ್ತ. Okay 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 okay. ನಮ್ಮ ದೇಶದ ಹತ್ತನ ರಿಕ್ಕಿ ಪಾಂಟಿಂಗ್ ಒಲ್ತ ಲಕ್ಷ್ಮಣ್ ಬಸ್ ತನ ಔಟ್ ಕಂಟ್ರಿ ಕ್ರೀಸ್ ಗೇಲ್ ಅತ್ತು. ರಿಕ್ಕಿ ಪಾಂಟಿಂಗ್ ಅದು ಪಾಯ ಮಸ್ತ್ ಸಮಂಚು ಗೊಬ್ಬೊಂದಿತ್ತೆ. ನೋ, ಓ ಮೈ ಗಾಡ್. ಬೊಕ ಏರ್ ಆದುಪ್ಪು? ಕಂಟ್ರಿ ಓಪಲ್ನೆ. ಚಲೋ, ಕಂಟ್ರಿ ಓಪಲ್ನೆ. ಓಕೆ, ಅವು ಒಂಜಿ ಕ್ಲೂ ಕೊರೊಳಿ. Country, which country? Jayasuriya, Aravinda D Silva, Arjun Ranatunga. ಅಲ್ಲ, ರಿಕ್ಕಿ ಪಾಂಟಿಂಗ್ ಐನಾ? ಓಕೆ ಓಕೆ. ಯಾನೊಲ್ಲ ಎಸ್ ವಲ್ಲ ಕಾಣ್. ರಿಕ್ಕಿ ಪಾಂಟಿಂಗ್ ಪಾಕಿಸ್ತಾನನಾ? ಮೇ ಅನ್ವರಿ ಇಜಿನ ಇಂಜಿಮಾಮ್, ವಕಾರ್ ಯೂನಿಸ್, ರಿಕ್ಕಿ ಸಾಯ್ತಿ. ನೋ, ವಕಾರ್ ಯೂನಿಸ್ ಅತ್ತು, ಇಂಜಿಮಾಮ್ ಅತ್ತು, ವಾಸಿಮ್ ಅಕ್ರಮ್. ವಾಸಿಮ್ ಅಕ್ರಮ್ ಆಯೊಲ್ಲ ಗೊಬ್ಬುದುಪ್ಪೆ. ಆಯ್ ಪರಾಬೆ ಆತೆ. ಈಸಿ ಉಂಡಿಯೇ ಪನೊಂದುಲ್ಲೆರ್. ಬೋ ಇಂಚಿನ ಈಸಿ ಇತ್ತಿನ ಪೂರ ಪುದರ್ ಪನೊಂದುಲ್ಲೇನ್. ವಾಸಿಮ್ ಅಕ್ರಮ್ ಅತ್ತು, ವಕಾರ್ ಯೂನಿಸ್ ಅತ್ತು, ಶಾಹಿದ್ ಅಫ್ರಿದಿ ಆಯ್ ಎಂತ ಉಪ್ಪಂದ ಪೈನ್ ವರ್ಲ್ಡ್ ಕಪ್, ಆಜಿ ವರ್ಲ್ಡ್ ಕಪ್ ಉಪ್ಪಂದು. ವಾಸಿಮ್ ಅತ್ತು. ದೇವರೇ, ಎನ್ನ 3 ನಿಮಿಷ ಆದ್ಲ ಅಂಡ್ ಮಾರ್ರೆ. ಎಡ್ಡೆ ಕ್ವಶನ್ ಕೇಂಡರ್ ಒಂಜಿ. ನೋ ಪನೊಂದುಲ್ಲೆರ್ ಮಾರ್ರೆ. ಬೊಕ ಏರಿ ಈರೆ ಬನ್ನಿ. ಮಿಯಂದಾದ, ಜಾವೇದ್ ಮಿಯಂದಾದ. ಯೂಸುಫ್ ಪಠಾಣ್ ಅತ್ತಪ್ಪ, ಆಯ್ ಪಾಕಿಸ್ತಾನದ ಎತ್ತತೆ. ಶಕೀಬ್ ಅಲ್ ಹಸನ್ ಅತ್ತ, ಆಯ್ ಬಾಂಗ್ಲಾದೇಶದ. ಹಾಂ, ಜಾವೇದ್ ಮಿಯಾಂದಾದ್. Okay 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 okay. ಅಚ್ಚಾ, ಆಯ್ ಆಜಿ ಗೊಬ್ಬುದೇನಾ? ಆಲು ಕೂಡ ಏಪ ವರ್ಲ್ಡ್ ಕಪ್ ಏಪ ಶುರುವಾತನ ಮಾರೆ. ಆಯ್ ಯಾನ್ ಪುಟ್ಟಿಬಕ್ಕಾಯ ಗೊಬ್ಬುದಿನ ಅಂತ ತೂತುಜ್ಜಿ. ಇತ್ತೆ ಬಂಡರು ಬಂಡರು. ಓಕೆ ಓಕೆ, ಆಜಿ ಗೊಬ್ಬುದೆ. ಓ ಅಂದ, ಓಕೆ ಓಕೆ. ಎಲ್ಲೆಡೆ ಗೊಬ್ಬುದೆ ಶುರು ಬಂದೇನ ಸಚಿನ್ ಕಣೆ. ಓಕೆ, thank you ಮಾತೆರೆಗಳ, thank you so much. ನಿಕ್ಲೆ ಪೂರೆರೆಗಳ ಇತ್ತೆ ಮುಟ್ಟ ಸಪೋರ್ಟ್ ಮಂತದ್ದು, ಎನ್ನ ಲೈವ್ ಒಂಜಿ ಚಂದ ಕಾಣಿಸಿ ಕೊಟ್ಟದಕ್ಕೆ ನಿಮಗೆಲ್ಲರಿಗೂ thank you. ಎಲ್ಪತ್ತೈನೆಟ್ ಸ್ಟಾರ್ಟ್ ಬಂದಿನ. ಓಕೆ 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 ಓಕೆ, ಅದಗರ್ದುಲ್ಲೆ. ಹಾಂ, okay okay okay, thank you so much. ಎಂಕ್ಲೆ ಕೆಲವು ವಿಷಯ ಎಲ್ಲ ಗೊತ್ತಾಂಡು. ಸೊ ಮಾತೆಲ್ಲ ಜೆಪ್ಪುಲೆ, ಗುಡ್ ನೈಟ್. ಸಪೋರ್ಟ್ ಮಂತಿರಿಗೆ ಮಸ್ತ್ ಧನ್ಯವಾದಲು. ಎಲ್ಲ ತಿಕ್ಕಗ ಮಾತೆಲ್ಲ ಮರಪಂದೆ ಬಲೆ ಎಲ್ಲೆ ಸಂಪತ್ತನ್ನೇ ಎಲ್ಲ ಮಾತ್ರ 100 ನಿಮಿಷ ಪಿದೆ ಪೋಯರಿಜ್ಜಾವೆ. Bye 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 bye, ಸಬ್ಕೋ bye bye. Thank you so much. 80 ಜನ ಒಳ್ಳೆ ಮಾರೆ, ಎಂಚ ಪೋಪಿನಿ? ಲವ್ you all ಪಣ್ಣುದಿಲ್ಲ. Thank you so much, thank you so much, thank you so much. ಏರು ಎನ್ಮ ಜನ ಏರು ಉಳ್ಳಾರಿತ್ತೆ ನಿಕುಲೇನ? ರಂಜಿತ್ ಅನ್ನೇ ಉಳ್ಳೇರು. ಬಾಯ್ಸ್ ಸಮಯ ಲೆಕ್ಕ ಆಡ್ಬಿಡಿ, ಎನ್ಮ ಜನ ಏರು ಉಳ್ಳೇರು. ರಂಜಿತ್ ಅನ್ನಿ, ರಾವುಫ್ ಅನ್ನಿ, ಸಂಪತ್ ಅನ್ನಿ, ಮುಜೆ ಜನ ಮೆಸೇಜ್ ಮಾಡ್ನು. ಸೊ ಎನ್ಮ ಜನ ಏರು ಉಳ್ಳೇರು, ಬೇತೆ ಏರು ಕುಳೊಂದೇರು. ಹಾಂ, ಐನ್ ಜನ ಉಳ್ಳೇರು. Okay okay, bye bye, good night. ಅವೇ ಎಲ್ಲ ತಿಕ್ಕಗ, ಬಾಯ್ ಬಾಯ್.